ನಮ್ಮ ತುಳುನಾಡಿನ ಮಣ್ಣಿನ ಇತಿಹಾಸವನ್ನು ಜೀವಂತವಾಗಿ ಇಟ್ಟವರು ಒಂದು ಅಪ್ಪಟ ಸಾಧಕರು ಡಾಕ್ಟರ್ ಬಿ ತುಕಾರಾಮ್ ಪೂಜಾರಿ ಅವರು. ಪರಶುರಾಮನ ಸೃಷ್ಟಿ ಈ ನಮ್ಮ ತುಳುನಾಡು. ಕೆಲವೇರು ಪನ್ಪೇರು ಅತ್ತು ಬೆರ್ಮೇರ ಸೃಷ್ಟಿ ತುಳುನಾಡು ಆಯ್ತು. ಒಂಜಿ ವಾದ ಉಂಡು, ಬೆರ್ಮೇರನ ಸೃಷ್ಟಿಯ ತುಳುನಾಡು ಅತ್ತು ನಮ್ಮ ಪರಶುರಾಮನ ಸೃಷ್ಟಿಯ. ಯಾನ್ ಇಂಚನೆಂದು ಉತ್ತರ ಕೊರಿಯಂದಾಂಡ ಕೆಲವೇರ್ನ ಒಂಜಿ ಕೋಪೊಗೆ ಯಾನು ಗುರಿಯಾವಡ ದೈವಲಿನ ಸಿನಿಮಾಡ ಪುರ ತುಯ್ಯ ಸಿನಿಮಾ ತೂದು ಮಾತೆರೆಗಳ ಪರಿಚಯ ಅಂಡು ಅಲ್ಪದಕ್ಲೈನ್ ದೆತ್ತೊಂದಿನ ರೀತಿ ಅಕ್ಲೆಗಳ ಭಕ್ತಿ ಉಂಡು ನಮ್ಮ ತುಳುವೆರೆಗೆ ಪೆಟ್ಟಾವು ಅಂಚದಿಪ್ಪನಾಗ ಓಲಾ ಸಾದಿ ತತ್ತೊಂದುಂಡಾನ್ ದೈವಾರ. ಯಾವುದೇ ಒಂದು ನಾಗರಿಕತೆ ಅದರ ತುದಿಗೆ ಹೋದಾಗ ಅದು ಪತನ ಆಗ್ತದೆ. ಎಂಕುಲು ಪತನದಂಚಿ ಪೋಂದುಲ್ಲನ ಪನ್ಪುನಂಚಿನ ಸೆಕ್ಕೆ ನಡೌಂಡು. ಈ ದೈವಾರಾಧನೆ ನಮ್ಮ ತುಳುನಾಡದ ತುಳುವ ಸಂಸ್ಕೃತಿದ ಅಥವಾ ತುಳುವೆರಿನ ಬದುಕದ ಆತ್ಮವು. ದೈವಾರಾಧನೆ ಬಿಡುದು ಎಂಕುಲು ತುಳುವೆರಿಚ್ಚಿ ಹಿರಿಯರು ಇದನ್ನ ಅಧ್ಯಯನ ಮಂತೊಂದಿಪ್ಪನಾರು ಅಂಚದಿಪ್ಪನಾಗ ಓಲಾ ಈರ್ನ ಪ್ರಕಾರ ಇತ್ತೆ ಮೂಲಕ ಪೆಟ್ಟು ಬೂರೊಂದು ಉಂಡೆ ತುಳು ಭಾಷೆ ಎನ್ಮನೆ ಪರಿಚಯದ ಸೇರೋಡು ಅನ್ಕೊಂಡು ಮಾತಿನ ಒಂದು ಜಾಸ್ತಿ ಹಂಗಲ್ಲ ಐಕ್ ಹೋರಾಟ ಪುರ ಆ ಒಂದು ಓಡೆ ಮುಟ್ಟ ಎತ್ತುಂಡು ಹೊರೋಣಿ ಲಕ್ಕುವೇರು ಮಾತಿರಲ್ಲ ಆ ಓಡೆ ಪಂಡು ಕಡೆಗೆ ಕೂಲ ಆ ನಿರಂತರತೆ ಬಂದು ನಾವು ಬೋಡು ಇಚ್ಛಾಶಕ್ತಿ ಜನಸಾಮಾನ್ಯರಾಯನ ಈರೆಗೆ ಇಂಕ ಬತ್ತದ ಪ್ರಯೋಜನ ಏರೆಗೆ ಬರಡು ಅಕ್ಲೆಗೆ ಬರಡು. ಆ ಭಾಷೆದ ಪಿರವು ಒರಿ ಪ್ರಭಾವಿ ರಾಜಕಾರಣಿ ಇಪ್ಪುರೆ ನಮ್ಮ ತೂಕ ಜೋಕುಲ್ ಪುರ ದೈವದ ಕೊಡೆಯಿಟ್ಟು ಕೈ ಮುಗಿನೇ ನಮ್ಮ ದಾದ ಮನ್ಪಕೇಂದ್ರ ಇತ್ತೆ ಇಲ್ಲಡೆ ಬರ್ತದ ಅಲ್ಪ ವಿಡಿಯೋ ಮಾಡ್ತದೆ ಇಲ್ಲಡೆ ಬರ್ತದೆ ಮೊಬೈಲ್ ಸ್ಟೇಟಸ್ ಬರ್ತದೆ ಅಲ್ಪ ಕೈ ಮುಗಿ ಇನ್ನಿತ್ತ ಜೋಕ್ಲೆಗ್ ರಾತ್ರಿ ಹೋಗು ಪಗೆಲೋ ಒಂದು 24 ಗಂಟೆಲ್ಲ ಒಂಜೆ ಆಡಂಬರನೇ ಜಾಸ್ತಿ ಆಗ್ತದೆ. ಅಂದ್ರೆ ಭಕ್ತಿ ಕಮ್ಮಿ ಆಗಿಬಿಟ್ಟಿಗೆ ಶಕ್ತಿ ಕಮ್ಮಿ ಆಗ್ತದೆ. ಇತ್ತೆ ಈರ್ ಬಂಡ ಇದು 90s ಅಂಚಿಬೋಣ ಇರ ಅಂಚಿಲ ತೂತಿನಾರೆ ತಿಂಚಿಲ ತೂ ಒಂದು ಓಡೆಗೆ ಎತ್ತು ಸರ್ ಈರ್ನ ಪ್ರಕಾರ ಒಂಜಿ ಬಾಲೆ ಪುಟ್ಟುಂಡಾಂಡ ಆ ಬಾಲೆ ಮೀಪಾಯರ್ ನಮ್ಮ ಹೊಟ್ಟೆ ತಿಪ್ಪಿನಾಡುವ ಆ ವ್ಯಕ್ತಿ ಸೈತ್ರ ಸಂದರ್ಭಡು ಪುನಃ ಮೀಪಾಯರ್ಲೆ ಹೊಟ್ಟೆ ತಿಪ್ಪಿಬೋಡು. ನಮ್ಮ ಹಿರಿಯಾಕ್ಲಿ ಎಂಚಿನ ಒಂಜಿ ಚೌಕಟ್ಟು ಪಾಡ್ದೇರ ಆ ಚೌಕಟ್ಟು ಹಿಡ್ದು ನಮ್ಮ ಮೀರ್ದು ಪೋಯಂದಾಂಡ ಅವು ಬದುಕು. ಹಾಯ್ ಹಲೋ ನಮಸ್ಕಾರ, ಇದು ವಾಯ್ಸ್ ಆಫ್ ಕುಡ್ಲ. ನಾನು ದೀಕ್ಷಿತ್ ಅಂಡೆಂಚೆ. ಇವತ್ತಿನ ಈ ಎಪಿಸೋಡಲ್ಲಿ ನಮ್ಮ ತುಳುನಾಡು ಅಂದರೆ ಇದು ಆಚಾರ ವಿಚಾರ ಸಂಸ್ಕೃತಿ ಹಾಗೆಯೇ ದೈವಾರಾಧನೆ ಇದು ಜಗತ್ತಿನ ಎಲ್ಲೂ ಹೋದರೂ ಕೂಡ ಸಿಗಲಿಕ್ಕಿಲ್ಲ. ಇದು ನಮ್ಮ ತುಳುನಾಡಲ್ಲಿ ಮಾತ್ರ. ಅದಕ್ಕೆ ನಾವು ಹೇಳ್ತೀವಿ ನಾವು ತುಳುನಾಡಲ್ಲಿ ಹುಟ್ಟಿದ್ದೀವಿ ಅಂತ ಕೇಳಿದ್ರೆ ನಾವು ಪುಣ್ಯ ಮಾಡಿದ್ದೀವಿ. ಇವತ್ತು ತುಳುನಾಡಿನ ಒಂದು ಆಚಾರ ವಿಚಾರ ಸಂಸ್ಕೃತಿಯ ಬಗ್ಗೆ ಮಾತಾಡಲಿಕ್ಕೆ ನಮ್ಮ ತುಳುನಾಡಿನ ಮಣ್ಣಿನ ಇತಿಹಾಸವನ್ನು ಜೀವಂತವಾಗಿ ಇಟ್ಟವರು ಒಂದು ಅಪ್ಪಟ ಸಾಧಕರು. ಹಾಗೆಯೇ ಇತಿಹಾಸವನ್ನು ಕೇವಲ ಪುಸ್ತಕಗಳಲ್ಲಿ ಓದದೆ ನಾವು ಕಳೆದು ಹೋದಂತಹ ನಮ್ಮ ಹಳೆಯ ಕಾಲದ ವಸ್ತುಗಳಾಗಿರ್ಬೋದು ಹಾಗೆಯೇ ವೀರರ ಕಥೆಗಳಾಗಿರ್ಬೋದು ಅದಕ್ಕೆಲ್ಲ ಒಂದು ಮ್ಯೂಸಿಯಮನ್ನು ಕಟ್ಟಿದವರು. ಹಾಗೆಯೇ ಅಬ್ಬಕ್ಕನ ನಾಡಿನ ಒಂದು ಅಪ್ರತಿಮ ಸಂಶೋಧಕರು. ಹಾಗೆಯೇ ಅಬ್ಬಕ್ಕ ರಾಣಿ ಅಬ್ಬಕ್ಕ ಅನ್ನುವಂತಹ ಒಂದು ಮ್ಯೂಸಿಯಮನ್ನು ಕಟ್ಟಿರುವಂತಹ ರೂವಾರಿಗಳು ನಮ್ಮ ಜೊತೆ ಇದ್ದಾರೆ. ಡಾಕ್ಟರ್ ಬಿ ತುಕಾರಾಮ್ ಪೂಜಾರಿ ಅವರು. ಅವರನ್ನು ಈ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಸರ್, ಈ ಒಂದು ಕಾರ್ಯಕ್ರಮ ನಾವು ತುಳುನಾಡಿನ ಬಗ್ಗೆ ಮಾತಾಡ್ತಾ ಇರೋದ್ರಿಂದ ನಾವು ಈ ಒಂದು ಕಾರ್ಯಕ್ರಮ ತುಳುವಲ್ಲೇ ನಾವು ಪ್ರಾರಂಭ ಮಾಡ್ತಾ ಇದ್ದೇವೆ, ತುಳುವಲ್ಲೇ ಮಾತಾಡ್ತಾ ಇದ್ದೇವೆ. ಮೊದಲನೇದಾಗಿ ಹೇಗಿದ್ದೀರಿ ಸರ್? ಎಂಚೊಲ್ಲರ್ ಆರಾಮ ಸರ್. ಒಂಜಿ ಗಡೆಟ್ಟು ತುಳು, ಒಂಜಿ ಕಡೆಟ್ಟು ತುಳುನಾಡು, ಒಂಜಿ ಕಡೆಟ್ಟು ರಾಣಿ ಅಬ್ಬಕ್ಕ ಪನ್ನೊಂದು ಅಧ್ಯಯನ ಕೇಂದ್ರ, ಒಂಜಿ ಕಡೆಟ್ಟು ತುಕಾರಾಮ್ ಪೂಜಾರ್ಲು. ನಾಲೈನ್ಲ ಬ್ಯಾಲೆನ್ಸ್ ಮಂತೊಂದು ಪ್ರೆಸೆಂಟ್ ಜೀವನ ಎಂಚೊಂಡು ಇನ್ನ ಬದುಕದ ಒಂಜಿ ಪ್ರಮುಖವಾಯಿನ ಘಟ್ಟ ಈ ಸಂಸ್ಥೆಲು. ಈ ಸಂಸ್ಥೆ ಕಟ್ಟನಿಡ್ದ ಹತ್ರನೇ ಎಂಕು ಒಂಜಿ ರೀತಿದ ಒಂಜಿ ಸಾರ್ಥಕ್ಯ ಭಾವ ಎನ್ನ ಮನಸ್ಸುಡು ಉಪ್ಪುನೆ. ನಾನು ಎಲ್ಲೇ ಪೋನಾಗ ದಾದನ ಎನ್ನ ಜನಕ್ಕಲಿಗೆ ಏನು ಈ ರೂಪುಡು ಬುಡ್ದು ಪೋತೆ ಪನ್ಪನ ಒಂಜಿ ಸಮಾಧಾನ ಎಂಕ್ ಖಂಡಿತವಾದ್ಲ ಉಂಡು. ರಾಣಿ ಹಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರ ಬೊಕ್ಕ ತುಳು ಬದುಕು ವಸ್ತು ಸಂಗ್ರಹಾಲಯ ಪನ್ಪನ ಅವಳಿ ಸಂಸ್ಥೆಲೇನು ಎಂಕ್ಲು ಸಾರಥ್ವರ್ಮನತ್ತ ಸುನ್ಪ ತೈನೆಟ್ಟು ಪ್ರಾರಂಭ ಮಾಡ್ತಾ ಆ ನೀಡ್ದು ಇನಿಮುಟ್ಟ ನಿರಂತರವಾದ ಐನ ಕಾರ್ಯ ಚಟುವಟಿಕೆ ನಡತು ಬರೋದುಂಟು. ಅವು ದಾಯಿಗ ಸರ್ ಇತ್ತೆ ಈರೆಗ್ ತುಳುನಾಡದ ಬಗ್ಗೆ ಐನ ಸಂಸ್ಕೃತಿನ ಒರಿಪೋಡು ಆ ವಸ್ತುಲೇನು ಪೂರ ಎಂಕ್ಲು ತೂವಂದಿನ ಅಂಚಿನ ವಸ್ತುಲೇನು ಪೂರ ಈರ್ನೊಂಜಿ ದಾದ ಮ್ಯೂಸಿಯಂ ತೂವೋಡು ಅವು ದಾಯಿಗಿರೆಗ್ ಅವು ಮನಸ್ಸು ಪುಟ್ಟುಂಡು ದಾಯಿಗೆ ಮಂಡೆಡ್ ಬರ್ತನ. ಇರ್ನ ಪ್ರಶ್ನೆಗೆ ನೇರ ಉತ್ತರ ಪನ್ನಾಗ ಓವೇ ಒಂಜಿ ನರಮಾನ್ಯನ ಒಂಜಿ ಬದುಕನ್ನು ನಮ್ಮ ತುಯಂಡ ಆಯನ ಎದುರು ಒಂಜಿ ಐಕೆಂಚಿನ ಒಂಜಿ ರೋಲ್ ಮಾಡೆಲ್ ಬಂದಿರತ್ತೆ ಅಂಚ ಒಂಜಿ ಆದರ್ಶ ವ್ಯಕ್ತಿ ಖಂಡಿತ ಬೋಡು. ಐನೊಟ್ಟಿಗೆ ನಮ್ಮ ನೆಲತ್ತ ಸಂಸ್ಕೃತಿ ಎಂಚಿನೊಂಡು, ಚರಿತ್ರೆ ಎಂಚಿನೊಂಡು, ಪರಂಪರೆ ಎಂಚಿನೊಂಡು ಐನ ಪೊಲ ಬಿಜ್ಜಂದೆ ಎಂಕಲ್ನ ಒಂಜಿ ದುಂಬದ ಪಜ್ಜೆ ದಿವರ ಸಾಧ್ಯನೇ ಇಚ್ಚಿ.
ಐಕೋಸ್ಕರ ಈ ತುಳುನಾಡಿಗೆ ಸಂಬಂಧಪಟ್ಟದ ನಮ್ಮ ಪಾತೇರಿಯಂಡ ಮುಲ್ಪದ ಒಂಜಿ ಚರಿತ್ರದ ವಿಷಯವನ್ನು ನಮ್ಮ ದೆತ್ತೊಂಡಂಡ ನಿಜವಾದಲ ನಮ್ಮ ತುಳುವೆರು ಅಥವಾ ನಮ್ಮ ಈ ನೆಲಕ್ಕೆ ಸಂಬಂಧಪಟ್ಟನಕ್ಲಂದತ್ತು ಇಡೀ ಜಗತ್ತಡೆ ಒಂದೊಂಜಿ ವಿಶಿಷ್ಟವಾಯಿನ ಭೂಭಾಗ ಅಂತ ಪನ್ಪೇನು ದಾಯಪನ್ನಾಗ ನೆಕ್ ಸಾವಿರ ವರ್ಷದ ಚರಿತ್ರೆ ಉಂಟು ಕೇವಲ ಒಂಜಿ ಭೌಗೋಳಿಕ ಒಂಜಿ ಎಂಚಿನ ಭೂಭಾಗದ ಬಾಕಿ ಮಾತ ಜಿಲ್ಲೆಗಳ ಮಾತ ರಾಜ್ಯಗಳ ಐನವೇ ಒಂಜಿ ಪ್ರಾಮುಖ್ಯತೆ ಉಂಡು ಅಂಡ ನಮ್ಮ ಒಂಜಿ ವಿಶಿಷ್ಟವಾಯಿನ ಒಂಜಿ ಭೂಪ್ರದೇಶ ನಂಗೆ ಸಾವಿರ ವರ್ಷದಿಂಚಿ ಪರರಾಷ್ಟ್ರದೊಟ್ಟಿಗೆ ಸಂಬಂಧ ಇರ್ತದೆ ಮುಲ್ಪದ ಸಂಸ್ಕೃತಿ ಲಾಂಚನೆ ಇರು ತುಳುವ ಸಂಸ್ಕೃತಿ ಪಂಡ ಇಂಚನೆ ಎಂದು ಒಂದು ತೀರ್ಮಾನ ಬರೆಯರ ನಮ್ಮ ಮಿತ್ತು ಬೇತೆ ಬೇತೆ ಸಂಸ್ಕೃತಿದ ಪ್ರಭಾವ ಉಂಟು ಆಂಡಲ ಒಂಜಿ ವಿಶೇಷ ಪನ್ನಗ ನಮ್ಮ ತುಳುವೆರಿನ ಮಿತ್ತು ಪರ ಸಂಸ್ಕೃತಿದ ಪ್ರಭಾವ ಇತ್ತುಂಡಲ್ಲ ನಮ್ಮ ತನನು ಕಳೆವನಂದೇ ಎಂಕುಲು ದುಂಬು ಪೋಂದುಲ್ಲತ್ತ ಅವು ನಮ್ಮ ವಿಶೇಷತೆ ಒಂಜಿ ರಡ್ನೆದಾದ ಇರ ರಾಣಿ ಹಬ್ಬಕ್ಕನ ವಿಚಾರದೆತ್ತಾರೆ ಇನಿ ನಮ್ಮ ತುಳುನಾಡದ ಚರಿತ್ರೆಯನ್ನು ತೂಂಡ ಇತ್ತೆ ರಾಣಿ ಹಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರ ಅಂದು ದಾಯಪುದರ್ದು ಈತನೇ ಒಂದು ವಿಷಯ ಬಂದಾಗ ರಾಣಿ ಹಬ್ಬಕ್ಕ ನಮ್ಮ ನೆಲತ್ತ ಒಂಜಿ ಈ ಪ್ರದೇಶದ ಒಂಜಿ ನಮ್ಮ ಹೆಮ್ಮೆ ಪಡೆಯೋಡಾಯನಂಚಿನ ಪೆರ್ಮೆದ ರಾಣಿ ಅಣತೆ ನಮ್ಮ ರಾಣಿ ಹಬ್ಬಕ್ಕ ವನ್ಪ ನಾವು ಒಂಜಿ ನಮ್ಮ ಪೆರ್ಮೆ ಅವು ಆರು ನಮ್ಮ ಈ ನೆಲಕ್ಕೆ ಸಂಬಂಧಪಟ್ಟನವೇ ನಂಗೆ ಒಂಜಿ ಅಭಿಮಾನ ಅವು ದಾಯನಿನ ಪನ್ಪೆ ಪನ್ನಾಗ ಇನಿ ನಮ್ಮ ದೇಶಕ್ಕೂ ಸಂಬಂಧಪಟ್ಟದ ಪಾತೆರ್ನಾಗ ಆನೀಡ್ ದಿನಿಮುಟ್ಟ ಪಂಡ ಪರ್ಷಿಯ ಉಪ್ಪು ತಂಡ ಇರ್ನ ಪರ್ಷಿಯನ್ ದಾಳಿದಲ್ಲೇ ಕೊನೆ ಗ್ರೀಕ್ ಇರ್ನ ದಾಳಿಪ್ಪು ಆನಿಡ್ದು ಪ್ರಾರಂಭ ಆಯ್ನ ಇನಿ ಮುಟ್ಟಲ್ಲ ನಮ್ಮ ಮಿತ್ತು ನಿರಂತರ ದಾಳಿದ ಮಿತ್ತು ದಾಳಿ ಆತನೆ ಆಂಡ ನೆತ್ತ ಪಿರವು ನೆತ್ತ ವಿರುದ್ಧವಾದ ಹೋರಾಟ ಮಲ್ತನಂಚಿನ ಬೋಡಾಯ್ನಾತ್ ಜನ ಒಂಜಿ ರಾಜ ಮಹಾರಾಜರ್ನಕ್ಲುಲ್ಲೇರು ರಾಣಿಯರ್ನಕ್ಲುಲ್ಲೇರು ಮಾತಲ್ಲ ಅಂತ ಮುಲ್ಪ ರಾಣಿ ಹಬ್ಬಕ್ಕನ ವಿಚಾರ ನಮ್ಮ ದೆತ್ತೊಂಡಂಡ ಆ ರಾಣಿ ಹಬ್ಬಕ್ಕನ ವಿಶೇಷತೆ ಎಂಚಿನ ಅಂತ ಬಂದಾಗ ಪರಕೀರ್ನ ದಾಳಿ ಆಯ್ನ ಪೋರ್ತುಡು ವಿಶೇಷವಾದ ಪೋರ್ಚುಗೀಸರಿಡೆ ಬತ್ತದನೆ ಕೇವಲ ವ್ಯಾಪಾರದ ಒಂಜಿ ದೃಷ್ಟಿಕೋನ ದಿವೊಂದು ಬತ್ತನೆ ಅಂಡಲ್ಲ ಕ್ರಮೇಣ ಅಕ್ಲ ಚಿಂತನೆ ಬದಲಾಂಡ ಧರ್ಮ ಪ್ರಸಾರ ಆವಡು ಮುಲ್ಪ ಅಧಿಕಾರ ಸ್ಥಾಪನೆ ಮಲ್ಪಡು ರಾಜಕೀಯವಾದ ಮುಲ್ಪ ನೆಲೆ ಊರೋಡು ಪನ್ಪನಂಚಿನ ಒಂಜಿ ಮನಸ್ಸು ಬನ್ನಾಗ ಆಯ್ನ ವಿರುದ್ಧ ಒಂಜಿ ಸ್ವರದೇರ್ತನ ರಾಣಿ ಪಂಡ ನಮ್ಮ ರಾಣಿ ಹಬ್ಬ ಮುಲ್ಪ ಆ ಪೊರ್ತುಡು ಸಾಧಾರಣ 10-14 ಅರಸುಮನತನುಲಿತ್ತ ಬಂಗ ಅಜಿಲ ಚೌಟ ಸಾವಂತ ತೋಳಹಾರ ಬಟ್ ಮಾತಿರ್ಲ ಪೋರ್ಚುಗೀಸರ್ನ ವಿರುದ್ಧ ಹೋರಾಟ ಮಲ್ಪೆರೆ ತಯಾರಿತ್ತು ಮಾತಿರಲ್ಲ ಅವ್ರು ಮಾತಿರಲ್ಲ ಪೋರ್ಚುಗೀಸರ್ನ ಕಾರ್ಗಬೂರ್ನೆ ತಂದೆ ಅಕ್ಕಲ ವಿರೋಧ ಕಟ್ಟೋನಿರೆ ತಯಾರಿತ್ತಿಜ್ಜರು ಅಂಚಿನ ಸಂದರ್ಭಡು ಒಂಜಿ ಪೊಣ್ಣು ಪೊಂಜವಾದ ಏಕಾಂಗಿಯಾದ ಪೋರ್ಚುಗೀಸರ್ನ ವಿರುದ್ಧ ಎದೆಕೊರದು ಉಂತನಂಚಿನ ಒಂಜಿ ಮಹಿಳೆ ಅವಲ ಈರ ಆಲೋಚನೆ ಮಲ್ಪಡು ತುಳುನಾಡು 10-14 ರಾಜಮನತನ ಒಪ್ಪನಾಗ ರಾಣಿ ಹಬ್ಬಕ್ಕನ ರಾಜ್ಯ ಏತು ಮಲ್ಲೆ ಉಳ್ಳಾಳ ಏತು ಮಲ್ಲ ಉಂಡು ನಮ್ಮ ಏನಿತ್ತು ಅನ್ನುವ ತೂಪ ಸೊ ಅಂಚಿನ ಒಂಜಿ ಎಲ್ಲಿಯ ಪ್ರಾಂತ್ಯದ ರಾಣಿ ಆದಿತ್ತೊಂದು ಆ ಕಾಲಡು ಅಂತಾರಾಷ್ಟ್ರೀಯ ಮಟ್ಟಡು ಪುದರ್ ಪಡೆಯನಂಚಿನ ಸೈನ್ಯ ಪಡೆಯಿನ ಈ ನೌಕಾಬಲ ಪಡೆಯನಂಚಿನ ಪೋರ್ಚುಗೀಸರ್ನ ವಿರುದ್ಧ ಒಂಜಿ ಪೊಣ್ಣು ಪೊಂಜು ಖಂಡನೆಯನ ಬೆಂಬಲ ಇಜ್ಜಿ ನೆರೆಕರೆತ ಅರಸರನ್ನ ಸಹಕಾರ ಇಜ್ಜಿ ಏಕಾಂಗಿಯಾದ ಹೋರಾಟ ಮಲ್ಪಡ್ಡ ಎದೆಗಾರಿಕೆ ಎಂಚಿನಂದ ಆಲೋಚನೆ ಮಲ್ಪಡ್ಡ ಎದುರುಂತನೆ ಮಾತ್ರ ಅತ್ತು ಸಂಪೂರ್ಣವಾದ ಪೋರ್ಚುಗೀಸರಿನ ಸೋಪದ ಈ ನೆಲದ ಗಿಡಪ್ಪೈನಂಚಿನ ಸಾಧನೆ ಮಲ್ತನೆ ನಮ್ಮ ರಾಣಿ ಹಬ್ಬಕ್ಕ ಬಟ್ ಬೇರ್ನ ಬಗ್ಗೆ ನಂಗೆ ಎರೆಗ್ಲ ಗೊತ್ತಿಜ್ಜಿ ನಮ್ಮ ಪಾಠ ಪ್ರವಚನಡು ಬರ್ಪುಜವು ಅವು ದಾಯೆ ಇದು ಎಂಕ್ ಯಾನ್ ಕಡೆ ಪಂಡಿಲೆ ಕೊನೆ ನಮ್ಮ ಎದುರೊಂಜಿ ರೋಲ್ ಮಾಡೆಲ್ ಬೋಡು ನಂಗೆ ಕೊಂಚ ಮಾದರಿ ಬೋಡು ಆ ನಮ್ಮ ಯುವ ಪೀಳಿಗೆ ಮಾದರಿ ನಮ್ಮ ರಾಣಿ ಹಬ್ಬಕ್ಕ ಅವಡು ರಾಣಿ ಹಬ್ಬಕ್ಕನ ಮುಖಾಂತರ ಈ ನೆಲದ ಚರಿತ್ರೆ ತೆರೆಯೋನ್ನಂಚಿನ ಮನಸ್ಸು ಮಲ್ಪಡು ನಮ್ಮ ಯುವ ಪೀಳಿಗೆ ಇನ್ನಿತ್ತ ಪಾತೇರ್ನಾಗ ಇನ್ನಿತ್ತ ಜೋಕುಲ್ಡ ನಮ್ಮ ಪಾತೇರಿಯಂಡ ಅಲೂಪೇರ ಬಂಡ ಏರಂದು ಏರೆಗ್ಲ ಗೊತ್ತಿಜ್ಜಿ ಖಂಡಿತ ಸರ್ ಯಾರು ಅಲೂಪರು ಅವರ ಕೊಡುಗೆ ಏನು ಅವರ ಆಡಳಿತ ವ್ಯವಸ್ಥೆ ಹೇಗೆ ಅಲೂಪೇರ ಬಂಡನೇ ಏರಂದು ಗೊತ್ತಿಜ್ಜಿಂದ ಬಾಕಿ ವಿಚಾರ ಎಂಚ ಗೊತ್ತಾಗ್ತದೆ ಇರ ಆಲೋಚನೆ ಅಲ್ಪಲೆ ಬಹುಶಃ ಇಡೀ ನಮ್ಮ ದೇಶಡು ಎಂಕ ಅನುಮಾನ ಯಾನೊಂದು ಇತಿಹಾಸದ ವಿದ್ಯಾರ್ಥಿ ಆದಿತ್ತೊಂದು 2ನೇ ಶತಮಾನದ ಸುಮಾರು 15ನೇ ಶತಮಾನ ಮುಟ್ಟ ಸುಮಾರು 1000 ವರ್ಷದ ಮಿತ್ತು ಈ ತುಳುನಾಡನ್ನು ನಿರಂತರವಾದ ಆಡಳಿತ ಮಲ್ತನಂಚಿನ ಒಂಜಿ ರಾಜಮನತನದ ಬಗ್ಗೆ ತುಳುವೆರಾಯಿನ ಅಂಕೆ ಆಯ್ನ ಪೊಲಬಿಜ್ಜಿ ಆಯ್ನ ಮಾಹಿತಿ ಗೊತ್ತಿಜ್ಜಿಂದ ಅಂದು ಖಂಡಿತ ಒಂಜಿ ಆಲೋಚನೆ ಮಲ್ಪಡ ಆಯ್ನ ವಿಷಯತೆ ಐಕೋಸ್ಕರ ಅಲೂಪೇರ್ನ ಬಗ್ಗೆ ಮಾತ್ರ ಅತ್ತು ಆ ಪೊರ್ತುಡು ಏತೇತು ಯಾನಿತ್ತೆ ಪಂಡಿಲೆ ಕೊನೆ ತುಂಡರ ಸೇರ್ನಕ್ಲಿತ್ತೇರು ಅಕ್ಕಲ್ನ ಸಾಂಸ್ಕೃತಿಕ ಕೊಡುಗೆ ಸಾಹಿತ್ಯಿಕ ಕೊಡುಗೆ ಅಕ್ಕಲ್ನ ಚಾರಿತ್ರಿಕ ವಾಯ್ನಂಚಿನ ಒಂಜಿ ಸಾಧನೆಲು ನನ್ನ ಮಾತು ನಮ್ಮ ತೆರೆಯೋನ್ನಾಗತ್ತೆ ಅಜ್ಜೆ ಅವು ಆಂಡ್ ಐಡ್ದು ಬೊಕ್ಕ ಯಾನ್ ಪಂಡ ಯಾನು ತುಳುವೆ ಈರೆಲ್ಲ ತುಳುವೆ ನಮ್ಮ ತುಳುವೇರು ಪನಪನ ಅಭಿಮಾನಡು ಪಾತಿರ್ನೆತ್ತು
ಇನಿ ಸ್ವಾತಂತ್ರ್ಯ ಹೋರಾಟದ ಸಂದರ್ಭಡು 1857ನೇ ಇಸವಿದ ಸಿಪಾಯಿ ಮಿಟಿನಿ ಅಥವಾ ಪ್ರಥಮ ಸ್ವಾತಂತ್ರ್ಯ ದಂಗೆ ನೆಂಚಿನ ನಾವು ಪನ್ಪನ ಇದು ಬಹುಶಃ ಇಡೀ ನಮ್ಮ ಭಾರತದ ಒಂದು ಚರಿತ್ರೆಯಿಂದ ತೊಂಡ ಅದು ಫಸ್ಟ್ ಸ್ಟೆಪ್ ಒಂದು ಪನ್ಪ ನಮ್ಮ ಸ್ವಾತಂತ್ರ್ಯ ಹೋರಾಟದ. ಬಟ್ 1857 ಆ ಒಂದು ಸಾಂಘಿಕ ಹೋರಾಟದ 30 ವರ್ಷಗಳ ಮೊದಲೇ ನಮ್ಮ ತುಳುನಾಡಿನಲ್ಲಿ ಕಲ್ಯಾಣಪ್ಪನ ಕಾಟಕಾಯಿ ಅನ್ನುವಂಥ ಹೆಸರಿನಲ್ಲಿ 1837 ಹೊತ್ತಿಗೆ ನಮ್ಮ ರೈತ ಬಾಂಧವರು ಆ ಪೋರ್ಚುಗೀಸ್ ಬ್ರಿಟಿಷರ ದಬ್ಬಾಳಿಕೆಯ ವಿರುದ್ಧ, ಶೋಷಣೆಯ ವಿರುದ್ಧ ಧ್ವನಿ ಎತ್ತಿದವರು ನಾವು. ಇದರ ಬಗ್ಗೆ ನಮ್ಮ ಮಕ್ಕಳಿಗೆ ಎಷ್ಟು ಗೊತ್ತಿದೆ. ಇದೇ ಪಕ್ಕದ ವಿಟ್ಲದ ದೊಂಬ ಹೆಗಡೆ ಬ್ರಿಟಿಷರ ವಿರುದ್ಧ ಧ್ವನಿ ಎತ್ತಿ ಬಹುಶಃ ಈ ಟಿಪ್ಪು ಹತನಾದ ನಂತರ ಬಹುಶಃ ಬ್ರಿಟಿಷರ ವಿರುದ್ಧ ಒಂದು ಬಲವಾದ ಒಂದು ವಿರೋಧವನ್ನು ವ್ಯಕ್ತಪಡಿಸಿದ್ದರೆ, ಆ ಒಂದು ಎದೆಗಾರಿಕೆಯನ್ನು ತೋರಿದ್ದಿದ್ದರೆ ಅದು ನಮ್ಮ ವಿಟ್ಲದ ದೊಂಬೆ ಹೆಗಡೆ ಕುಟುಂಬ. ಸೊ ಹಾಗಾಗಿ ಇಂತಹ ಮಹತ್ವಪೂರ್ಣವಾದಂಥ ಚರಿತ್ರೆಯ ಅರಿವು ನಮ್ಮ ಪೀಳಿಗೆಗೆ ಇರಬೇಕು. ಅದನ್ನು ಬಹುಶಃ ನಾನೀಗಾಗಲೇ ಹೇಳಿದಾಗೆ ಅದಕ್ಕೆ ಅಬ್ಬಕ್ಕನನ್ನು ತಿಳ್ಕೊಂಡು ಅವಳ ಮುಖಾಂತರ ಇದನ್ನು ಕೆದಕ್ತಾ ಹೋಗಬೇಕು ನಮ್ಮ ಯುವ ಪೀಳಿಗೆ ಅನ್ನೋ ದೃಷ್ಟಿಯಿಂದ, ಅವರಲ್ಲಿ ಒಂದು ರೀತಿಯ ಒಂದು ಅಭಿಮಾನ ಮೂಡಬೇಕು ಅನ್ನೋ ದೃಷ್ಟಿಯಿಂದ ಅಬ್ಬಕ್ಕನ ಹೆಸರಿನಲ್ಲಿ ಕೇಂದ್ರವನ್ನು ಸ್ಥಾಪನೆ ಮಾಡಿರುವಂಥದ್ದು. ಮತ್ತು ಜೊತೆಯಲ್ಲಿ ತುಳು ಕೂಡ ಬರ್ತದೆ. ಈಗಾಗಲೇ ನಾವು ರಾಣಿ ಅಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರ, ತುಳುವಿನ ಬಗ್ಗೆ ಗೊತ್ತಿದೆ ನಮಗೆ. ಪಂಚದ್ರಾವಿಡ ಭಾಷೆಗಳು, ಪ್ರಬುದ್ಧವಾದ ಭಾಷೆಗಳು, ಅದರಲ್ಲಿಯೂ ನಮ್ಮ ತುಳುವಿನಲ್ಲಿ ಕಂಠಸ್ಥವಾಗಿ ಬಂದಿರತಕ್ಕಂಥ ಸಾಹಿತ್ಯ ಸಂಪತ್ತಿದೆಯಲ್ಲ, ಬಹುಶಃ ಇನ್ನುಳಿದ ಯಾವುದೇ ಭಾಷೆಯಲ್ಲಿ ಇಲ್ಲ ಅಂತ ಹೇಳಿದರೆ ತಪ್ಪಾಗಲಿಕ್ಕಿಲ್ಲ. ಇವತ್ತು ನಮ್ಮ ಸಿರಿ ಪಾಡ್ದನ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಬೆಳಗ್ತಾ ಇದೆ. ಇಡೀ ಪ್ರತಿಷ್ಠಿತ ವಿಶ್ವವಿದ್ಯಾನಿಲಯಗಳಲ್ಲಿ ಅದು ಆ ಗ್ರಂಥಾಲಯಗಳಲ್ಲಿ ಅದು ಬಹುಶಃ ಜನಾಕರ್ಷಣೆಯ ಒಂದು ವಿದ್ವತ್ ವಲಯದ ಆಕರ್ಷಣೆಯ ಕೇಂದ್ರವಾಗಿದೆ ಅಥವಾ ಒಂದು ಗ್ರಂಥವಾಗಿದೆ ಅಂತ ಹೇಳಿದರೆ ಬಹುಶಃ ಈ ಬಗ್ಗೆ ಎಲ್ಲ ನಮ್ಮ ಯುವ ಪೀಳಿಗೆ ಗೊತ್ತಬೇಡವೇ? ಖಂಡಿತ. ಸೊ ಆ ಕಾರಣಕ್ಕಾಗಿ ಅದಕ್ಕೋಸ್ಕರ ನಮ್ಮ ಬಹುಶಃ ಈ ಒಂಜಿ ಸಂಸ್ಥೆಯನ್ನು ಕಟ್ಟಿದೆ. ಒಂಜಿ ರಡ್ನೇದಾದ ತುಳು ಬದುಕು ವಸ್ತು ಸಂಗ್ರಹಾಲಯ ಮಸ್ತ್ ಉಂಡಿನಿ. ಇಡೀ ಜಗತ್ತದ ಬೇತೆ ಬೇತೆ ವಸ್ತು ಸಂಗ್ರಹಾಲಯ ತೋಪ ಹೆಚ್ಚು ನಾವು ರಾಜ ಮಹಾರಾಜರಿಗೆ ನಾವು ಅಕ್ಕಲಿಗೆ ಸಂಬಂಧಪಟ್ಟ ವಸ್ತುಲೆ ಅಲ್ಪ ಒಪ್ಪುನೆ. ವಸ್ತು ಸಂಗ್ರಹಾಲಯ ಪಂಡಿಬಿಟ್ಟಿಗೆ ಕೇವಲ ಒಂಜಿ ಚಾರಿತ್ರಿಕವಾಯಿನ ಅಥವಾ ಒಂಜಿ ಪುರಾತತ್ವಕ್ಕೆ ಸಂಬಂಧಪಟ್ಟಂಚಿನ ವಸ್ತು ಸಂಗ್ರಹಾಲಯ ಎಂದರ್ಥ ಬೇತೆ ಬೇತೆ ಸ್ವರೂಪದ ಬೇತೆ ಬೇತೆ ನಮೂನೆದ ವಸ್ತು ಸಂಗ್ರಹಾಲಯ ಉಂಡು. ನಮ್ಮ ತುಳು ಬದುಕು ವಸ್ತು ಸಂಗ್ರಹಾಲಯದ ವಿಶೇಷತೆ ಎಂಚಿನ ಪನ್ನಗ ನಮ್ಮ ಹಿರಿಯಾಕಲು ಬಳಕೆ ಮಲ್ತನಂಚಿನ ಗಲಸನಂಚಿನ ಭೌತಿಕ ವಸ್ತುಲೆಂಚಿನ ಉಂಡು. ಐನ ಮುಖಾಂತರ ಈ ನೆಲದ ಸಂಸ್ಕೃತಿಯೋ ಚರಿತ್ರೆನೋ ಪರಂಪರೆನೋ ಅಥವಾ ನಮ್ಮ ಹಿರಿಯಾಕಲ್ನ ದುಃಖ ದುಮ್ಮಾನ ಬೋಡು ಬುಡ್ಚಿ ಎಂಚಿನ ಇತ್ತಂದ್ರೆ ಐನ ತೆರಿಯೊನ್ನಂಚಿನ ಪ್ರಯತ್ನ. ಎನ್ನ ಇತಿಹಾಸದ ವಿದ್ಯಾರ್ಥಿ ಅದು ಎನ್ನ ಜೋಕ್ಲೆಗ್ಲೆ ನಾನು ಎಂಚಿನ ಪಾಠ ಮಲ್ದೆ ಬಂದಾಗ ಚರಿತ್ರೆ ಅಂತ ಪಂಡಿಬೆಟ್ಟಿಗೆ ಶಾಸನಾಧಾರಿತವಾಯಿನವೇ ಚರಿತ್ರೆ ಅಂದರೆ ಶಾಸನಾಧಾರಿತ ಚರಿತ್ರೆ ಅಂತ ಬಂದಾಗ ಐನೊಟ್ಟಿಗೆ ಇರಿಗೆ ಸ್ಮಾರಕಲು ಬರ್ಬೋದು, ಐನೊಟ್ಟಿಗೆ ಇರಿಗೆ ನಾಣ್ಯ ಸಂಪತ್ತದ ವಿಚಾರ ಬರ್ಬೋದು, ಲಿಖಿತ ದಾಖಲೆ ಅಥವಾ ಕೋರ್ಟ್ ಹಿಸ್ಟೋರಿಯನ್ಸ್ ಅಥವಾ ಒಂಜಿ ಚರಿತ್ರಕಾರ್ಯರು ಬನೆಂಚಿನ ದಾಖಲೆದ ವಿಚಾರ ಬರ್ಬೋದು. ಯಾನ್ ಪನ್ಪುನೆ ಈ 4 ಮೂಲ ಆಕರವನ್ನು ಅಂತ ಇಂದು ಏರಿಗೆ ಸಂಬಂಧಪಟ್ಟನ ಶಾಸನ ಬರೆಪವನೇ ರಾಜೆ, ನಾಣ್ಯ ಅಚ್ಚುಪಾಡ್ನೆ ರಾಜೆ, ಕೋಟೆ ಕೊತ್ತಲು ಅರಮನೆ ಕಟ್ಟವನೇ ರಾಜೆ, ಆಸ್ಥಾನ ಇತಿಹಾಸಕಾರ್ಯರ ರಾಜಗೆ ಒಪ್ಪುನೆ. ಅಪಗ ಈ 4 ಆಕರ ಏರ್ನ ಚರಿತ್ರೆ ಏನು ಅನ್ಕೊಂಡವು? ಆಯನ ಚರಿತ್ರೆ ಏನು ಅನ್ಕೊಂಡತ್ತದ ತಂದೆ ಈರ್ನ ಎನ್ನ ಚರಿತ್ರೆ ಏನು ಅನ್ಕೊಂಡವು? ಆಯ್ಗೆ ಸಂಬಂಧಪಟ್ಟನ ವಿಚಾರಲಾದಪ್ಪು ಅತಂಡ ಆಯನ ಮಂತ್ರಿ ಮಾಗದೇರ ಅತಂಡ ಆ ಕಾಲದ ಪ್ರತಿಷ್ಠಿತ ವ್ಯಕ್ತಿಲಿ ಉಲ್ಲೇರೋ, ಅಕ್ಷರ ಜ್ಞಾನ ಇತ್ತನಾಕ್ಲೇ ಇರುಳ್ಳೇರ, ಸಾಮಾಜಿಕ ಸ್ಥಾನಮಾನ ಇತ್ತನಾಕ್ಲೇ ಇರುಳ್ಳೇರ, ಅಕ್ಕಳ ಚರಿತ್ರೆ ಮಾತ್ರ ಬಂದ್ಕೊಂಡವು. ಆ ನೆಲ ಜನಸಾಮಾನ್ಯರನ್ನ ಚರಿತ್ರೆ ಬಹುಶಃ ಆ ದಮ್ಮಿಜ್ಜಾಂದನ ಸ್ವರೈಜ್ಜಾಂದನ ಆರ್ಥಿಕವಾದ ಸಾಮಾಜಿಕವಾದ ಪಿರವರಿನ ಶೋಷಿತ ವರ್ಗ ಅಂತ ಅನ್ಪನಮ್ಮ ಅತಂಡ ಕೆಲಸ್ತರದ ಜನವರ್ಗ ಅಂತ ಅನ್ಪ ಮುಕ್ಕಲು 80% ಎಂಕುಲೇ ಇತ್ತನೆ ಅತ್ತ. ಸೊ ಇತ್ತೆ ಒಂಜಿ ರಾಜ ಯುದ್ಧೋಡು ಗೆಲ್ತೆ ಅಂದನಾಗ ರಾಜ ಗೆಲ್ಪಡ ಕಾರಣ ಏರು ರಾಜ ಉರಿಯನ ಆಯನ ಪಿರೋದ ಲಕ್ಷಗಟ್ಲೆಡು ಸೈನ್ಯ ಇತ್ತು, ಆ ಸೈನಿಕರನ್ನ ಒಂಜಿ ಬಲಿದಾನ ಐಕ್ ಬೆಲೆ ಇಜ್ಜ. ಸೊ ಅಂಚನೆ ಒಂಜಿ ಸಮಾಜ ಅಥವಾ ಒಂಜಿ ರಾಜಕೀಯ ವ್ಯವಸ್ಥೆದ ವಿಚಾರ ನಾವು ತೂನಾಗ ಜನಸಾಮಾನ್ಯರನ್ನ ಪಾತ್ರ ಎಲ್ಲ ಮುಖ್ಯ ಆಪಣ. ಐಕ್ ನಮ್ಮ ಈ ಜನಸಾಮಾನ್ಯರನ್ನ ಚರಿತ್ರೆಯನ್ನು ಅತಂಡ ಒಂಜಿ ಪ್ರದೇಶದ ಒಂಜಿ ಸಮುದಾಯದ
ಚರಿತ್ರೆನ ಎಂಚ ತೆರೆಯೋನೊಲಿಯಿಂದ ಪನ್ನಾಗ ಆ ಕಾಲಡು ಬಳಕೆ ಆವಂದಿತ್ತಿನ ಭೌತಿಕ ವಸ್ತುಲು ಜನಸಾಮಾನ್ಯರು ಗಳಸಿನಂಚಿನ ಭೌತಿಕ ವಸ್ತುಲು ಮೌಖಿಕ ಸಾಹಿತ್ಯ ಉಂಡ ಬಾಯ್ದರಿಯಾದ ಬತ್ತನೆ ಯಾಕಂದ್ರೆ ನಮ್ಮ ಪಾತಿರ್ಲೆಕೊನೆ ಬಾಯ್ದರಿಯಾದ ಬತ್ತ ನಾವು ಲಿಖಿತ ರೂಪುಡಿಜ್ಜಿ ನಮ್ಮ ಹಿರಿಯಾಕ್ಲಿಗೆ ಅಕ್ಷರ ಜ್ಞಾನ ಇತ್ತಜ್ಜಿ ಆಯ್ನು ಬರೆದಿಡೋರು ಅನ್ಪುರ ಒಂಜು ವಿಚಾರ ಗೊತ್ತಿತ್ತನಲ್ಲ ಅಕ್ಲಿಗೆ ಗೊತ್ತಿಜ್ಜಿ ಅಂಚಾನ್ ಹೇಳ್ತಾರೆ ಬಾಯ್ದ ಬಾಯಿಗೆ ಅವನಿಗೆ ಗಾದೆದ ರೂಪಡೋ ಕತೆತ್ತ ರೂಪಡೋ ಎದುರು ಕತೆತ್ತ ರೂಪಡೋ ಸಂಧಿ ಪಾಡ್ದನದ ರೂಪಡೋ ಒರಿತೊಂದು ಬರ್ತದೆ ರತ್ತ ನಿನ್ನ ಇರು ಕೆದಕ್ಯಾರ್ನಾಡ ಅದ್ಭುತವಾಯಿನ ಮಾಹಿತಿಲು ಐನ ಪಿರ ಉಂಡು ಹೆಂಗೆ ಮುಲ್ಪ ನೆನಪಾಪನೆ ಪನ್ನಾಗ ನಮ್ಮ ಎನ್ ಎಸ್ ಕಿಲ್ಲೆ ಅಂದಿತ್ತೀರು ಪೊಳಲಿ ಶೀನಪ್ಪ ಹೆಗ್ಡೆ ಎನ್ ಎಸ್ ಕಿಲ್ಲೆರ್ನ ಆ ಕೊಡುಗೆ ಹೆಂಚಿನೊಂಡು ನಮ್ಮ ತುಳುವ ಬದುಕಿಗೆ ಅತಂಡ ಸಾಹಿತ್ಯ ಸಾಂಸ್ಕೃತಿಕ ಕ್ಷೇತ್ರ ಅದ್ಭುತವಾಯಿ ನಾವು ಐಟಾರು ಎನ್ ಎಸ್ ಕಿಲ್ಲೇರ್ ಪನ್ಪೇರು ಈ ನೆಲತ ಎದುರು ಕತೆ ಗಾದೆ ಸಂಧಿ ಪಾಡ್ದನೋನು ಮರತ್ತದು ಈ ತುಳುನಾಡದ ಚರಿತ್ರೆಯನ್ನು ಕಟ್ಟರೆ ಸಾಧ್ಯನೇ ಇಜ್ಜಿ ಯಾನಾರ್ನ ಪಾತೆರನ್ನು ನೂದೆಟ್ಟು ನೂದು ಉಪ್ಪೆ ಒಂಜೊಂಜಿ ಗಾದೆಲನ್ನು ನಮ್ಮದೆತ್ತೊಂಡ ಇಡೀ ಒಂಜಿ ಕಾಲಘಟ್ಟದ ತುಳುವೆರ್ನ ಬದುಕದ ಚಿತ್ರಣ ನಮ್ಮ ಕಣ್ಣೆದುರು ಬರ್ಬೋದು ಸಾರ ಗಾದೆಲು ಅಂಚಿನ ಗಾದೆಲುಂಟು ಏನೈತೆ ಒಂಜಿ ಪಾತೆರ ಉಂಡತೆ ವೇದ ಸುಳ್ಳಾದರೂ ಗಾದೆ ಸುಳ್ಳಾಗ್ಲಿಕ್ಕಿಲ್ಲ ಯಾಕೆ ಗಾದೆ ಸುಳ್ಳಾಗ್ಲಿಕ್ಕೆ ಇಲ್ಲ ಅಂತಂದರೆ ಅದು ಅನುಭವದಿಂದ ಬಂದಿರುವಂಥದ್ದು ಅನುಭವಿಸಿರುವಂಥದ್ದು ಅದನ್ನು ಗಾದೆ ರೂಪದಲ್ಲಿ ಉಳಿಸ್ಕೊಂಡಿದ್ದಾರೆ. ಹಾಗಾಗಿ ಒಂದು ಪ್ರದೇಶದ ಅಥವಾ ಪ್ರದೇಶಕ್ಕೆ ಸಂಬಂಧಪಟ್ಟ ಕೇವಲ ಒಂದು ಗಾದೆಯನ್ನು ನೀವು ವಿಶ್ಲೇಷಣೆ ಮಾಡಿದರೆ ಅದ್ಭುತವಾದ ಚಾರಿತ್ರಿಕ ಅಂಶಗಳು ಅದರಲ್ಲಿದೆ. ಸೊ ಹಾಗಾಗಿ ಮೌಖಿಕ ಸಾಹಿತ್ಯ ಮತ್ತು ಭೌತಿಕ ಸಂಸ್ಕೃತಿ ಈಗಾಗಲೇ ನಾನು ಹೇಳಿದ ಹಾಗೆ, ಇನ್ನೊಂದು ಆಚರಣೆಗಳು ಮತ್ತು ಕುಣಿತ ಪ್ರಕಾರಗಳು ತುಳುನಾಡಿಗೆ ಸಂಬಂಧಪಟ್ಟ ಹಾಗೆ. ನಮ್ಮ ಆಚರಣೆ ಈಗ ನೀವು ಪ್ರಾರಂಭದಲ್ಲೇ ಒಂದು ಮಾತು ಎತ್ತಿದ್ರಿ, ಏನು ನಮ್ಮ ಪುದ್ವಾರದ ಒಣಸು, ನಮ್ಮ ಕೆಡ್ಡಸ, ನಮ್ಮ ಬಲೀಂದ್ರ ಪೂಜೆ, ನಮ್ಮ ಬಿಸು ಪರ್ಬ, ಇಂದು ಇರು ಖಾಲಿ ಒಂಜಿ ನಮ್ಮ ಪುದ್ವಾರದ ವಿಚಾರ ಇನಿತ ಜೋಕ್ಲೆಗ್ ಪುದ್ವಾರ ಮನ್ಪನ ಶಬ್ದನೇ ಅಕ್ಲಿಕ್ಕೆ ಎಂತ ಕೇಳಂದೆತ್ತನ ಅಕ್ಲ ತಪ್ಪತ್ತು. ಇನಿ ನಮ್ಮ ತುಳುನಾಡಿಗೆ ಸಂಬಂಧಪಟ್ಟನ ಒವ್ವೇ ಮೌಖಿಕ ಸಾಹಿತ್ಯ ಉಪ್ಪು, ಕುಣಿತ ಪ್ರಕಾರಳುಪ್ಪು, ಆಚರಣೆಲುಪ್ಪು, ಭೌತಿಕ ವಸ್ತುಲುಪ್ಪು ಹೆಚ್ಚಿನವು ನೇರ ಕೃಷಿ ಬದುಕಿಗೆ ಸಂಬಂಧಪಟ್ಟ ಈ ನೆಲದ ಪ್ರಮುಖ ಉದ್ಯೋಗ ಎಂಚಿನ ಬಣ್ಣ ಕೃಷಿಯೇ. ನಮ್ಮ ಬೇತೆ ಉದ್ಯೋಗನ ಉಲ್ಲೇಖ ಮಲ್ಪುವ ಅಣ್ಣ ಪ್ರಧಾನವಾದ ಕೃಷಿ ಪ್ರಧಾನವಾದಂಥ ಪ್ರದೇಶ. ಹಾಗಾಗಿ ಇದೆಲ್ಲವೂ ಈಗಾಗಲೇ ನಾವು ಮಾತಾಡಿರುವಂಥದ್ದು ಕೃಷಿಗೆ ಸಂಬಂಧಪಟ್ಟದ್ದು. ಸೊ ಹಾಗಾಗಿ ಕೃಷಿಯಲ್ಲಿ ಕಣ್ಮರೆಯಾದ ಹಾಗೆ ಇಲ್ಲಿ ಇವುಗಳೆಲ್ಲವೂ ಅರ್ಥವನ್ನು ಕಳ್ಕೊಂಡಿವೆ. ಏಪ ನಮ್ಮ ಕೃಷಿತ ಪ್ರಾಮುಖ್ಯತೆ ಕಮ್ಮಿಯಾದ ಪೋಂಡ ಕೃಷಿನ ನಮ್ಮ ಬುಡಿಯನ್ನ ಆನಿಗೆ ಪೂರ ಇದು ಕಣ್ಮರೆಯಾದ ಖಂಡಿತ ಪೋತುನೊಂದು ಪಂಡ ತಪ್ಪ. ಇನಿ ಕೇವಲ ಒಂಜಿ ನರ್ಮಾಣ್ಯನ ಭೌತಿಕ ದೇಹ ಮಾತ್ರ ಇಂಪಾರ್ಟೆಂಟ್ ಅಲ್ಪ ಆತ್ಮಲ ಇಂಪಾರ್ಟೆಂಟ್. ಇನಿತೆಂಚಿನ ನಮ್ಮ ಆಚರಣೆಲು ಆತ್ಮಜ್ಞಾನ ದೇಹ ಅಂತ ಬನ್ನೋಲಿ ಅಯ್ನ ಮಹತ್ವ ಎಂಚಿನಂದೇ ಗೊತ್ತಿಜ್ಜಿ ನಮ್ಮ ಎಂಚಿನ ಆಚರಣೆ ಮಲ್ತೊಂದು ಬರೋದಿಲ್ಲ. ಆತೆತ್ತಂದೆ ಆಯ್ತು ಒಂಜಿ ಅಭಿಮಾನ ಭಕ್ತಿ ಅಥವಾ ಪ್ರೀತಿ ಐನ ಆ ತಿರ್ಲು ಪೊರ್ಲು ಐನ ಅರ್ಥ ಮಲ್ತೊಂದ್ರೆ ರಂಕಿನಿ ಸಾಧ್ಯ ಒಂದಿಜ್ಜಿ ಇನಿತ ಯುವ ಪೀಳಿಗೆ ఇక్కడ పండారు సార్ అయితే పుద్దరు అతండ ఈ ನಮ್ಮ ಪರ್ಬದ ಟೈಮ್ ನುಗನ ಇರ್ದೀಪುನಿ ಕೃಷಿಗೆ ಸಂಬಂಧಿಸಿನ ಕೆಲವು ಪುರ ನಮ್ಮ ಪರ್ಬೋಲ್ ಪುರ ಆಚರಣೆ ಪುರ ಉಲ್ಲ ತುಳುಟ್ಟು ಅವು ಜೋಕ್ಲೆ ಗೊತ್ತುಜ್ಜಿಂದ ಪನ್ಪ ನಾವು ತಪ್ಪು ದಯಪಂಡ ನಮ್ಮರ್ ದಾತ್ರನೇ ಎಂದು ದಯಪಂಡ ನಮ್ಮ ಇನ್ನು ಓಲ್ ಆಚರಣೆ ಮಲ್ತೊಂದು ಬಾರ ಪಂಚದಾಕ್ಲೆ ಐತ ಗಂಧಗಳಿ ಗೊತ್ತುಜ್ಜಿ ಜೋಕ್ಲೆಗೆ ಅವು ದಾಯಿ ಗಂಚ ಅವು ಒಂದು ಬತ್ತನ್ನಂದು ಸರಿತೆ ಯಾನ್ ಒಂಜಿ ಪಾತೆರೊಣತೆ ಕಾಲಾಯ ತಸ್ಮೇ ನಮ್ಮ ಎಲ್ಲ ಕಾಲವೇ ಉತ್ತರ ಕೊಡ್ತದೆ. ಈಗ ಇದನ್ನು ಯಾರು ತಪ್ಪು ಯಾರು ಸರಿ ಎನ್ನುವಂಥ ತೀರ್ಮಾನ ತೆಗೊಳ್ಳುವಂಥದ್ದು ಅಷ್ಟು ಸುಲಭದ ವಿಚಾರ ಅಲ್ಲ. ಎನ್ನ ತುಳುನಾಡದ ಒಂಜಿ ಆರ್ಥಿಕ ವ್ಯವಸ್ಥೆದ ಬಗ್ಗೆ ಪಾತೆರ್ನಾಗ ಯಾನೊಂಜಿ ಪನಪನಂದುಂಡು ಸಾಮಾನ್ಯವಾದ ಎರಡು ಪಾತೆರ್ನಾಗಲ್ಲ ಆ ವಿಚಾರ ಬರ್ಬೋದು. ಇಂದು ಬೇತೆ ಹಂತೋಡು ನಮ್ಮ ಬದಲಾವಣೆ ಒಂದು ಬರ್ತದೆ. ಇಡೀ ಕರ್ನಾಟಕ ರಾಜ್ಯಕ್ಕೂ ಸಂಬಂಧಪಟ್ಟದ ಅಥವಾ ದೇಶಕ್ಕೆ ಸಂಬಂಧಪಟ್ಟದ ಪಾತೆರ್ನಲ್ಲ ಎಂಕ್ಲು ತುಳುವೆರು ಪನ್ನಾಗ ಮಾತೆರೆಗ್ಲ ಒಂಜಿ ಅಭಿಮಾನದ ಒಂಜಿ ತುಳುವೆರು ಪನ್ನಾಗ ಒಂಜಿ ಸಾಧಕೇರು ತುಳುವೆರು ಪನ್ನಾಗ ಒಂಜಿ ಆ ಒಂಜಿ ಎಂಚಿನ ಅನ್ಪ ನಮ್ಮ ರಿಸ್ಕ್ ದೆತ್ತೊಂದಂಚಿನ ಒಂಜಿ ಸಾಮರ್ಥ್ಯ ಇತ್ತನಾಕ್ಲಿ ಅತಂಡ ಈತ ಮಾತ ಸಾಮರ್ಥ್ಯ ಇತ್ತಂಡಲ್ಲ ಆಕ್ಲು ಮೃದು ಸ್ವಭಾವದಾಕ್ಲು ಒಂದು ಮಾತ ಪನ್ಪನೆಂದುಂಡು ಜೋಕ್ಲೆಗ್ ಇತ್ತೆ ಗೊತ್ತುಜ್ಜಿ ಪುದ್ದಾರದ ಏನಿತ್ತೆ ಅವೇ ಆ ತುಳುನಾಡದ ಆರ್ಥಿಕ ವ್ಯವಸ್ಥೆದ ಬಗ್ಗೆ ಪಾತೆರ್ನಾಗ ಇದು ವಿಚಾರ ಬರ್ತದೆ. ಒಂಜಿ ಕಾಲೋಡು ನಂಗೆ ಕೃಷಿ ಇತ್ತು ತುಳುನಾಡಿಂದ ಪನ್ನಾಗ ಒಂಜಿ ಕಾಲಗಟ್ಟುಡು ಜಲಾವೃತವಾದ ಪ್ರದೇಶ, ಆನಂತರ ಕಾಡು,
ಆ ನಂತರ ದ್ರಾವಿಡರ ಒಂದು ಏನು ಬದುಕಿನ ಪ್ರಾರಂಭ, ಮತ್ತು ಆಧುನಿಕ ದಿನಮಾನ, ಇದನ್ನೆಲ್ಲ ನೋಡುವಾಗ ಇಲ್ಲಿ ಮುಲ್ಪ ಮುಖ್ಯವಾದ ನಮ್ಮ ಎಂಕಲ್ನ ಅರ್ಥವ್ಯವಸ್ಥೆಗೆ ಸಂಬಂಧಪಟ್ಟದ ಪಾತ್ರ ಕೃಷಿ ನಮ್ಮ ಜೀವಾಳತೆ. ಅಂಡ ಕೃಷಿಗೆ ಏಪ ಪೆಟ್ಟುಬೂರ್ಂಡು ಒಂದು ಬಂದಾಗ ಅತಂಡ ಈ ಕೃಷಿ ವ್ಯವಸ್ಥೆದ ಬಗ್ಗೆ ಒಂಜಿ ಅಪಗದ ಆ ಜಮೀನ್ದಾರಿಕೆನ ಕೇಳದ ವಿಚಾರ ಅಂತ ಪನರ ಓಪಜಿ ಅಂಡ ಈ ಕೃಷಿಗೆ ಏಪ ಒಂಜಿ ಬಲವಾಯಿನ ಪೆಟ್ಟುಬೂರ್ಂಡು ಒಂದು ಬಂದಾಗ ಏಪ ನಮ್ಮ ತುಳುನಾಡು ಬೀಡಿ ಉದ್ಯಮ ಪ್ರವೇಶ ಅಂಡ ಆ ಬೀಡಿ ಉದ್ಯಮ ಪ್ರವೇಶ ಹಿಡಿದು ಬೊಕ್ಕ ಬಹುಶಃ ಅವು ಒಂಜಿ ಭೂಮಾಲ ಕೆರೆಗೆ ಧನಿಕುಲಿನ ವರ್ಗಗೂ ಅವು ಒಂಜಿ ಮಲ್ಲ ಪೆಟ್ಟಾಂಡಲ್ಲ ಜನಸಾಮಾನ್ಯರು ದುಡ್ಡು ಬನ್ಪನೇನು ತೂಯಿನ್ನೇ ಹಿಡಿದು ಬೊಕ್ಕ ಈಜಿಂದ ಹೆಂಗ್ ನಮ್ಮ ತುಳುನಾಡು ಮುರಾನಿ ಮುರಾಣಿಟ್ಟಲ್ಲಿ ಎಂಕಲ್ಡ ಬಾರ್ಟರ್ ಸಿಸ್ಟಮ್ ಅನ್ನ ಇತ್ತನೆ ಎಂಕ್ ಬೋಡಾಯಿನ ವಸ್ತು ಯಾನ್ ಎಂಚಿನ ಬೊಳೆಪನ ಐನ್ ಕೊರುಪನೆ ಈರ್ ತಯಾರು ಮಲ್ತನ ವಸ್ತುನ ಎಂಕ್ ಕೊರ್ದಿ ಅಕ್ಲೆಗೆ ಬೋಡಾಯಿನ ಅರಿಬಾರಿ ಎನಡ್ದೆತ್ತನೆ ಇಂಚಿನ ಈ ಬಾರ್ಟರ್ ಸಿಸ್ಟಮ್ ಇತ್ತನೆ ವಸ್ತುಲಿನ ಮುಖಾಂತರ ನಮ್ಮ ಒಂಜಿ ಆರ್ಥಿಕ ವ್ಯವಸ್ಥೆ ನಡ್ತದೆ ಅಗರ ಪಗರ ಬೇಲೆ ಅಂದೆ. ಸೊ ಬಟ್ ಆ ಬೀಡಿ ಉದ್ಯಮ ಪ್ರಾರಂಭ ಆಣತ್ತೆ ಅಪಾಗ ಸೂಪದು ಇದು ಬೀಡಿ ಕಟ್ಟದು ಆ ಬೀಡದ ಬ್ರ್ಯಾಂಚಿಗೆ ಆ ಬೀಡಿ ಕೊಡೋದು ಅಥವಾ ವಾರಡು ಮಜೂರಿ ಅನಾಗ ಆ ದುಡ್ಡು ಬತ್ತಣ್ತುಲೆ ಆ ತನಕ ಇಂದು ಇರಾಗ ಅರಿಬಾರ ತಿಕ್ಕೊಂದಿತ್ತನತ್ತ ಇಡೀ ಎನ್ನ ನೆನೆಪುಡು ಯಾನ್ ಎಲ್ಲಿಯಪ್ಪನಾಗ ಇಡೀ ದಿನ ಬೆಂದಂದಾಂಡ 4 ಸೇರು ಬಾರ್ ಅಥವಾ 2 ಸೇರು ಅರಿ ಆಂಡೆ. ಸೊ ಇಂದು ದುಡ್ಡು ಒಂದು ತೂಯಿನೇ ಆ ಬೀಡಿ ಉದ್ಯಮ ಪ್ರವೇಶ ಹಿಡಿದ್ಬೇಕು ಎನ್ನ ವೈಯಕ್ತಿಕ ಅಭಿಪ್ರಾಯ. ಏಪ ದುಡ್ಡು ತೂಯ್ಯರ ಇನ್ನು ಕಂಡು ಬಿಡ್ದು ಬುಲ್ಪುಡ್ದು 7 ಗಂಟೆ ಹಿಡ್ದು ಬಯ್ಯ 7 ಗಂಟೆ ಕಲ್ತೆ ಏಳುವಯ್ಯ ಮುಟ್ಟ ಇರಾಗ ಅಲ್ಪ ಪೊಡೇರು ನೆಡ್ದು ಇಂದು ಸುಲಭತ್ತ ಬೋಡಾಯಿನ ಸ್ವಾತಂತ್ರ್ಯ ಉಂಡು ಅಣತೆ ದನ್ನಿನ ಬೊಬ್ಬೆಗೆ ನೋಡೊಂದಿಜ್ಜಿ ಆ ಬೀಡಿ ಉದ್ಯಮ ಪ್ರಾರಂಭ ಮಾಡಿ ಅವು ಬೊಳ್ಳೆದು ಅವು ಒಂಜಿ ಮಲ್ಲ ಉದ್ಯಮನೇ ಅಣ್ಣ ನಮ್ಮ. ಸೊ ಒಂಜಿಂದು ರಡ್ಡೆದಾತು 60-70ರ ದಶಕದ ಹೊತ್ತಿಗೆ ಮುಂಬೈ ವಲಸೆ ಬೊಂಬೈಗೆ ಬೋಪನೆ ಅಂತ ಬೊಂಬೈಗೆ ಬೋಪು ನಾವು ಒಂಜಿ ಪ್ರಾರಂಭ ಆದಿತ್ತಂದು ಇನ್ನು ಲ್ಯಾಂಡ್ ರಿಫಾರ್ಮ್ ಬತ್ತನತೆ ಭೂ ಸುಧಾರಣೆ ಆ ಭೂಮಿ ಕಳೆವನ್ನಕ್ಕಲು ಪೂರ ಪರ ರಾಷ್ಟ್ರಗ ಬೊಂಬಾಯಿಗ ಹೋದು ಅಕ್ಕಲ್ನ ಒಂಜಿ ಆರ್ಥಿಕ ಭದ್ರತೆಯನ್ನು ತಗೊಂಡೇರು ಅಂಚ ಈ ಬೀಡಿ ಉದ್ಯಮ ಪ್ರಾರಂಭ ಏನೊಂಡತೆ ಅವು ಮುಲ್ಪದ ತುಳುನಾಡದ ಜನಜೀವನದ ಮಿತ್ತು ಪರಿಣಾಮ ಬೋರುಂಡು ನಮ್ಮ ಆರ್ಥಿಕ ವ್ಯವಸ್ಥೆದ ಮಿತ್ತು ಪರಿಣಾಮ ಬೋರುಂಡು ಪಂಡ ಯಾನ್ ಈತೆ ಪನಪನೆ ಜನಸಾಮಾನ್ಯರ ದುಡ್ಡು ಒಂದು ತೂಯರ ಸುರು ಮಲ್ಪನೆ ಅಲ್ಲಿ ಪಡೆದು ಬಕ್ಕ ಅವು ಕ್ರಮೇಣ ಬೇರೆ ಬೇತೆ ತಿರುವು ಪಡೆ ಒಂದು ಬಹುಶಃ ಈ ಕೃಷಿಕ್ ಮಲ್ಲ ಪೆಟ್ಟು ಪೂರ್ಣೆ ಬಂದಿಟ್ಟ ಈ ನಮ್ಮ ಒಂಜಿ 1974ರ ಭೂಮಸೂದೆ ಲ್ಯಾಂಡ್ ರಿಫಾರ್ಮ್ ಉಳುವವನೇ ಹೊಲದ ಒಡೆಯ ಎಡ್ಡೆ ಕಾನ್ಸೆಪ್ಟ್ ಐಟ್ ಪಾತೆರನೆಜ್ಜಿ ಅಂಡ್ ಪರಿಸ್ಥಿತಿ ದಾನೆ ಅಂಡ್ ಬಂದಾಗ ಇಂದು ಇತ್ತೆ ಇರೇ ಗೊತ್ತುಂಡು ನಮ್ಮ ದೈವಾರಾಧನೆನ ಕಂಬಳನ ಕೋರಿದ ಕಟ್ಟನ ನೇರ ಒಂಜಿ ಸಂಬಂಧ ಪಟ್ಟ ವಿಚಾರ ಇಂದು ಅಂಡತೆ. ಸೊ ಈ ಭೂಮಿ ಕಳೆವನ್ನ ಅಂಚಿನ ಧನಿಕುಲಿನ ವರ್ಗ ಉಂಡತೆ ಅಕ್ಲು ನೆಕ್ಸ್ಟ್ ಪರ್ಯಾಯ ವ್ಯವಸ್ಥೆ ಬೋಡತ್ತ ಅಡೆಮುಟ್ಟ ಅಕ್ಲು ಒಂಜಿ ಆತು ಗೇಣಿ ಬರೋಂದಿತ್ತು ಒಂಜಿ ರೀತಿದ ನಿರಾಳವಾಯಿನ ಬದುಕು ಸಡನ್ ಈ ಚೇಂಜ್ ಆನಾಗ ಈ ಭೂಮಿ ಪಡೆಯಿನ ಅಕ್ಲು ಬಹುಶಃ ಅನಿವಾರ್ಯನ ಹೆಂಗೂ ಗೊತ್ತಿಜ್ಜಿ ಆ ಒಂಜಿ ಕೃಷಿತ ಮಹತ್ವನು ಅಕ್ಲು ಬಹುಶಃ ಒಂಜಿ ರೀತಿ ಕಡೆಗಣಿಸ ಇರೋದು ಬಂಡ ತಪ್ಪಾವಂತ ಆ ಪೊರ್ತುಡ್ದೆ ನಮ್ಮ ತುಳುವ ಸಂಸ್ಕೃತಿಗೆ ಒಂಜಿ ರೀತಿದ ಪೆಟ್ಟು ಬೂರ್ದುಂಡು ಒಂದು ಪಂಡ ತಪ್ಪ ರೆಕಡೊಂಜಿ ಪಂಡರ್ ಸರ್ ಎಂಕೊಂಜಿ ಪುಸ್ತಕಲ ಕೊಡ್ತಾರೆ ಅಳುಪರ್ ಒಂದು ಕರಾವಳಿ ಕರ್ನಾಟಕದ ಒಂದು ಪ್ರಾಚೀನ ಅರಸು ಮನೆತನ ನೆತ್ತ ಬಗ್ಗೆ ಒಂಜಿ ಅಳುಪೇರ್ನ ಬಗ್ಗೆ ಸರ್ ಶಾರ್ಟ್ ಅದಾದನ್ನ ನಮ್ಮ ವೀಕ್ಷಕರಿಗೆ ಪನ್ಪುನ ಮನೆತನದ ಬಗ್ಗೆ ಯಾನ್ ಎಕಡೆ ಪಂಡ ಈ ಅಳುಪೇರು ಪನ್ನಗ ತುಳುನಾಡಿನ 2ನೇ ಶತಮಾನ ಹಿಡಿದು 15ನೇ ಶತಮಾನ ಮುಟ್ಟ ಅತಂಡ 14ನೇ ಶತಮಾನ ಮುಟ್ಟ ನಿರಂತರವಾದ ಆಡಳಿತ ಮಲ್ತನಂಚಿನ ಒಂಜಿ ರಾಜಮನೆತನ ಉದ್ಯಾವರ ಅಕಲ್ನ ಮೂಲ ರಾಜಧಾನಿ ಬೊಕ್ಕ ಕುಡ್ಲಗ ಅಕಲ್ನ ರಾಜಧಾನಿದ ಒಂಜಿ ವರ್ಗಾವಣೆ ಅಂಡ್ ಇಂದು ಈ ಅಲುಪೇರ್ನ ಬಗ್ಗೆ ಪಾತೆರ್ನಾಗ ಅಲುಪೇರ್ನ ಪೂರ್ವ 2ನೇ ಶತಮಾನದ ಪಿರವು ಏರಿತಿರು ಪನ್ಪುನಂಚಿನ ವಿಚಾರ ಬರ್ತಾನೆ. ಆ್ಯಕ್ಚುಲಿ ನಮ್ಮ ಆ ತುಳುನಾಡದ ಒಂಜಿ ಚರಿತ್ರೆ ಅಂತೂ ಅವು ಮೌಖಿಕವಾದ ನಂಗೆ ಬಲವಾಯಿನ ಸಾಹಿತ್ಯಿಕ ಅತಂಡ ಇನ್ನಿತರ ಶಾಸನಾಧಾರ ನಂಗೆ ದಾಲ ತಿಕ್ಕಿ ಈ ಭೂತಾಳ ಪಾಂಡ್ಯನ ಜಯಭೂತಾಳ ಪಾಂಡ್ಯನ ಅಥವಾ ಭೂತಾಳ ಪಾಂಡ್ಯನ ಆಡಳಿತ ವ್ಯವಸ್ಥೆ ಅವು ಏಪ ಪ್ರಾರಂಭ ಅಂಡು ಪನ್ಪುನ ವಿಚಾರ ಎಲ್ಲ ಬರ್ಕೊಂಡು. ಸೊ ಇರಾಗ ಈ ತುಳುನಾಡದ ಬಗ್ಗೆ ತುಳು ಅರಸೊತ್ತಿಗೆದ ಬಗ್ಗೆ ಮುಲ್ಪ ಜನಕಲ್ನ ಬಗ್ಗೆ ಇರಾಗ ಸಂಗಮ್ ಸಾಹಿತ್ಯಡೆ ನಂಗೆ ಉಲ್ಲೇಖ ತಿಕ್ಕೊಂಡು ಸಂಗಮ್ ಸಾಹಿತ್ಯ ಬಂಡ ತಮಿಳು ಸಾಹಿತ್ಯವು ತಮಿಳು ಪುಣಂಚಿನವು. ಸೊ ಈ ಸಂಗಮ್ ಸಾಹಿತ್ಯಡು ತುಳುನಾಡದ ಉಲ್ಲೇಖ ಬರ್ಕೊಂಡು ವಿಶೇಷವಾದ ಒರಿ ನನ್ನನ್ ಪನ್ಪುನಾಯ್
ಈ ಪ್ರದೇಶಡು ಕೋಶರ ಜನಾಂಗದ ನನ್ನನ್ನು ಪನ್ಪನ ಈ ಪ್ರದೇಶಡು ಆಡಳಿತ ಮಲ್ತದಿತ್ತೆ ಈ ಕರಾವಳಿ ಪ್ರದೇಶಡು ವಿಶೇಷವಾದ ತುಳುನಾಡು ಅಪಗ ತುಳುನಾಡದ ಜನಕ್ಕಲು ಭಾರಿ ಸುಸಂಸ್ಕೃತಿರಾದಿತ್ಯರು ಭಾರಿ ಶ್ರೀಮಂತರಾದಿತ್ಯರು ಈ ವಿಚಾರ ಪೂರ ಬರ್ಪುಣು ಅಂಚ ಈ ಜಯಭೂತಾಳ ಪಾಂಡ್ಯನ ಒಂದು ವಿಚಾರದ ತೊನ್ನಾಗ ಸುಮಾರು 78ನೇ ಕ್ರಿಸ್ತಶಕ 78ರ ಹೊತ್ತಿಗೆ ಅವ ಅಧಿಕಾರಕ್ಕೆ ಬಂದ ಅಂತ ಹೇಳಿ ನಮ್ಮ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಇತಿಹಾಸದ ಪಿತಾಮಹ ಅಂತೇಳಿ ಕರೆಯಲ್ಪಡುವ ಗಣಪತಿರಾವ್ ಐಗಳರ ಒಂದು ಮಾತದು ಅಥವಾ ಅವರ ಅಭಿಪ್ರಾಯ. ಕ್ರಿಸ್ತ ಶಕ 78ಕ್ಕೆ ಜಯಭೂತಾಳ ಪಾಂಡ್ಯನ ಆಡಳಿತ ಬಂತು. ಮುಂದೆ ಅದು ಹೆಚ್ಚು ಕಡಿಮೆ 200 ವರ್ಷಗಳ ಕಾಲ ಮುಂದುವರಿಯಿತು. ಆ ನಂತರ ಅಲೂಪರು ಬಂದಾಗ ಎಂಕ್ಲಿಗೆ ಇಂದಿತ್ಯ ಜಯಭೂತಾಳ ಪಾಂಡ್ಯನ ಅತಂಡ ಇರ್ನ ನನ್ನನ್ನ ವಿಚಾರ ಬಂದಾಗ ಐಕ್ ಬಲವಾಯಿನ ಒಂಜಿ ಸಾಹಿತ್ಯಿಕ ಆಧಾರನೋ ಅತಂಡ ಒಂಜಿ ಶಾಸನಾಧಾರನ ಅಂಕದಾಲ ತಿಕ್ಕುಜಿ. ಬಟ್ ಶಾಸನಾಧಾರಿತವಾಯಿನ ಚರಿತ್ರೆ ತುಳುನಾಡು ಅಲೂಪೆರೆದ್ದೇ ಪ್ರಾರಂಭ ಆಪನೆ ಅಂಡ ಅಲುಪೇರ್ನ ಶಾಸನಾಧಾರಿತವಾದಂಥ ಬಂದಾಗ ಆ್ಯಕ್ಚುಲಿ ಅಲೂಪೆರ್ನ ಉಲ್ಲೇಖನ ಅಂಕ ತಿಕ್ಕುನೆ ಹಲ್ಮಿಡಿ ಶಾಸನಡು. ಪಶುಪತಿ ಬನ್ಪನ ಒಂಜಿ ರಾಜೆ ಅಲ್ಪ ಕದಂಬೆರ್ನ ಒಂಜಿ ಸಾಮಂತೆ ಆದಿತ್ತನ ಈ ಆ ಪಶುಪತಿನ ಅಥವಾ ಅಲುಪ ಅರಸನ ಉಲ್ಲೇಖ ನಂಕ ತಿಕ್ಕುನೆ. ಸೊ 5ನೇ ಶತಮಾನಡು ఆయన ಆಡಳಿತ ಇತ್ತಂಡ ಐಕ ಪೂರ್ವಡೆ ಇತ್ತುದು ಪಡತ್ತ ಅಂಚ ವಿದ್ವಾಂಸರ ಅಭಿಪ್ರಾಯ ಪ್ರಕಾರ 2ನೇ ಶತಮಾನಡದೆ ಈ ತುಳುನಾಡು ಅಲುಪೇರ್ನ ಆಡಳಿತ ಇತ್ತಂಡು ಬೊಕ್ಕೊಂಜಿ ಸರಿತ ದಾದ ಪಂಡ ಕೆಲವರ ಮಾತು ಭಾಷಣ ಆದಿಪ್ಪು ನಮಕ್ಕೇನು ಮಾತೆಲ್ಲ ಪನ್ಪ ಎಂಕ್ಲೈತೊಂಜಿ ಎಂಸಿದಾಕಲ ಒಂಜಿ ಕಾರ್ಯಕ್ರಮ ಶುರು ಮನ್ಪನಾಗ ಪರಶುರಾಮನ ಸೃಷ್ಟಿ ಈ ನಮ್ಮ ತುಳುನಾಡು ಕೆಲವೇರು ಪನ್ಪೇರು ಅತ್ತು ಬೆರ್ಮೇರ ಸೃಷ್ಟಿ ತುಳುನಾಡು ಆಯ್ತು ಒಂಜಿ ವಾದ ಉಂಡು ಬೆರ್ಮೇರನ ಸೃಷ್ಟಿಯ ತುಳುನಾಡು ಅತ್ತು ನಮ್ಮ ಪರಶುರಾಮನ ಸೃಷ್ಟಿಯ ಈರ್ನ ಒಂಜಿ ಪ್ರಕಾರ ಈರ್ನ ನಿಲುವುದಾದೆ ನೆನ್ನ ಒಂಜಿ ಇತಿಹಾಸದ ವಿದ್ಯಾರ್ಥಿ ಆದ ಯಾನು ಇಂಚನೇಂದು ಉತ್ತರ ಕೊರಿಯಂದಾಂಡ ಕೆಲವೆರ್ನ ಒಂಜಿ ಕೋಪಗೆ ಯಾನು ಗುರಿ ಆವಡಾಪುಂಡು ನೆನ್ನ ರಡ್ಡೆನ್ಲ ನಮ್ಮ ಜಿಂಜ ಒಪ್ಪೋನರ ಆಪುಜಿ ಭೌಗೋಳಿಕವಾಯಿನ ಆ ಒಂಜಿ ರೀತಿಡು ನಮ್ಮ ಆಯ್ನ ದೆತ್ತೊಂಡಾಂಡ ತನ್ನ ಒಂಜಿ ಈ ಭೂಮಿದ ಸೃಷ್ಟಿದ ಬಗ್ಗೆ ನಮ್ಮ ಪಾತಿರೆಂಡ ಅದನ್ನು ವೈಜ್ಞಾನಿಕ ರೀತಿಡ ಆಯ್ನ ದೆತ್ತೊಂದಾಂಡ ಆಯ್ನ ಒಂಜಿ ಪುಟ್ಟುದ ಐನ ಒಂಜಿ ತಿರ್ಲತ್ತ ಒಂಜಿ ನಮ್ಮ ಭೂಮಿ ಉಂಡಾಯ್ನತ್ತ ಕಥೆನೇ ಅವು ಬೇತೆ ಅಂಚಾಯ್ನದ ಹತ್ರ ಐಕ್ ನಮ್ಮ ಒಂಜಿ ನಮ್ಮ ಭಾವನಾತ್ಮಕವಾದ ಎಂಕ್ಲೈನ್ ಒಂಜಿ ಇಂಚಂದ ನಂಬೊಂದು ಬೈದ ಒಂಜಿ ಮೈಥಾಲಜಿ ಬನ್ಪತ್ತ ಆ ರೀತಿಯಲ್ಲಿ ನಮ್ಮ ಆಯ್ನ ತೂಡಾಪುಂಡು ಏನು ಇತಿಹಾಸದ ವಿದ್ಯಾರ್ಥಿ ಆದ ಆಯ್ನ ಐಕ್ ಹೆಚ್ಚು ಒತ್ತು ಕೊರಿಯರ ಆಪುಜಿ ಒಂಜಿ ಪ್ರಕೃತಿ ದತ್ತವಾದ ನಮ್ಮ ಆಯ್ನ ದೆತ್ತ ಒಂಜಿ ವೈಜ್ಞಾನಿಕ ಚಿಂತನೆ ಐನ್ ನಮ್ಮ ತೂಡಾಪುಂಡು. ಇತ್ತೆ ತುಳುನಾಡು ಸರ್ ತುಳುನಾಡು ಬಣ್ಣ ಕೃಷಿతో ಒಟ್ಟಿಗೆ ನಮ್ಮ ದೈವಲ್ನ ಆರಾಧನೆ ಮಂತೊಂದು ಬತ್ತಿನಕಲು ನಮ್ಮ ಜಗತ್ತ ಯಾನು ಸುರುಕೆ ಪಂಡೆ ಜಗದ ಒವೇ ಮೂಲೆಡು ಪೋಂಡಲ ಮುಲ್ತೊಂಜಿ ಆಚಾರ ಆದಿಪ್ಪು ವಿಚಾರ ಆದಿಪ್ಪು ಸಂಸ್ಕೃತಿ ಆದಿಪ್ಪು ದೈವಲ್ನ ಆರಾಧನೆ ಆದಿಪ್ಪು ಓಲ ತಿಕ್ಕು ಮೂಲ ಮಾತ್ರ ತಿಕ್ಕುನಿ ನೆಕ್ಕದಾದ ಸಂಬಂಧ ಅಂದು ಈ ಕೃಷಿ ತುಳುನಾಡು ದೈವ ಈ ದೈವಾರಾಧನೆ ನಮ್ಮ ತುಳುನಾಡದ ತುಳುವ ಸಂಸ್ಕೃತಿದ ಅಥವಾ ತುಳುವೆರ್ನ ಬದುಕದ ಆತ್ಮವು ದೈವಾರಾಧನೆ ಬಿಡ್ದು ಎಂಗ್ಲು ತುಳುವೆರಿಜ್ಜಿ ಆಣತ್ತೆ ಪರ್ಟಿಕ್ಯುಲರ್ಲಿ ನಮ್ಮ ದ್ರಾವಿಡರು ಎಂಕ್ಲೆಗ್ ದೈವನೇ ಪ್ರಧಾನ ಅಂಚೆ ಅದೇ ಪುನಃ ಈ ದೈವಾರಾಧನೆದ ಪ್ರಾರಂಭ ಏಪ ಅಂದು ಪನ್ಪುನ ಪ್ರಶ್ನೆ ಬಂದಾಗಲ್ಲ ಒಂಜಾತು ಗೊಂದಲ ಉಂಟು. ಕೆಲ ವಿದ್ವಾಂಸರನ ಪ್ರಕಾರ ಬಹುಶಃ ಇದು ನಮ್ಮ ಸಿಂಧೂ ಸಂಸ್ಕೃತಿ ಒಂದತೆ ಸಿಂಧೂ ನದಿ ಸಂಸ್ಕೃತಿ ಇಂಡಸ್ ವ್ಯಾಲಿ ಸಿವಿಲೈಸೇಷನ್ ಅಂತ ಪನ್ಪ. ಸೊ ಆ ಪೊರ್ತುದ ಒಂಜಿ ನಮ್ಮ ಚರಿತ್ರೆ ನಮ್ಮ ತುಯ್ಯಂಡ ಅಲ್ಪ ಒಂಜಿ ಮೂರ್ತಿ ಆರಾಧನಾ ಕ್ರಮ ಅಲ್ಪನೇ ಪ್ರಾರಂಭ ಆತಂಡು ಅಲ್ಪ ಈ ಒಂಜಿ ಆವೆ ಮಣ್ಣದ ಪ್ರಾಣಿಲ್ನ ಮೂರ್ತಿಲು ಮಾತ ನಂಗೆ ತಿಕ್ಕದ ನಾವು ನಮ್ಮ ನೆನೆಪ್ ಮಾಲ್ತೋನಲ್ಲಿ ಎಕ್ಸ್ಕವೇಷನ್ದ ಸಂದರ್ಭಡು. ಸೊ ಆ ರೀತಿದ ಆ ಒಂಜಿ ಹಂಪಡ್ ಬುಲ್ವನ್ಪ ಈ ಪುಗೆಲ್ದ ಬತ್ತನ ಬೋರಿದ ಆತಂಡ ಬೇತೆ ಬೇತೆ ಪ್ರಾಣಿಲ್ನ ಒಂಜಿ ಮಣ್ಣದ ಮೂರ್ತಿಲು ಮಾತ. ಸೊ ಆ ಕಲ್ಪನೆನೇ ಬಹುಶಃ ಈ ಭೂತಾರಾಧನೆಗೆ ಒಂಜಿ ರೀತಿ ಅವಕಾಶ ಮಲ್ತು ಕೊರ್ತುಂಡು. ಅಲ್ಪದವೇ ಒಂಜಿ ಜನವರ್ಗ ಕ್ರಮೇಣ ಈ ಪ್ರದೇಶಗೂ ವಲಸೆ ಬರ್ತದೆ ಅಕಲ್ನ ಮುಖಾಂತರ ಈ ದೈವಾರಾಧನೆ ಮುಲ್ಪ ಪ್ರಾರಂಭ ಆಂಡು ಅವು ಮೂಲ ಆದುಪ್ಪು ಪನ್ಪುನ ಕೆಲವು ವಿದ್ವಾಂಸರ್ನ ಅಭಿಪ್ರಾಯ ಉಂಡು. ಏತು ಸತ್ಯನೋ ಏತು ಐಟು ತಿರ್ಲುಂಡ ನಂಗೆ ಒಂಜಿ ಸಂಶೋಧನೆದ ವಿಚಾರ ಇನ್ಯಾನು ಮುಟ್ಟೆರ ಪೋಪುಜಿ ಆಂಡ ತುಳುವೆರ್ನ ಬದುಕದ ಒಂಜಿ ಅವಿಭಾಜ್ಯ ಅಂಗ ಇಂದು ನಮ್ಮ ದೈವಲು ಬಂಡ ನಂಗೆ ಖಾಲಿ ದೈವಲತ್ತನೋ ದೈವಲು ನಮ್ಮ ಸತ್ಯಲು ಒಂದು ಮನಪನೆ ಸತ್ಯನೇ ದೇವರತ್ತ ತುಳುವೇರು ಆ ಸತ್ಯಲು ತಗೊಂಡ್ಲೆಕ್ಕ ಇಪ್ಪಾಡು ಬಂಡ ಆ ದೈವಲು ತಗೊಂಡ್ಲೆಕ್ಕ ಇಪ್ಪಾಡು ಅಂತ ಪನ್ಪನ ಅಂಚಿನ ಒಂಜಿ ಕ್ರಮ ತುಳುನಾಡು. ಈ ದೈವಾರಾಧನೆಗೆ ಸಂಬಂಧಪಟ್ಟನಾಗ ಇರೋ ಏಪ ಪ್ರಾರಂಭ ದಾಯ ಪ್ರಾರಂಭ ಅನ್ನೋದು ಮನ್ಪನ ಇರೋಂಜಿ ಪ್ರಶ್ನೆ ದೆತ್ತಾರಂದಾಂಡ ಈ ದೈವಾರಾಧನೆಗೆ ಸಂಬಂಧಪಟ್ಟದ ಒಂಜಿ ಮೂಜಿ ನಮೂನೆದ ಒಂಜಿ ಆ ದೈವಲ್ನ
ಉಗಮದ ಬಗ್ಗೆ ಪಾತೆರ್ನಾಗ ಮೂಜಿ ನಮನೆದ ವಿಚಾರಲು ಬರ್ಪುನು. ಒಂಜಿ ಪ್ರಾಣಿ ಮೂಲದ ದೈವಲು, ಎರಡನೇದಾದ ಮನುಷ್ಯ ಮೂಲದ ದೈವಲು, ಬೊಕ್ಕ ಸೇರಿಗೆದ ದೈವಲು. ಈ ಪ್ರಮುಖ ದೈವಲ್ನ ಸೇರಿಗೆಗೆ ಸೇರಿನಂಚಿನ ಐನ ಪ್ರಭಾವಡ್ದು ಜನಸಾಮಾನ್ಯರು ದೈವತ್ವಗೆ ಏರ್ನಂಚಿನ ಅಂಚಿನ ಸೇರಿಗೆದ ದೈವಲು ಮೂಜಿ ಪ್ರಕಾರದ ದೈವಲುಲ್ಲ ಅಂದು ಒಂಜಿ ಕೆಲವು ವಿದ್ವಾಂಸರನ ಅಭಿಪ್ರಾಯ. ಐಟ್ ಈರೆಗ ಪ್ರಾಣಿ ಮೂಲದ ದೈವಲು ಒಂದು ಪನ್ನಾಗ ಯಾವುದು ವಿಶೇಷವಾದ ವಿದ್ವಾಂಸರನ ಅಭಿಪ್ರಾಯ ಅಂಚಿನ ಪನ್ನಾಗ ಇತ್ತೆ ನಮ್ಮ ಪಾತೆರ್ಲೆಕೊನೆ ಇಂದು ಕೃಷಿ ಪ್ರಧಾನವಾಯಿನಂಚಿನ ಪ್ರದೇಶ. ಈ ಕೃಷಿ ಪ್ರಧಾನವಾಯಿನ ಪ್ರದೇಶ ಅಂತ ಪನ್ನಾಗ ಮುಲ್ಪದ ನೆಲ, ಮುಲ್ಪದ ವಾತಾವರಣ, ಭೌಗೋಳಿಕ ವಾತಾವರಣ ಕೃಷಿಗೆ ಯೋಗ್ಯವಾಯಿನ ಅತ್ತು ದಟ್ಟವಾಯಿನ ಕಾಡು ಪ್ರದೇಶ ಒಂಜಿ ಕಾಲೋಡೆಂದು ನಮ್ಮ ಹಿರಿಯ ಹಾಕಲು ಈ ಕಾಡು ಕಟ್ತದ್ನೆಲ್ಲ ಸಮೃದ್ಧ ಭೂಮಿಯಾದ ಪರಿವರ್ತನೆ ಮಲ್ಪನಾಗ ಈ ಭೂಮಿದ ವಿಚಾರದ ತೊಂದ್ಲೇರು ಅಪ್ಪಗ ಒಂಜಿ ಪರಪ್ಪುನ ನಾಗೇಪ್ಪು ಮುಲ್ಪ ಒವೇ ಒಂಜಿ ಅಡೆತಡೆ ಇಜ್ಜಂದೆ ಭಾರೀ ಸುಕೊಟ್ಟು ಬದುಕು ಕಟ್ಟನಂಚಿನ ಪ್ರಾಣಿ ವರ್ಗಲುಪ್ಪು ಇದು ಪೂರ ನಾಶ ಆಡತ್ತೆ. ಎಂಕ್ಲ ಸ್ವಾರ್ಥಗೋಸ್ಕರ ಏನು ಪೂರ ಗಿಡತ್ತ, ಎಂಕ್ಲ ಸ್ವಾರ್ಥಗೋಸ್ಕರ ಅಕ್ಕಲ್ನ ಜಾಗೆನ ಎಂಕ್ಲ ಆಕ್ರಮಣ ಮಲ್ತ. ಸೊ ಆಕ್ರಮಣ ಮಲ್ತಂಡಂದೇ ಇರೇಗ ಆಶ್ಚರ್ಯವು ದೀಕ್ಷಿತರೆ ನಮ್ಮ ವಸ್ತು ಸಂಗ್ರಹಾಲಯಕ್ಕೆ ಬತ್ತರ್ನಾಂಡ ಕೇವಲ ಒಂಜಿ 50 ವರ್ಷಗೂ ತುಂಬು ತುಳುನಾಡದ ಭೌಗೋಳಿಕ ಸ್ಥಿತಿ ಎಂಚೈತಿನ ಪನ್ಪಣ ಇರೇ ತೆರೆದು ಬರ್ಪು. ಇರ ಆಲೋಚನೆ ಮಲ್ಪಲಿ ಕೇವಲ 150 ವರ್ಷಗೂ ದುಂಬು ಸಾವಿರ ಸಂಖ್ಯೆಡು ಪಿಲಿಕುಲು ಈ ನೆಲಟಿತ್ತ ಅಂತ ತೆರೆದು ಬರ್ಪು. ಇನಿ ಒಟ್ಟು ದೇಶದ ಪಿಲಿಕಲ್ನ ಸಂಖ್ಯೆ ಸುಮಾರು 4,000 ಅಂಡ ಕೇವಲ ತುಳುನಾಡು 4,000 ಮಿತ್ತು ಪಿಲಿಕುಲು ಇತ್ತವ ನಾವು ಒಂಜಿ ವಾದ. ಕೇವಲ 150-200 ವರ್ಷಗೂ ದುಂಬು ಅವಾಗ ಎಂಚ ಕಾಡು ಇತ್ತದಪ್ಪು, ಎಂಚ ಕಾಡು ಪ್ರಾಣಿ ಇತ್ತದಪ್ಪ ಅಂತ ಆಲೋಚನೆ ಅಲ್ಪಲಿ. ಸೊ ಅಂಚಾದಪ್ಪನಾಗ ಮುಲ್ಪ ಈ ಕಾಡನ್ನು ಕಟ್ತದು ನಮ್ಮ ಕೃಷಿ ಭೂಮಿಯಾದ ಏನು ಪರಿವರ್ತನೆ ಮಲ್ತ. ಕೃಷಿ ಭೂಮಿಯಾದ ಪರಿವರ್ತನೆ ಮಲ್ಪನಾಗ ಸುತ್ತಮುತ್ತ ಕಾಡೆತ್ತ ಆ ಕಾಡು ಪ್ರಾಣಿಲು ಅಂಚಿದ್ದು ಕಾಟಿ ಆದಪ್ಪು, ಇಂಚಿಡ್ದು ಪಂಜುಲಾದಪ್ಪು, ಅಂಚಿಡ್ದು ಪಿಲಿ ನಮ್ಮ ಸಾಕು ಪ್ರಾಣಿಲೇನು ಬತ್ತೊಂದು ಹೋಪನ ಸರ್ವೇ ಸಾಮಾನ್ಯ ಮುರಾಣಿ ಮುಟ್ಟ. ಸೊ ಈ ಪಿಲಿ ತಂಡ ಪಂಜಿ ತಂಡ ಇರ್ನ ಕಾಡು ಪ್ರಾಣಿ ಮುಖ್ಯವಾದ ಕಾಟಿ ನಮ್ಮ ವೈಲ್ಡ್ ಬಫೆಲೋ ಪನ್ಪ. ಸೊ ಅಂಚಾದಪ್ಪನಾಗ ಮೊಕ್ಕಲಿಗೆ ಸೇರ್ನಂಚಿನ ಜಾಗೇನು, ನಾಗಗೆ ಸೇರ್ನಂಚಿನ ಜಾಗೇನು, ಪಂಜಿಲೆಗೆ ಸೇರ್ನಂಚಿನ ಜಾಗ ಎಂಕಲು ಆಕ್ರಮಣ ಕೃಷಿ ಮಲ್ತ ಅಕ್ಲನ ಉಪದ್ರ ತತ್ತಜಿ ಬುಳೆನಂಚಿನ ಬುಲೆಸಲೆಕ್ಕೆ ಅಕ್ಲನ ಉಪದ್ರ ಶುರುವಾಂಡು ಅಂಚಾನೆದಾರ ಅಕ್ಲೇನು ನಿಯಂತ್ರಣ ಮಲ್ಪೆರ ತೀರಂದೆ ಕರೆಗೆ ಅಕ್ಲಿಗೆ ಒಂಜಿ ನಮ್ಮ ಸರೆಂಡರ್ ಆಯ್ನ ಪ್ರತೀಕ ಅಂದ ಪನೋಲಿ ಐನ ಅವೇ ಒಂಜಿ ಆಧಾರಡು ಎಂಕಲು ಪಂಜುರ್ಲಿನ ಆರಾಧನೆನೋ ಮೈಸಂದಾಯನ ಆರಾಧನೆನೋ ಅದನ್ನ ಪಿಲಿಭೂತದ ಆರಾಧನೆನೋ ಪ್ರಾರಂಭ ಮಾಡಿ ಅದನ್ನು ನಾಗ ಬಂದಾಗ ಎಂಕ್ಲಿಗೆ ಪುರಾಣದ ವಿಚಾರ ನಮ್ಮದೇ ತೊಂದಾಂಡ ನಮ್ಮ ಒಂದು ನಾಗಲೋಕ ನಾಗರಗಂಡ ಅನ್ಪನಂಚಿನ ಪುದರ್ಲ ಉಂಡು ನಂಗೆ ಇಡೀ ಭೂಮಿ ನಾಗಗೆ ಸೇರ್ನಂಚಿನ ಒಂದು ಆಡತ್ತೆ. ಸೊ ಅಂಚಾದಪ್ಪನಾಗ ಒಂದು ಈ ಒಂಜಿ ಚಾರಿತ್ರಿಕ ಹಿನ್ನೆಲೆ ನಮ್ಮ ತುಯ್ಯಂಡ ಭೌಗೋಳಿಕವಾದ ಈ ರೀತಿ ಒಂದು ನಮ್ಮ ದೈವಾರಾಧನೆ ಪ್ರಕೃತಿ ಆರಾಧನೆ ಎಂದೇ ಪಂಡ ತಪ್ಪ ನಮ್ಮ ಒಂದು ವೃಕ್ಷಾರಾಧನೆಗಳು ನಮ್ಮ ಅಲ್ಪ ಇತ್ತು ಅಂಕ ಇನಿ ಒಂಜಿ ಮಲ್ಲ ಭವ್ಯ ದೇವಸ್ಥಾನ ಬೋಡೊಂದಿಜ್ಜಿ ದೈವದ ಒಂಜಿ ಪಾತೆರ ಉಂಡತ್ತ ಎಂಕ್ ಕಾಟು ಕಲ್ಲು ತೋಡ ನೀರು ಕಾಡಪುರ್ಪ ಈತೆ ಯಾವ ವೈದಿಕ ಸಂಸ್ಕೃತಿ ಎಂಚ ಅನ್ಪ ಕೃಷ್ಣೆ ಎಂಚಿನ ಅನ್ಪೇನೆ ಐನೇ ನಮ್ಮ ತುಳಿಯೋರು ಭಾರಿ ಸರಳವಾದ ನಮ್ಮ ದೈವಲ್ಪ ಅಂತ ಅಪ್ಪಗ ಎಂಕ್ ಕಾಟು ಕಲ್ಲು ತೋಡ ನೀರು ಕಾಡಪುರ್ಪ ಇನಿ ಸುದೆತ್ತ ನೀರು ಪಾರಿಯರೇ ಯೋಗ್ಯ ಅತ್ತಂದು ಅನ್ಪನ ನಂಗೆ ಗೊತ್ತುಂಡು ಎನ್ನ ಅನುಭವಡೆ ಅನ್ಪನಪ ಎಂದಾಂಡ ಕೇವಲ ಒಂಜಿ 5 ವರ್ಷಡು ತೋಡು ಪರತಿರು ಹೋಪನಂಚಿನ ನೀರು ಆತ ಶುದ್ಧವಾದಿತ್ತು ಐನು ಕೈಟದಿತ್ತು ಪರಪನಂಚಿನ ಪರಿಸ್ಥಿತಿ ಇತ್ತು ಅಂಚಾದ ಪುನಗ ದೈವಲು ನಿನ್ನ ಒವ್ವೇ ಅದ್ದೂರಿ ಆಡಂಬರ ಎಂಕದ ಆಲಬಡ್ಚಿ ಈ ರೀತಿ ಸರಳವಾದ ನನ್ನ ಪೂಜೆ ಮಲ್ಪಲ ಪನಪನಂಚಿನ ಒಂಜಿ ಪಾತೆರ ಪನ್ನವು ಇನಿ ನಮ್ಮ ಸಂಗ್ರಹಾಲಯಕ್ಕೆ ಬತ್ತರ್ನಾಡ ನಮ್ಮ ಹಿರಿಯಾಕಲು ಯಾನೆ ಕಡೆ ಪಂಡತೆ ಸಿಂಧೂ ನದಿ ನಾಗರಿಕತೆದ ಮಣ್ಣದ ಒಂಜಿ ಟೆರ್ರಕೋಟ ಮಲ್ತದೆ ಎಂಚ ಆರಾಧನೆ ಅಲ್ಪ ಆ ಪಂಜುರ್ಲಿನ ಮುಗುಕ್ಲೆಂತೂ ಓಡಿರು ಖಾಲಿ ಒಂಜಿ ಮಣ್ಣದ ಮುದ್ದೆಗೆ ಒಂಜಿ ರೂಪ ಕೊರ್ಪನೆ ಆತಿ. ಇನ್ನು ನಮ್ಮ ದಾದ ಮಲ್ತೊಂದಲ್ಲ ಊರು ವೈಭವನೇ ಜಾಸ್ತಿ ಆಡಂಬರನೇ ಜಾಸ್ತಿ ಆತದ ಅಂದ್ರೆ ಭಕ್ತಿ ಕಮ್ಮಿ ಆಯ್ಬಿಟ್ಟಿಗೆ ಶಕ್ತಿ ಕಮ್ಮಿ ಆಪ ಅಂಚಾನೆತ್ತಾತ್ರ ಯಾನಿರೆ ಎಂಚಿನ ಪನ್ನೀರ ಪಿದಾಡಿಯ ಪನ್ನಾಗ ಪ್ರಾಣಿ ಮೂಲದ ದೈವಲು ಒಂದು ಪನ್ನಾಗ ಎಂಕಲ ಪ್ರಕೃತಿ ಆರಾಧನೆದ ಭಾಗ ಎಂಕಲು ಆ ಪ್ರಾಣಿಲೇ ನಿಗ್ರಹ ಬೇರೆ ತೀರಂದೆ ಅಕ್ಲಿಗೆ ಸರೆಂಡರ್ ಆಯ್ನ ಅಕ್ಲೇನು ಆರಾಧನೆ ಎಂಕಲು ರಕ್ಷಣೆ ಅಲ್ಪಲ ಎಂಕ್ಲೇನು ತುಲೆ ಇನಿಕ್ಕಲ ನಮ್ಮ ಒಂಜಿ ನೇಮನ ಕೋಲನ ತುಲೆ ಐ ಬಳಕೆ ಅಲ್ಪನಂಚಿನ ಪರಿಕರಲು ತೂಲೆ ಅಕ್ಲಿಗೆ ದೈವವು ನಮ್ಮ ಸಂದಾವನಂಚಿನ ಒಂಜಿ ಎಂಚಿನ ಆಹಾರಿ ಅಂತೂಲೆ
ಅತ್ತೆ ಸೊ ಅಂಚಾನೆದ ಹತ್ರ ಇಂದು ಬಹುಶಃ ಇರು ಪನ್ನ ಪ್ರಶ್ನೆಗೆ ಅದು ನೇರ ಉತ್ತರ ಬಂದಾಗ ಇಂದು ಈ ದೈವಾರಾಧನೆ ಎಂಕಲ್ನ ಒಂಜಿ ಬದುಕದ ಏನೆಂಕಲ್ ಬುಡ್ದು ಉಪ್ಪರ ಸಾಧ್ಯನೇ ಸಾಧ್ಯನೇ, ಜೀವನ ಸಾಧ್ಯನೇ. ರೀತಿದು ಅವೇ ಒಂಜಿ ಅವೇ ಸಂಸ್ಕೃತಿ ಎಂಕಲು ಬೊಲೆದು ಬೈದ ಎಂಕಿರ ಪನ್ನಗ ನೆನ್ಪಂಡ್ ನಮ್ಮ ಕಾಡು ಕಡ್ತ ನಾಡು ಮಂತ ನಮ್ಮನ ಒಂಜಿ ಸ್ವಾರ್ಥಕ್ಕೋಸ್ಕರ ಒಂದು ಮಂತ ಮಸ್ತ್ ಪಿಲಿಕುಲಿತ್ತ ಪಂಜುಲಿತ್ತ ಅಂದ್ ಪ್ರಪಂಡ ಅವು ಪ್ರದೇಶಗ್ ಮಸ್ತ್ ಪಿಲಿಕುಲಿತ್ತ ಅಂಚ ದೀಪ ಅವು ನಾಶ ಅಂದ್ ಬತ್ತುಂಡು ಇತ್ತೆ ಕೆಲವು ಪ್ಲೇಸ್ಲು ಬರಲ್ಲ ನಮ್ಮ ಪುದರ್ ಅಂಚೆನುಂಡು ಕೆಲವು ಇತ್ತೆ ಕೆಲವೊಂಜನ ಪಿಲಿಗೂಡು ಎಡ್ಡಾಂಡಿರು ನೆನಪು ಬಲ್ತಲ್ಲ ದಯಗೋದ ಪಂಜಿಮುಗೇರು ಪಂಜಿಮುಗೇರು ಆಣೆಗುಂಡಿನ ಉಲ್ಪನೆ ಉಂಡು ಅಂಚನೆ ಪುದರ್ ಬತ್ತಂಡ ಇನ್ನು ತುಲೆ ಪಿಲಿಕ್ ಸಂಬಂಧ ಪಡ್ದು ಪಿಲಿಕಲ ಪಿಲಿಕುಲ ಪಿಲಿಪ್ಪೆ ಪಿಲಿಂಗೂರು ಪಿಲಿಬೈಲು ಪಿಲಿಪ್ಪಾದೆ ಪಿಲಿಂಜ ಪಿಲಿಮೊಗರು ಪಿಲಿಗುಡು ಹೆಜ್ಜೆ ಹೆಜ್ಜೆಗೆ ಪಿಲಿ ಪಿಲಿ ಪನ್ಪನಂಚಿನ ಊರ್ದ ಪುದರ್ಲು ದಾಯಿ ಬತ್ತಂಡಿರಿಗೆ ಮುಲ್ಪ ಆನೆಗುಂಡಿಂದು ಮುಲ್ಪ ನಮ್ಮ ಕುಡ್ಲಾಡೆ ನಮ್ಮ ತೂಪ ಪಂಚಮಗೇರಂದು ಉಂಡು ದಾಯಿ ಬತ್ತನ ಪುದರ್ಲು ಮತ್ತ ಇತ್ತನಲ್ಪ ಕಾಟಿಪಲ್ಲ ಅಂದುಂಡು ದಾಯಿ ಕಾಟಿಪಲ್ಲ ಪುದರ್ ಬತ್ತಂಡು ಕಾಟಿಲ್ ಜೆತ್ತೊಂದು ಇತ್ತನ ಪಲ್ಲನೇ ಕಾಟಿಪಲ್ಲ ಸೊ ಅಂಚಾನೆ ಹತ್ರ ಇನಿ ಕಲ್ಪನೆನೇ ಬರೆಯೋದು ಸಾಧ್ಯಜಿ ನಮ್ಮ ಜೋಕ್ಲೆಗೆ ಈ ಕಲ್ಪನೆನೇ ಬರೆಯೋದು ಸಾಧ್ಯಜಿ ಕೇವಲ 50-100 ವರ್ಷದ ಬದಲಾವಣೆ ಎಂದು ಬೆಳವಣಿಗೆ ಅಭಿವೃದ್ಧಿ ಅನಿವಾರ್ಯ ಅಫ್ಕೋರ್ಸ್ ನಮ್ಮ ಇರೆಗ ಎಂಕ ನೀರು 10 ದಿವಸ ಸಾಧ್ಯನೇ ಆಂಡ ಆ ಬೆಳವಣಿಗೆ ಆರೋಗ್ಯಪೂರ್ಣವಾದ ಆ ಒಂದು ಪೋಡು ಇನಿ ನಮ್ಮ ಅಡ್ಡಾದಿಡ್ಡಿ ಪೋಂದುಲ್ಲ ನಂದು ಒಂಜಿ ತೋಜುಂಡು ಇನಿ ತತ್ತುಲೆ ಹವಾಮಾನದ ಪರಿಸ್ಥಿತಿ ಇರೇ ಗೊತ್ತು ಸೊ ಇಂದುವೇ ಸ್ಥಿತಿ ದುಂಬು ಇಂಚನೆ ಪೋಣದಾಂಡ ನಮ್ಮ ದುಂಬುದ ಬದುಕು ಎಂಚೆ ಉಪ್ಪು ಒಂದು ಪನ್ಪನ ಒಂಜಿ ಆಲೋಚನೆ ಮಲ್ಪಡ ಇನ್ನ ಸಂದರ್ಭ ಇದು ಒಂದು ಇಂದು ಪಂಡದು ಕೇಂದ್ರ ಇತ್ತಂಡು ಸರ್ ಇತ್ತೆ ನಂಜಿ ಪಂಡ ಪ್ರೆಸೆಂಟ್ ಸಿಚುವೇಶನ್ ನಮಕ್ ಸೆಕೆ ಪಿದಾಗಿ ಪೋಂಡ ಒಂಥರ ಆಪುಜಿ ಯಾಕಂದ್ರೆ ದುಂಬುಲ ಇತ್ತು ನಾನು ಸೆಕೆ ಇತ್ತಂಡು ತುಲೆ ಇರು ಅವು ಸೆಕೆ ಇತ್ತಂಡಲ್ಲ ಈ ನೀರಿಗೆ ಮೈದಾನದಲ್ಲೇ ಕಂಚಿನ ಇಂದು ರಾಜಮಾರ್ಗಲು 4 ಮೈಟೆಲ್ಲ ಬಿಲ್ಡಿಂಗ್ಲು ಎದುರು ಒಂಜಿ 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 ಆತ ಜಾಗೆ ಇರೇಗ ಅಂಬಿ ಅಡ್ತಿನ ಜಾಗೆ ತಿಕ್ಕಂದು ಪೂರ ಇಂಟರ್ಲಾಕ್ ಪಾಡ್ದ ಒವ್ವೇ ದೇವಸ್ಥಾನದ ಎದುರು ಪೂರ ಇಂಟರ್ಲಾಕ್ ಪಾಡ್ದ ಅಂಡ ಇರೆಗ್ ಪೂರ ದುಂಬು ಹೆಂಚಿನ ಇರೆಗ್ ಮುಳಿತ ಮಾಡಿತ್ತನೆ ಅವೇ ಉಪ್ಪೋಡೊಂದು ಹತ್ತು ಆಂಡ ಎಂಕಲ ಒಂಚೂರು ಅತಿ ಆಂಡ ಅಂತ ತೋಜುಂಡು ಎಂಕಲಿಗೆ ಮರ ಮಟ್ಟದ ವಿಚಾರಣೆ ಗೊತ್ತಿಜ್ಜಿ ಮುರಣಿ 2 ಇಂಚಿನ ಪಾತಿರ್ಲೆಕ್ಕ ಇಂದು ಪೂರ ದಾಯಿಗ್ ನಮ್ಮ ಸುಕೊಟ್ಟು ಬದುಕೇರೆ ಅಂದ್ ಸುಕೊಟ್ಟು ಬದುಕನೆ ವಾನ ಮನೆದ ಸುಖ ಎಂದು ಆ ಎಂಕಲ್ನ ಹಿರಿಯಾಕಲ್ನ ಬದುಕು ಅವು ಏನ್ ಇತ್ತೆ ತೂಯಂದಾಂಡ ಇನ್ನಿನ ಮಾಡ ದೇವರು ಪೂರ ನಂಗೆ ಕೊಂಚ ವ್ಯವಸ್ಥೆ ಕೊಡ್ತೇವೆ ಎಂಕಲ್ನ ಹಿರಿಯಾಕಲ್ನ ಬದುಕಡು ಒಂಜಿ ಸತ್ವ ಇತ್ತನ ಇಟ್ಟೊಂಜಿ ತಿರ್ಲಿ ಇತ್ತನ ಇಟ್ಟೊಂಜಿ ಪೊರ್ಲಿ ಇತ್ತನ ಒಂಜಿ ಹಿರಿಯಾಕ್ಲೆಗೆ ಕೊರಪುನಂಚಿನ ಒಂಜಿ ಗೌರವನ ಅತಂಡ ಅಕ್ಲಕ್ಕೆ ಹಿರಿಯಾಕ್ಲೆಗೆ ಒಂಜಿ ಸಂಸ್ಕಾರ ಕೊಡ್ದು ನಮ್ಮನ ಬುಲೆಪ್ಪವನ ಒಂಜಿ ಕ್ರಮನ ಇನ್ನು ಹೆಂಚಿನ ಒಂದುಂಡು ಇನಿ ನಮ್ಮ ಪಕ್ಕಡೆ ಪಾತಿರುವ ಇನಿ ಜೋಕ್ಲಿಗೆ ಬೋಡಾಯನ ಶಿಕ್ಷಣ ಕೊರಪ ಎಡ್ಡೆ ಉದ್ಯೋಗ ತಿಕ್ಕೊಂಡು ಕೇವಲ ಒಂಜಿ ಸಂಪತ್ತು ಪನ್ನಾಗ ಆರ್ಥಿಕ ಸಂಪತ್ತೇ ಮುಖ್ಯ ಅತ್ತೆ ಆ ಸಾಂಸ್ಕೃತಿಕ ಸಂಪತ್ತು ಉಂಡತ್ತೆ ಈ ಸಂಸ್ಕಾರ ಪನ್ಪುನ ಉಂಡತ್ತೆ ಈ ನಮ್ಮ ಹಿರಿಯಾಕ್ಲಿ ಎಂಚಿನ ಒಂಜಿ ಚೌಕಟ್ಟು ಪಾಡ್ದೇರ ಆ ಚೌಕಟ್ಟು ಹಿಡ್ದು ನಮ್ಮ ಮೀರ್ದು ಪೋಯಂದಾಂಡ ಅವು ಬದುಕು ಅದನ್ನ ಸಾಧಿ ತತ್ತೊಂದುಂಡು ನಮ್ಮ ಒಂಜಿ ಆಲೋಚನೆ ಎನ್ನ ಅಭಿಪ್ರಾಯ ಬಹುಶಃ ಎನ್ನ ಪ್ರಾಯದ ಗುಣನೇ ಹೆಂಗೆ ಗೊತ್ತಿಜ್ಜಿ ಬಹುಶಃ ಹೆಂಗೆ ಕಂಚ ತೋಜುಂಡು ಇನ್ನಿತ ಜೋಕ್ಲೆಗ್ ರಾತ್ರಿ ಪಗೆಲೋ ಒಂದು 24 ಗಂಟೆಲ್ಲ ಒಂಜೆ ನಮ್ಮ ಹಿರಿಯಾಕಲ್ ದುಂಬು ಒಕ್ಲಿಗೆ 8 ಗಂಟೆನಾಗ ಅಕ್ಕಲ್ ಜಿತ್ತದಾಂಡು 5:30 ಗಂಟೆನಾಗ ಲಕ್ಕದಾಂಡು ನೆತ್ತ ನಡುಟು ಅಕ್ಕಲ್ನ ಬದುಕು ಅಕ್ಕಲ್ನ ಪ್ರಕೃತಿಗೆ ಸಮೀಪವಾಯಿನಂಚಿನ ಬದುಕು ಬಟ್ ಇನ್ನು ನಮ್ಮ ಪ್ರಕೃತಿ ದೂರ ಹೋಗೋದಿಲ್ಲ ಐನ ಫಲ ನಮ್ಮ ಅನುಭವಿಸೋದಿಲ್ಲ ಒಂದು ಓಡೆಗೆ ಎತ್ತು ಸರ್ ಈರ್ನ ಪ್ರಕಾರ ಇತ್ತೆ ಈರ್ ಬಂಡ ಅಂಚಿಲ ತೂತಿನಾರು ದಾದಾ ಇದು 90s ಅಂಚಿ ಬೋಣ ಇರ ಅಂಚಿಲ ತೂತಿನಾರು ಇಂಚಿಲ ತೂಂದಿಪ್ಪುನಾರು ಒಂಜಿ ಇತಿಹಾಸದ ದೃಷ್ಟಿಡು ನಮ್ಮ ತುಯ್ಯಂದಾಂಡ ಒಂಜಿ ಪಾತೆರೊಂಡೆಂಚಿನ ಮಂಡ ಯಾವುದೇ ಒಂದು ನಾಗರಿಕತೆ ಅದರ ತುದಿಗೆ ಹೋದಾಗ ಅದು ಪತನ ಆಗ್ತದೆ ಎಂಕುಲು ಪತನದ ಅಂಚಿ ಪೋಂದುಲ್ಲನ ಪನ್ಪುನಂಚಿನ ಸೆಕ್ಕೆ ನಡ ಉಂಟು ದಯ ಬನ್ನಾಗ ಅಂಚಿ ಹಿಡಿದು ತೂವೊಂದುಲ್ಲ ರೀರು ಗಲ್ಫ್ ರಾಷ್ಟ್ರದ ಅತಂಡ ಈ ಒಂಜಿ ಎಂಚಿನ ಇನಿ ನಮ್ಮ ಇರಾನ್ ಇರಾಕ್ ಅತಂಡ ಅಮೇರಿಕದ ಅತಿರೇಕದ ಹೆಜ್ಜೆಲು ಉಂಡತ್ತೆ ಇಂದು ನಮ್ಮಡ ಖಂಡಿತ ಭಯ ಪುಟ್ಟ ಒಂದುಂಡು ಬಹುಶಃ ನೆಕ್ ಅಂತ್ಯಜ್ಜಿ ಇಂದು ಇಂಚನೇ ದುಂಬು ಪೋಡುಂದಾಂಡ ನಮ್ಮ ಬದುಕು ನಾನು ಎಂಚ ಉಪ್ಪು ಒಂದು ಪನ್ಪನೆ ನಾನು ಬಾಯಿ ಬಿಡ್ದು ಪನೋಡು ಅನ್ಪುನ ಪ್ರಶ್ನೆ ಇಜ್ಜಿ ಖಂಡಿತ ಸರ್ ಇತ್ತೆ ದೈವಾರಾಧನೆ ಸರ್ ದೈವಾರಾಧನೆ ಇತ್ತದ ಕಾಲಘಟ್ಟ
ಖಾಲಿ ನಮ್ಮ ತುಳುನಾಡಿಗೆ ಮಾತ್ರ ಸೀಮಿತ ಆದಿತ್ತಂದ್ರೆ ಇತ್ತವು ಪಿದೈಲ ತಾವೊಂದು ಇತ್ತ ಜಗತ್ತಿಗೆ ಪರಿಚಯ ಆತನು. ಇತ್ತೆ ಅವೇ ದೈವಾರಾಧನೆ ನಮ್ಮ ತುಳುನಾಡ ತನ್ನ ಕೈತಲ್ದ ನಮ್ಮ ಕೇರಳ ಮುಲ್ಪದ ದೈವಾರಾಧನೆ ಸ್ವರೂಪ ಬೇತೆ. ಈ ದೈವಾರಾಧನೆ ಮನ್ಪುನ ಕೇವಲ ತುಳುನಾಡಿಗೆ ಸೀಮಿತ ಅಂತ ಪನ್ಪುಜಿ. ಬಾಕಿ ಇತರ ರಾಜ್ಯ ತನ್ನ ಪರ ರಾಷ್ಟ್ರೋಡ್ಲ ಆಫ್ರಿಕಾದ ಅಂಚಿನ ದೇಶೋಡ್ಲ ಈ ಒಂಜಿ ಆರಾಧನಾ ಕ್ರಮ ಇತ್ತಂಡು ಅಂಡ್ ಅಕ್ಕಲ್ನ ಕ್ರಮ ಬೇತೆ ನಮ್ಮ ಕ್ರಮ ಬೇತೆ. ನಂಕ್ ದೈವಲ್ ಬಂಡ ಖಾಲಿ ಒಂಜಿ ಸ್ಪಿರಿಟ್ ಒಂಜಿ ಶಕ್ತಿ ಅತ್ತು, ನಮ್ಮ ಸರ್ವಶಕ್ತಿ ಅವು ನಮ್ಮ ದೈವಲನ್ನು ಬಿಡುದು ನಮ್ಮ ಬದುಕೆ ಇಜ್ಜಿ ಬಂತನ ರೀತಿ ನಮ್ಮ ಒಂಜಿ ತುಳುವೇರ್ನ ಬದುಕೆ. ಇನಿಕನಗ ನಮ್ಮ ದೈವಲಿನ ಸಿನಿಮಾಡ್ ಪುರತುಯ್ಯ ಸಿನಿಮಾ ತೂದು ಮಾತ್ರೆಗಳ ಪರಿಚಯ ಅಂಡ್ ಅಲ್ಪದ ಅಕ್ಲೈನ್ ದೆತ್ತೊಂದಿನ ರೀತಿ ಅಕ್ಲೆಗಳ ಭಕ್ತಿ ಉಂಡು ಅಂಡ್ ಅಕ್ಲೈನ್ ದಾದೆ ಐನ್ ತೋರ್ಪಟಿಗೆ ಮನ್ಪುನ ಪೂರ ರೀತಿ ಚೇಂಜ್ ಉಂಡು. ಅವು ನಮಕ್ ಮೂಲ ಪೆಟ್ಟಾವೊಂದುಂಡು, ನಮ್ಮ ಮೂಲ ತುಳುವೇರೆಗೆ ಪೆಟ್ಟಾವೊಂದು ಅಂಚದಿಪ್ಪನಾಗ ಓಲಾ ಸಾದಿ ತತ್ತೊಂದುಂಡ ಅಂದ್ ದೈವಾರಾಧನೆ ಇಂಜಿಂದೆ ಯಾನ್ ಎಂಚಿನ ಅನ್ಪುಂಡ ಇನಿ ನಮ್ಮ ತುಳುವೇರ್ನ ದೈವಾರಾಧನೆ ಇನಿ ನಮ್ಮ ಒಂಜಿ ಮಾಧ್ಯಮದ ಇಂದು ಓಡೆ ಬೆಳವಣಿಗೆ ಆತನ ಇರೇ ಗೊತ್ತುಂಡು. ನಮ್ಮ ಒಯ್ನ್ಲೆ ಒಂಜಿ ಒಂಜಿ ಟ್ರೂ ಸ್ಪಿರಿಟ್ ಹಿಡ್ದಿತ್ತು ನೋಡುವುದು ಬರ್ಬೇರತ್ತೆ ಅಂಚ ಇತ್ತೆ ಸಿನಿಮಾ ಮಲ್ತಿ ಬೆಟ್ಟಿಗೆ ನಮ್ಮ ಸಂಸ್ಕೃತಿಗೆ ಪೆಟ್ಟು ಬೂರುಂಡು ಹಾಳಾಂಡು ಅಂಚತ್ತು ಎಂಕಲು ಸಿನಿಮಾ ಮಲ್ಪುನಗಲ ಅಕಲ್ ಖಂಡಿತವಾದಲ ಒಂಜಿ ಎಡ್ಡೆ ಅಧ್ಯಯನ ಮಲ್ತದು ಭಯ ಭಕ್ತಿಡೇ ಮಲ್ತದೇರು. ಈ ದೈವಾರಾಧನೆ ಪಡ್ಡೆ ಇಂಚಿನವು ನೆಂತ ಶಕ್ತಿ ಏತು ಪನ್ಪುನವು ಇನಿ ಜಗತ್ತಿಗೆ ತೆರಿಪಾಯಿನಂಚಿನ ವಿಚಾರ ಒಂಜಿ ಪೆರ್ಮೆದ ವಿಚಾರ, ಸಂತೋಷದ ವಿಚಾರನೆ ಆಂಡತೆ ಆಂಡ ಆ ದೈವಾರಾಧನೆದ ಒಂಜಿ ಸತ್ವ ಉಂಡತೆ ಆ ಒಂಜಿ ಐಕೆ ಎಂಚಿನ ಅನ್ಬಿಟ್ಟು ನಮ್ಮ ಐನ ಮೂಲಗು ಪೆಟ್ಟು ಬೂರೇರ ಬಲ್ಲಿ ಐನೊಂಜಿ ಲಘುವಾದ ತೂಪುನಂಚಿನ ದೃಷ್ಟಿಕೋನ ಬುಲೇರ ಬಲ್ಲಿ ಐತ ಬಗ್ಗೆ ಅವು ಪಂಡ ಏನು ಪಂಡತೆ ಅವು ಈ ಒಂಜಿ ಆ ಮಣ್ಣದ ಶಕ್ತಿ ಒಂದು ಆ ದೈವಾರಾಧನೆ ಅನ್ಪನವು ಏನು ಪಂಡೆ ನಮ್ಮ ಹಿರಿಯಾಕಲು ಶಕ್ತಿ ಸತ್ಯಲು ಒಂದು ಐನ ನಂಬೊಂದು ಬೈದನೆ ಅಂಚೆ ಅದು ಪುನಗ ಇಂದು ಅತಿರೇಕಗೂ ಪೋಯಿರಬಲ್ಲಿ ಯಾನ್ ಆತೆ ಬಂತೆ ಬೊಕ್ಕ ಇಂದು ಒಂಜಿ ಒವ್ವೇ ಒಂಜಿ ವರ್ಗಗೊಂದತ್ತ ಇದು ನಮ್ಮ ಸಮಸ್ತ ತುಳುವೇರ್ನ ಒಂಜಿ ಬದುಕು ಇಂದು ಆಸ್ತಿ ಇಂದು ಸಂಪತ್ತು ಇಂದು ಒಂಜಿ ದೈವಾರಾಧನೆ ಅನ್ಪನ ಮಾತಿರ್ಲ ಇನ್ನು ಗೌರವ ತೂಪನ ಅಗತ್ಯ ಉಂಟು. ಈರ್ನ ಪ್ರಕಾರ ಇತ್ತೆ ಮೂಲೋಗ ಪೆಟ್ಟು ಬೂರೊಂದು ಉಂಡೆ ಇರ್ತ ತೂವೊಂದಿಪ್ಪನ ಪ್ರಕಾರ ದೈವನ ಇದೊಂದು ಹಿರಿಯರು ಇದನ್ನ ಅಧ್ಯಯನ ಮಂತೊಂದಿಪ್ಪನಾರು ಅಂಚದಿಪ್ಪನಾಗ ಓಲ ಮೂಲೋಗ ಪೆಟ್ಟು ಬೂರ ಯಾನ್ ಎಕಡೆ ಪಂಡೆ ಇರೆಗೆ ದುಂಬು ಭಕ್ತಿ ಇತ್ತದು ಶಕ್ತಿ ಇತ್ತದು ಇನಿ ನಮ್ಮ ಶಕ್ತಿ ಜಾಸ್ತಿ ಆವೊಂದುಂಡು ಭಕ್ತಿ ಕಮ್ಮಿ ಆವೊಂದುಂಡು. ಆ ದೂರಿ ಆಡಂಬರ ಒವ್ವೇ ದೈವ ದೇವರು ಕಾಸಿಗೆ ಬಗ್ಗದನ ಹಾಕ್ಲಿ ಇಜ್ಜಿ ಇರಲ್ಲ ಇರ್ನ ಭಕ್ತಿಗೆ ಮಾತ್ರ ಬಗ್ಗದನೆ ಭಕ್ತಿಗೆ ಮಾತ್ರ ಬಗ್ಗದನೆ. ಅವು ನಮ್ಮ ದ್ರಾವಿಡ ಸಂಸ್ಕೃತಿ ಡುಪ್ಪು ಆರ್ಯ ಸಂಸ್ಕೃತಿ ಡುಪ್ಪು ಅಣತೆ ನಾವು ಭಕ್ತಿ ಪ್ರಧಾನವಾದ ಇಪ್ಪೊಡೆ ವಿನಃ ಶಕ್ತಿ ಪ್ರಧಾನವಾದ ಎಂಕ್ಲಿತ ಶಕ್ತಿ ಪ್ರಯೋಗ ಮಲ್ತೊಂದುಲ್ಲ ಅಂದು ತೋಜುಂಡು. ಒವೇ ಒಂಜಿ ದೇವಸ್ಥಾನದ ಜೀರ್ಣೋದ್ಧಾರದ ಸಂದರ್ಭಡು ಆ ವೈಭವೀಕರಣ ಮನ್ಪುನ ಬುಡ್ಚಿ ಆ ನಮ್ಮ ದೈವಲೆ ನಮ್ಮ ಎಕಡೆ ಪಂಡತೆ ಅನ್ನ ಅವು ಆ ದೈವಲ ಆತ ಸರಳವಾದುಲ್ಲ ಇರು ಇರು ಇನ್ನಿತ ಇರೆಗೆ ನಮ್ಮ ವೈದಿಕ ಸಂಸ್ಕೃತಿ ನಮ್ಮ ಮೈಥಾಲಜಿ ಎಂದಾಂಡಲ್ಲ ಏರೆಗೆ ದೈವ ಒಲಿದನೆ ದಾಲ ಆರ್ಥಿಕ ಸಾಮಾಜಿಕ ಸ್ಥಾನಮಾನ ಇಜ್ಜಂದನಾಗ ದೈವ ಒಲಿದನೆ ಅನ್ಪುನ ನಂಗೆ ಗೊತ್ತಿತ್ತು ವಿಚಾರ. ದೈವಾರಾಧನೆಗೆ ಸಂಬಂಧಪಟ್ಟದ್ದು ಅಂಚೆನೆವು ಅಂಚಾದ ಪುನಗ ನಮ್ಮ ವಾರೀತಿಡು ನನ್ನದ ಪದ್ಯ ದೀವುಡು ಪನ್ಪುನ ಐಟೆ ಅಡಕವಾದುಂಡು ಐನ್ಯಾನದಲ್ಲಿ ಬುಡುಪಾದ ಪನ್ಪುನ ಅಂಚಿನ ಅಗತ್ಯ ಇತ್ತದ ಜೋಕುಲ್ಪುರ ದೈವದ ಕೊಡೆಯಿಟ್ಟು ಕೈ ಮುಗಿನ ನಮ್ಮ ದಾದ ಮನ್ಪಕೆಂಡ ಇತ್ತೆ ಇಲ್ಲಡೆ ಬತ್ತದ ಅಲ್ಪ ವಿಡಿಯೋ ಮಲ್ತದ ಇಲ್ಲಡೆ ಬತ್ತದ ಮೊಬೈಲ್ ಸ್ಟೇಟಸ್ ಪಾರ್ದ ಅಲ್ಪ ಕೈ ಮುಗಿ ಅವಂಡ ಒಂಜಿ ಅವ ಯಾನ್ ಎಕಡೆ ಪಂಡ್ಲೇಕು ಅತಿರೇಕಗೂ ಪೋಂದುಲ್ಲ ಯಾನಿತ್ತೆ ಎನ್ನ ಕೈಂಚ ಕಾಯಿ ಪುಂಡಿ ಮತ್ತೆ ಎನ್ನ ಕಾಯಿ ಪುಂಡಿದೊಲ ಎಂಚಿನೊಂಡು ಪನಿಗೆ ಆ ಕುತೂಹಲ ಬೋಡು ನರಮನ್ಯಾಗ ಇನ್ನು ಆ ಕುತೂಹಲ ಹೆಜ್ಜಿ ದೈವದ ಇನ್ನು ಇದೆ ಬುಡ್ಪಂಡದ ಹಾಲೆಜ್ಜಿ ಮಾತು ಈರೆಗ್ಲ ಗೊತ್ತು ನೆಂಕ್ಲ ಗೊತ್ತುಂಡು ಬಟ್ ಆ ಪುಂಡಿ ನಮ್ಮ ಬುಡಿಯರವಲ್ಲಿ ಬುಡಿಯಂಡ ಪೋಡು ಇದೆ ಪುಂಡಿ ಬುಡೊಂದುಲ್ಲ ನಾನು ತೋಜು ದಾಲೆಜ್ಜಿ ಇಂದ ನೇಕೆಡ್ ಅವು ಆ ರೀತಿದ ಒಂಜಿ ಸಸಾರ ಅನ್ಪಾತೆ ಆ ಸಸಾರ ಆಯ್ರ ಬಲ್ಲಿ ತುಳು ಭಾಷೆ ಸರ್ ಇದ್ದ ತುಳು ಭಾಷೆ ಎನ್ಮನೆ ಪರಿಚಯ ನನಗೆ ಸೇರೋಡು ಪನ್ಪಿನವು ಮಾತಿನ ಒಂಜಿ ಆಸೆ ಅಂಗಲಪ್ಪು ಐಕ್ ಹೋರಾಟಲು ಪುರ ಆವೊಂದುಂಡು ಸರ್ ಒಂದು ಓಡೆ ಮುಟ್ಟ ಎತ್ತುಂಡು ಈತ ಎಂಚ ಆವೊಂದುಂಡು ಒರೋಣಿ ಲಕ್ಕುವೇರು ಮಾತಿರಲ್ಲ ಆ ಓಡೆ ಪಂಡ ಕಡೆಗೆ ಕೂಲ ಅವು ಒಂದು ಯಾನ್ ಎಕಡೆ ಪಂಡೆ ಎರಡ ಆ ನಿರಂತರತೆ ಬನಪುನ ಬೋಡು ಆ ಇಚ್ಛಾಶಕ್ತಿ ಬನಪುನ ಬೋಡು ಇಚ್ಛಾಶಕ್ತಿ ಜನಸಾಮಾನ್ಯರಾಯನ ಈರೆಗೆ ಇಂಕ್ ಬತ್ತದ ಪ್ರಯೋಜನ ಇಜ್ಜಿ ಏರೆಗೆ ಬರಡೋ ಅಕ್ಲೆಗೆ ಬರಡು ಇನಿ ದೇಶದ ನಮ್ಮ ದೇಶದ ಎಲ್ಲೆಲ್ಲೇ ಭಾಷೆಗಳ ಆ ಮಾನ್ಯತೆ ತಿಕ್ಕದು ಆ ಭಾಷೆದ ಪಿರವು ಒರಿ ಪ್ರಭಾವಿ ರಾಜಕಾರಣಿ ಇಪ್ಪುರೆ ನಮ್ಮ ತೂಪ ಐನ್ಯಾನ್ ಬುಡ್ಪದ ಅಂಚ ಇಂಚ ಅಂದ ತೋಜ್ಪದ ಕೊರ್ಪುನ ಅಗತ್ಯ ಇಜ್ಜಿ ಅಂಚ ಆದಪ್ಪನಾಗ ನಮ್ಮ ಈ ಪ್ರದೇಶದ ಜನಪ್ರತಿನಿಧಿನಕಲು ಐಕ್
ಒವೇ ಒಂಜಿ ರಾಜಕಾರಣ ಮಲ್ಪಂದೆ ಇನ್ನು ನಮ್ಮ ಪ್ರತಿಯೊಂದು ಎಟ್ಲ ರಾಜಕಾರಣನೇ ತೂಪ ನೆಟ್ ರಾಜಕಾರಣ ಮಲ್ಪಂದೆ ಕೇವಲ ಇಚ್ಛಾಶಕ್ತಿ ನಮ್ಮ ಪ್ರಯತ್ನ ಮಲ್ತಂಡ ಖಂಡಿತ ಅವ ಅವಕಾಶ ಉಂಡು ಇಜ್ಜಿಂದಾಂಡ ಇಂಚನೆ ಎಂಕುಲು ದುಂಪು ಒಂದು ಪಾತಿ ಬೊಕ್ಕೊಂಜಿ ಎನ್ನ ವಿಚಾರ ಬನ್ನಾಗ ಎರೆಗೆ ಎನ್ಮನೆ ಶೆಡ್ಯೂಲ್ ಸೇರಿ ಪೆಟ್ಟಿಗೆ ಒಂಜಿ ಬಾರಿ ನೋ ಅಂಚದಾಲ ಎಜ್ಜಿ ತುಳು ಲಿಪಿ ಬೋರ್ಡು ಖಂಡಿತ ತುಳು ಲಿಪಿ ಇತ್ತಿನ ಮಾತ್ರ ತುಳುತ ಬೇಲೆ ಎಂಕ್ಲು ಇನಿ ತುಲೆ ಇನ್ನು ನಮ್ಮ ತುಳು ಬಾದೆ ನಮ್ಮ ಕೆಲವು ಪೂರ ನಮ್ಮ ಇಲ್ಲಲ್ಲಿ ಮಾತ್ರ ಇಂಗ್ಲೀಷ್ ಭಾಷೆನೇ ಜೋಕ್ಲೆಗೆ ಪುಡಿ ಜೋಕ್ಲೆಗೆ ನಮ್ಮ ಕಲ್ಪ ಒಂದಲ್ಲ ಬೊಕ್ಕ ಓಡೆ ಇರ್ನ ತುಳು ಒರಿಯುನೆ ಇನಿ ನಮ್ಮ ಅನ್ನೋದ ಪ್ರಕಾರದ ಆ ಅಳಿಯುವುದು ಪೋಂದುಪ್ಪುನಂಚಿನ ಭಾಷೆದ ಪಟ್ಟಿಡು ಇನ್ನು ತುಳು ಮಾತ್ರ ಬಾಕಿ ಪ್ರಮುಖವಾಯಿನ ಒಂಜಿ ಗುರುತಿಸವನ್ನಂಚಿನ ಮಲ್ಲ ಭಾಷೆಲ್ಲ ಇನ್ನು ಸೇರೋದುಂಟು ಯಾನು ನಮ್ಮ ಸಂಗ್ರಹಾಲಯ ಬತ್ತನಾಕ್ಲೆಗೆ ಪನ್ಪುರೆಂದುಂಡು ನಮ್ಮ ಒಂಜಿ ಸಾವಿರ ವಸ್ತುಲು ಉಲ್ಲ ನಮ್ಮ ಸಂಗ್ರಹಾಲಯ ಆ ಪ್ರತಿ ಒಂಜಿ ವಸ್ತುಗಳ ತುಳುಟು ಒಂಜಿ ಪುದಾರ ಉಂಟು ಅಣತೆ ಇನಿ ತಾರ ಇದ ವಿಚಾರದ ಎತ್ತೋನು ದಾಯ ಪಂಡೆ ಬಂಡ ಇನ್ನು ಇಂಗ್ಲೀಷ್ ಇದು ಪಾತಿರ್ನಾಗ ಕೋಕೋನಟ್ ಟೆಂಡರ್ ಕೋಕೋನಟ್ ಮೇಯ್ನ್ ರಡ್ಡೆ ಬರಪನೇರೆ ಕೋಕೋನಟ್ಲ ಟೆಂಡರ್ ಕೋಕೋನಟ್ ತಾರ ಇಲ್ಲ ಬೊಂಡಲ್ಲ ತುಳುಟ್ಟು ಇರೆಗ್ ತುಲೆ ಉರುವೆಡ್ದು ಬತ್ತನ ಪಿಂಗಾರ ಹೊಡ್ದು ಬತ್ತನ ಉರುವೆಡ್ ಇರೆಗ್ ಚೆಂಡೆಲ ಇರೆಗ ಹಿಡ್ದು ಬಕ್ಕ ಕರ್ಕ ಹಿಡ್ದು ಬಕ್ಕ ಬೊಂಡನ ಹಿಡ್ದು ಬಕ್ಕ ಬಣ್ಣಂಗಾಯ ಹಿಡ್ದು ಬಕ್ಕ ತಾರಾಯ ಗೋಂಟು ತಾರಾಯ ಕೊಪ್ಪರನ ಏತ್ ಮಾತ ಶಬ್ದಲು ಉಂಡತ್ತೆ ಖಾಲಿ ಒಂಜಿ ತಾರಾಯಿಗೆ ಸಂಬಂಧ ಪಡ್ತಾರೆ ತುಲೆ ಇನಿ ತಾರೆ ಪನ್ನಗ ಅವು ಕಲ್ಪವೃಕ್ಷ ಅಂತ ಎಂಕುಲು ತೆರೆಯೊಂದ ಕಲ್ಪವೃಕ್ಷ ಅಂತ ಪನ್ನಗ ಕೇವಲ ತುಳುನಾಡದಕ್ಲಿಗೆ ಮಾತ್ರ ಇಡೀ ಜಗತ್ತಿಗೆ ಅವು ಕಲ್ಪವೃಕ್ಷ ಅಣ್ಣ ಎಂಕುಲ ತುಳುವೇರಿನ ಬದುಕುಂಡತೆ ಆ ತುಳುವೇರಿನ ಬದುಕು ತಾರ ಇಜ್ಜಂದೆ ಕಲ್ಪನೆ ಅಲ್ಪರ ಸಾಧ್ಯ ಖಂಡಿತ ಮುರಾಣಿ ನಮ್ಮ ಮ್ಯೂಸಿಯಂ ಒಂಜಿ ಒಂದು ಆಂಡು ಎಂಚಿನ ಒಂಜಿ ವಸ್ತು ಪ್ರದರ್ಶನ ಆಂಡು ಎಲ್ಲಿಯ ಜೋಕ್ಲೆಗೆ ಪಡೋದು ಎಂಚಿನ ಪನ್ನಾಗ ಪುಟ್ಟು ನಲ್ಪಡ್ದು ಸೈಪು ನಡೆ ಮುಟ್ಟ ಒಂಜಿ ನರಮಾನಿ ಒಂಜಿ ತುಳುವ ವ್ಯಕ್ತಿ ಪುಟ್ಟು ನಲ್ಪಡ್ದು ಸೈಪು ನಡೆ ಮುಟ್ಟ ತಾರಾಯ್ದ ಚಿಪ್ಪಿದ ಪಾತ್ರ ಎಂಚಿನ ಅಂತ ತಾರಾಯ್ದ ಚಿಪ್ಪಿ ಉಂಡತ್ತೆ ಇನಿ ತಿಪ್ಪಿಗೆ ಭಾರಿ ಬೆಲೆ ಬರ್ತದೆ ನಾವು ಪ್ರಶ್ನೆ ಬೇತೆ ನಮ್ಮ ಹಿರಿಯಾಕಲು ಸಾಧಾರಣ 50 ವರ್ಷದ ದುಂಬುದ ಆ ಹಿರಿಯಾಕಲ್ನ ಬದುಕು ಒಂಜಿ ಬಾಲೆ ಪುಟ್ಟುಂಡಾಂಡ ಆ ಬಾಲೆ ಮೀಪಾಯರ ನಮ್ಮ ಹೊಟ್ಟೆ ತಿಪ್ಪಿ ನಾಡುವ ಆ ವ್ಯಕ್ತಿ ಸೈತರ ಸಂದರ್ಭಡು ಪುನಃ ಮೀಪಾಯರ್ಲೆ ಹೊಟ್ಟೆ ತಿಪ್ಪಿ ಬೋಡು ಪುಟ್ಟು ನಲ್ಪಡ್ದು ಸೈಪು ನಡೆ ಮುಟ್ಟಲ್ಲ ಹೊಟ್ಟೆ ತಿಪ್ಪಿದ ಮಹತ್ವ ಇರೆಗೆ ಅರ್ಥ ನೆತ್ತ ನಡುಟ್ಟು ಇರೆಗೆ ಆ ಬಾಲೆಗೆ ಗಂಜರೆತ್ತು ಕೊರ್ಪುನ ನೆಕ್ಕಲ ಇರೆಗೆ ತಿಪ್ಪಿಯೇ ಬಾಲೆ ಗುನ್ಪನಾಗ ದುಂಬು ಮಾತ ಇತ್ತೆ ಎಂಚಿನ ಮಾತ ಇರೆಗೆ ಪೂರ ಬೈದನೆ ಇರ ರೆಡಿಮೇಡ್ ಫುಡ್ ಅಪ್ಪಾಗ ಗಂಜತೆ ಕೊರಪೆದ್ನೆ ಗಂಜರೆಪ್ಪೆ ಅರ್ಥ ಕೊರಪೆದ್ನೆ ತಿಪ್ಪಿಡು ಅಣತೆ ಆ ಉಪ್ಪಡು ಬಲಸುನ ಕಿನ್ನಿ ಕಾಯಿಲೆ ಹಿಡ್ದು ಬತ್ತನ ಪಲ್ಯ ಬಲಸುನ ಸಾಂಬಾರು ಬಲಸುನ ನುಪ್ಪು ಬಲಸುನ ಪೂರ ತಿಪ್ಪಿದ ಬಾರು ತೋಡುನ ತಿಪ್ಪಿದ ಕೈಲಿ ಮೀಪುನ ರೊಂಕ ತಿಪ್ಪಿದ ಕೋರ್ದ ಕಟ್ಟದ ಕೈ ರೊಂಕ ತಿಪ್ಪಿದ ಸಾಬುನು ಪಾಡ್ನ ತಿಪ್ಪಿದ ಸಾಬುನು ಮುರಾನಿ ಬತ್ತನೆ ಸಾಬುನು ಪಾಡ್ನ ಒಂದು ನರ್ವಲ್ ಪಾಡ್ನ ತಿಪ್ಪಿದ ನರ್ವಲ್ ಬಂಡೆ ಐತೆ ಜೋಕ್ಲಿಗೆ ನರ್ವಲ್ ಬಂಡೆ ಎಂಚಿನ ಅಂದು ಗೊತ್ತು ಮುರಾನಿ ಬತ್ತನೆ ಸಾಬುನು ನರ್ವಲ್ ಡೆಂಕ್ಲ ಹಿರಿಯಾಕಲ ಮೀವು ಒಂದಿತ್ತನೆ ಯಾನು ಸ್ವತಃ ಅನುಭವಿಸಿದೆ ನರ್ವಲ್ ಪಾಡ್ನ ತಿಪ್ಪಿ ಮೂಂಕು ಗೊಯ್ಪುನ ಪೊಡಿ ಐಕ್ ಪೊಡಿತ ಬುರುಡೆ ತಿಪ್ಪಿದ ಅಣತೆ ಇರೆಗೆ ಒಂಜಿ ರಡ್ಡ್ ಪೂರಲ ತಿಪ್ಪಿದ ಇರೆಗೆ ಒಂಜಿ ಬೀಜ ಸಂರಕ್ಷಣೆ ಮಾಡ್ತದೆ ಇವಡು ಎಂಚಿನೆ ಬಿತ್ತನೆದ ಬೀಜ ಲತ್ತಂದ ಬಿತ್ತ ಇರೆಗೆ ಉರ್ದ ಪದೆಂಗೆ ದುಮ್ಮುವತ್ತ ಎಂಗ್ಲ ಇನ್ನೇನು ಅಂಗಡಿ ಹಿಡ್ಕೊಂಡತ್ತೊಂದಿತ್ತು ಜನ ನಮ್ಮ ಇಲ್ಲಲೇ ಬಲಿಪ ಅದನ್ನೇ ಈ ಬೀಜ ದಾಲ ಹಾಳ ಒಂದಿಲ್ಲ ಕದಾಲ ಐಕೊಂಜಿ ಪ್ರಿಸರ್ವೇಟಿವ್ ಪಾಡ್ ದೀಪೆ ಜೀರು ತಿಪ್ಪಿ ಪೊಡಿ ಮಾಲ್ತದ ಬೆಚ್ಚ ಬೊಣ್ಯ ಬಿತ್ತನೆದ ಬೀಜ ನೇನು ಮಿಕ್ಸ್ ಮಾಡ್ತದೆ ಒಂಜಿ ಮಣ್ಣದ ಪಾತ್ರೋಡು ಪಾಡ್ದ ಐನ ಮಿತ್ತು ಅರಬೈ ದೀದ್ ಐನ ಮಿತ್ತು ಅಂಬಿ ಮೆತ್ತದ ಉಣ್ಗದ ದಿಂಡ ವಾ ಕಾಲೋಗ್ಲ ಇರಗವು ಹಾಳಾಪಜಿ ಸೊ ತಿಪ್ಪಿ ಪ್ರತಿಯೊಂದು ಹಂತೊಡ್ಲ ತಿಪ್ಪಿ ಮಾಡತ್ತೆ ಪನ್ನಾಗ ಯಾನ್ ದಾಯನೇನು ಪನ್ನೀರಪ್ಪಿದಾಡೆ ಬನ್ನಾಗ ತಿಪ್ಪಿ ಆಂಡ್ ತುಳ್ಟೊಂಜಿ ಗಾದೆ ಉಂಡು ಎಂಜಿನೆ ಮೈಪು ಪೋಯಿನಲ್ಪ ಮಾಟಲ ಪಲಿಪಂದು ಮೈಪು ಪೋಯಿನಲ್ಪ ಮಾಟಲ ಪಲಿಪಂದು ಅಪ್ಪಾಗ ತುಳುವೇರು ನಮ್ಮ ತುಳುವೇರು ಒಂಜಿ ಆ ಕ್ಲೆನ್ಲಿನೆಸ್ಗೆ ವಾನಮನೆದ ಪ್ರಾಮುಖ್ಯತೆ ಕೊರೊಂದಿತ್ತೇರು ಬಂಡದು ಇರೆಗೆ ಅರ್ಥ ಅಂಡದಿ ಆ ಅಡಿತ್ತು ದಕ್ಕನ ಕುಂಟಿ ಮೈಪು ಕುಂಟಿ ಮೈಪುಗೂ ಸಂಬಂಧಪಟ್ಟದು ಬೇತೆ ಗಾದೆಲು ಅಥವಾ ಮೈಪುಗೂ ಸಂಬಂಧಪಟ್ಟದು ಗಾದೆಲು ಒಗಟಲು ಬೋಡೈನ ಆತುಂಡು ಐಟ್ ಯಾರು ಮುಖ್ಯವಾದ ಹಿರಿಯ ಬಂದು ಮೈಪು ಪೋಯಿನಲ್ಪ ಮಾಟಲ ಪಲಿಪಂದು ಬರ್ಪುನ ಒಂಜಿ ಗಾದೆ ತುಲೆ ಯಾನ್ ಕಣ್ಣಾರೆ ತೂಯ್ಲೆಕ ನಮ್ಮ ಒಂಜಿ 50 ವರ್ಷಕ್ಕೆ ದುಂಬು ಒಂಜಿ ಗುತ್ತುದಿಲ್ಲದ ಯಾದಪ್ಪು ಸಾಮಾನ್ಯ ಇಲ್ಲದಕ್ಲೆ ಯಾದಪ್ಪು ಬೋಲ್ಪುಗು ಲಕ್ಕಿ ಬೆಟ್ಟಿಗೆ ಪೊಂಜಿನಕ್ಲು ಮಲ್ಪೆದನ ಬೇಲೆ ಬಂದಾಗ ಮೈಪು ಬತ್ತದ ನಾಲ್ ಸುತ್ತ ಅಡಿತದ ಕ್ಲೀನ್ ಆದ ಆ ಒಂಜಿ ಇಲ್ಲದ ಸುತ್ತಮುತ್ತ ಆ ಒಂಜಿ ಒಂದೇನು ಜೀವೊಂದಿತ್ತನ ಪನ್ನಾಗ ಇಂಚಿನ ಸಂಸ್ಕಾರ ಇತ್ತನ ಇಂಚಿನ ಕ್ಲೀನ್ಲಿನೆಸ್ ಇತ್ತನ ಇಲ್ಲಾಗ ಮಾಟ ಮಲ್ತಂಡಲ್ಲ ಪಾಲಿಪ ಅಂದು
ನಾಣತೆ. ಸೊ ಅವೇ ಆ ಸಂಸ್ಕಾರ ಇಜ್ಜಂದೆ ಒಟ್ಟಾರೆ ಅಲ್ಪ ನಾಲ್ ಸುತ್ತ ಬಲೆ ಕಟ್ಟೊಂದು ಕೋಡೆ ತಿಂದು ನಾವು ಅಲ್ಪನೆ ಬೂರೊಂದು ವಾಸನೆ ಬರೋದು ಅವೇ ಮಾಟ ಮಲ್ಪನವೇ ಅಗತ್ಯ ಇಜ್ಜಿ. ಸೊ ಇಂದು ಆ ಕುಂಟಿ ಮೈಪುದ ವಿಚಾರ ಬಂದಾಗ ನಮ್ಮ ಹಿರಿಯಾಕ್ಲು ಕೆಲವು ಸಮುದಾಯದಕ್ಲು ತರೆ ಬಾಚೆ ಒಂದಿತ್ತನೆ ಅವೇ ಕುಂಟಿ ಮೈಪುಡು ಬಾಚಣಿಗದ ಕಲ್ಪನೆ ನಿತ್ತು ಜಕ್ಲೆಗ್ ಆ ಅಡಿತದಕ್ಕನ ಕುಂಟಿ ಮೈಪನು ಬೊಕಾತ್ ಕಡೆನ ಕೊಯ್ದು ದೆತ್ತದು ಆ ಕೊಡಿ ಬಾಗೊಂಡತೆ ಅಡಿತ ನಾವು ಅವು ದೂಂಚಿ ಉಪ್ಪುಂಡು ಬೊಕ ಸ್ಟಿಫ್ ಇಪ್ಪುಂಡು ಗಟ್ಟಿ ಇಪ್ಪುಂಡು. ಸೊ ಹೈಟ್ ತರೆ ಬಾಚೆ ಒಂದಿತ್ತನೆ ಇನ್ನು ಕಲ್ಪನೆ ಅಲ್ಪರ ಸಾಧ್ಯ ಉಂಡ. ಸೊ ಐಕೆ ಪನ್ಯಾನ ಎಂಕ್ಲಿಗೆ ತುಳುವೆರೆಗ್ ತಾರೆ ಎಜ್ಜಂದ ಎಂಕ್ಲ ಬದುಕೆ ಎಜ್ಜಿಂದು ತಾರೆದ ಪ್ರತಿಯೊಂದು ವಸ್ತುಲ ಎಂಕ್ಲಿಗೆ ಕುಂಟಿ ಮೈಪುಡ್ದು ಬತ್ತನ ಮೈಪುಡ್ದು ಬತ್ತನ ಈ ತಿಪ್ಪಿಡ್ದು ಬತ್ತನ ಪೂರಲ್ಲ ಎಂಕ್ಲನ ಬದುಕಿಗೆ ಆಧಾರ ಅವೇ. ಇನ್ನು ದೈವ ದೇವರಿಗೂ ಇರೇ ಪೂಜನೆ ಮಲ್ಪನಂಚಿನ ಸಂದರ್ಭ ನಾಗಾದಪ್ಪು ದೈವಲೇಗಾದಪ್ಪು ದೇವರಿಗೆ ಆದಪ್ಪು ತಾರಾಯಿ ಇಜ್ಜಂದೆ ಇರ್ನ ಪೂಜೆ ಉಂಡ. ತಾರಾಯಿ ಸದ್ಯಗೂ ಒಂಜಿ ಒಲ್ಪ ಬೊಳ್ಳೆ ಪುಣ್ಯ ನಮ್ಮ ಜೋಕ್ಲೆ ಗೊತ್ತುಪ್ಪದ ಅನ್ನ ಇನ್ನು ನುಪ್ಪು ಒಲ್ಪ ಬೊಳ್ಳೆ ಪುಣ್ಯ ಅಂದು ಒಂಜಿ ಕಾಲ ಇತ್ತು ಮುಂಬೈ ದಕ್ಲಿಗೆ ಹರಿ ಬೊಳ್ಳೆ ಪುಣ್ಯ ಬೋಲೊಂದು ಅವು ಆ ಮಲ್ಲ ಹರಿತ ಮುಡಿ ವಾಮರಟಾಪನೆ ಅಂದಕ್ಕೆ ಏನಿದೆ ಇನ್ನು ನಮ್ಮ ಜೋಕ್ಲಕ್ಕೆ ಎನ್ನ ಪರಿಸ್ಥಿತಿ ಬರ್ತನತ್ತೆ. ಖಂಡಿತ ಸತ್ಯ. ಸೊ ಅಂಚ ಪಂಡದು ಎಂಕ್ಲಿಗೆ ಅವೇ ಎಂಕ್ಲು ಬೋರ್ದ ಗಾಡಿ ಡೇಪೋಡು ಅವೇ ರೀತಿಯ ಮಣ್ಣದ ಕರೆಕ್ಟ್ ಬೇಯ್ಪ ಅನ್ನೋ ಅಂಚತ್ತು. ಬಟ್ ಆಯ್ನ ಪ್ರಜ್ಞೆ ನಂಕು ಬೋಡು ಇತಿಹಾಸ ಅರಿಯದವ ಇತಿಹಾಸ ನಿರ್ಮಿಸಲಾರ. ಎಂಕಲ್ನ ಹಿರಿಯಾಕಲ್ನ ಬದುಕು ಅಕಲ್ನ ಬೋಡು ಬೊಡ್ಚಿ ಅಕಲ್ನ ದುಃಖ ದುಮ್ಮಾನ ಅಕಲ್ನ ಆಚಾರ ವಿಚಾರ ಅಕಲ್ನ ಬದುಕದ ಒಂಜಿ ಚೌಕಟ್ಟು ನೆತ್ತ ಪ್ರಜ್ಞೆ ಎಂಕ್ಲಿಗೆ ಬೋಡು. ಇನಿತ್ತ ಜವನೆರೆಗೆ ಇನಿತ್ತ ಯುವ ಪೀಳಿಗೆ ನೆತ್ತ ಬಗ್ಗೆ ಒಂಜಿ ಉಪೇಕ್ಷೆ ಉಂಡು ಅವು ತಪ್ಪು ಅಂತ ಬರ್ತದೆ. ಯಾನ್ ಪಂಡತೆ ನಮ್ಮ ಹಿರಿಯ ಅಕಲ್ನ ಗಾದೆ ಯಾನಿರೆಗ ಇನ್ ಪಣ್ಣೆರ ಬೋಬುಜಿ ಒಂದೊಂಜಿ ಗಾದೆ ಒಂಜಿ ಮೈಪದ ಗಾದೆ ಪಂಡಿಲೆಕೊನೆ ಸಾವಿರ ಗಾದೆ ಅಲ್ಲ. ಖಂಡಿತ ಬೋಡಾಯನಂಚಿನ ವಿಚಾರಲು ಒಂದು ಪೂರ ದಯಪಂಡ ನನದ ಪೀಳಿಗೆ ಕಾವಡು ನನದ ಎಂಕ್ಲಂಚಿನ ಜವನಿಯರೆ ಕಾವಡ ಒಬ್ಬರು ಬೋರ್ಡು ಒಂದು ಎಂಕ್ಲೆ ಗೊತ್ತಿತ್ತು ನಾನು ದುಂಬುದಕ್ಲೆ ಎಂಕ್ಲೆ ಪನೋಲಿ ಖಾಲಿ ಪನ್ನೊಂದೇ ಐನ ಎಂಗ್ಲು ಮಲ್ತೊಂದು ಐನ ಆಚರಣೆ ಮಲ್ತೊಂದು ಪೋಡು ಎಂಕ್ಲಂದು ವಿಶೇಷವಾದ ಸರಿ ಇರ್ನೈತೆ ಮ್ಯೂಸಿಯಂ ಮಸ್ತ್ ನಮ್ಮ ತುಳುನಾಡದ ಆದಿಪ್ಪು ಮಸ್ತ್ ಪಿರಾಕದ ವಸ್ತುಲೇನು ಪೂರ ಇರು ಒಂಜಿ ಕಡೆಟ್ ಇರು ಸಂಗ್ರಹ ಮಂತ್ ಈತರ ಈಗ ನನ್ನ ಒಂಜಿ ವಸ್ತು ತಿಕ್ಕದು ಜೀಂದು ದಾದಂಡಲ ಉಂಡೆ ತುಳು. ಖಂಡಿತ ಏನು ಪನ್ಪನೆಂದು ಉಂಡು ಇತ್ತೆ ಏನಡ ಸಾಧಾರಣ ನಮ್ಮ ಸಂಗ್ರಹಾಲಯ ಸಾಧಾರಣ 4,000 ವಸ್ತುಲಲ್ಲ 4,000 ವಸ್ತು ಇತ್ತಂಡ ರಿಪಿಟೇಷನ್ ಉಪ್ಪು ಅಂಚ ಪಂಡದು ಎನ್ನ ಪ್ರಜ್ಞೆ ಇಜ್ಜಂದನ ಎನ್ನ ತೂವು ಅಂದನ ಎತೋ ವಸ್ತುಲು ಉಪ್ಪು ಇತ್ತೆ ಇನ್ನಿತ್ತ ಪೀಳಿಗೆ ಸ್ವಲ್ಪ % ತೂತು ಜೈನ ಅದನ್ನು ಕೆಲವು ಕುಡ್ಲ ಪೇಂಟದ ಜೋಕ್ಲು ಮಾತ್ರ 99% ತೂತು ಜೇರು ಅಪ್ಪ ಯಾನೇ ತೂವೊಂದೆ ಉಪ್ಪು ನಂಚಿನ ಏತೋ ವಸ್ತುಲು ಉಪ್ಪು ಇರಗ ಈ ಯಾನೊಂಜಿ ಈ ತೆಲ್ಲಿಯ ವಸ್ತುಡ್ದು ಬತ್ತನ ನೇಲಿಯ ಒಂಜಿ ದೈವದ ಬಂಡಿ ಮುಟ್ಟ ವಸ್ತುಲಿತ್ತಂದಂಡ ಖಾಲಿ ಒಂಜಿ ಕಿನ್ನಿ ಬಿರಲ್ದಾತುದ್ದದ ಒಂಜಿ ಮಲ್ಲಿ ಪನ್ಪನಂಚಿನ ಒಂಜಿ ವಸ್ತು ಉಂಡೆ ನಡ ಐನೆಂಕ್ ನಮ್ಮ ಸೆಂಟ್ ಅಲೋಸಿಯಸ್ ಕಾಲೇಜಿದ ನಮ್ಮ ನಾ ದಾಮೋದರ್ ಸರ್ ಕೊರ್ತು ನಾವು ಎಂಕ ಆಶ್ಚರ್ಯ ಅಂಡ ತೂತು ಇಂಕ ಆಶ್ಚರ್ಯ ಅಂಡ ಬೊಕ್ಕೆ ಅನಾರ್ನ ಬೆರಿ ಬತ್ತದ ಆ ವಸ್ತುನ ಕೊಂಡತ್ತು ನಮ್ಮ ಸಂಗ್ರಹಾಲಯ ಹಿಡ್ದಿದ್ದು ಖಾಲಿ ಕಿನ್ನಿ ಬಿರಿಯಲ್ದಾತ ಉದ್ದದ ಒಂಜಿ ವಸ್ತು ಅವು ಇರೆಗ್ ಒಂಜಿ ಕರಡಿಗೆದ ಲೆಕ್ಕೊಂಡು ಆ ಕರಡಿಗೆದ ಉಲಾಯಿ ಒಂಜಿ ಕಂಚಿದ ಕಾಯಿ ಉಂಡು ಇಂಚ ಅಲೆಗ್ಗನಾಗ ಇರೆಗ್ ಗಗ್ಗರದ ಶಬ್ದ ವರ್ಪನೈಟ್ ಅಣತೆ ಐಕ್ ಒಂಜಿ ಪಂಜಿದ ಒರುಟು ಒಂಜಿ ಚಿತ್ರಣಲ್ಲ ಉಂಡು ಪಂಜಿದವ ಅತಂಡ ಕರಡಿದ ರೂಪದಲ್ಲೆಕ್ಕ ತೋಜುಂಡು ಅವು ಎಂಚಿನ ಅಂದು ಕೇಂಡ ಇಡೀ ಆ ಒಂಜಿ ಕಿನ್ನಿ ಬಿರಲ್ದಾತುದ್ದದ ಆ ಮಲಿ ಇಡೀ ತುಳುವ ಸಂಸ್ಕೃತಿದ ಒಂಜಿ ಕಾಲಘಟ್ಟದ ನಮ್ಮ ತುಳುವ ಪೊಂಜನಕಲ್ನ ಬದುಕದ ಚಿತ್ರಣವನ್ನು ಹಿರಿಯ ಕೊರ್ಪುಂಡವು ಅವು ಏನೇ ಬುಡುಪಾತ ಪನ್ನೀರ ಪೋಡ್ನಾಡ ಅವೇ ಒಂಜಿ ಮಲ್ಲ ಇಂದು ಪಂಡ ದುಂಬದ ಕಾಲು ಹೊಡ್ತುಲೆ ಒಂಜಿ ಪಿದಯ ಆಯ್ನಂಚಿನ ಪೊಣ್ಣು ಇಲ್ಲದಲ್ಲ ಈ ಬರಪಿಲೆಕ್ಕಜ್ಜಿ ಪೊಂಜನಕಲ್ ಬರಪಿಲೆಕ್ಕಜ್ಜಿ ಅವಲ ದೈವದ ಮನೆ ಮಂಚೆ ಒಪ್ಪನಂಚಿನ ಸಂದರ್ಭಡು ಅಕ್ಕಳು ಭಾರಿ ಮೈಲಿಗೇಡು ನಾಗನ ಕಟ್ಟೆದ ಅಂಚಿ ಪೋಪಿಲೆಕ್ಕಜ್ಜಿ ಗೊತ್ತುಂಡತ್ತೆ ಸೊ ಅಂಚದಪ್ಪನ ಇನ್ನು ಇರೆಗ್ ಆ ಪಿದಯಾಪನ ಶಬ್ದನೇ ಇಜ್ಜಿ ಅಂದ ಇರೆಗ್ ಪಿದಯ ಉಲಾಯ್ದ ಪ್ರಶ್ನೆನೇ ಇಜ್ಜಿ ಅವು ತಪ್ಪುಂದು ಏನು ಪನ್ಪುಜಿ ಏನ್ ಎಕ್ಕಡ ಪಂಡಿಲೆ ಕೊನೆ ಕಾಲಗು ಸರಿ ಆಯ್ತು ನಮ್ಮ ನಡಪಡು ತುಂಬದ ಕಾಲುಡು ಆ ನಮ್ಮನೆ ಪಿದಯಾಯ್ನ ಪೊಂಜನಕಲು ಇಲ್ಲದ ಹುಲಯ ತನ್ನ ಮಾತೆರ್ಲ ಮೀಪುನಂಚಿನ ಒಂಜಿ ಕೊಟ್ಟೆಡು ಮೀಪಿಲೆಕ್ಕ ಇಜ್ಜಿ ಅಕ್ಕಲಿಗೆ ಪ್ರತ್ಯೇಕವಾಯಿನ ಒಂಜಿ ಮಾಡಲ್ದ ಟೆಂಪರರಿ ಕೊಟ್ಟೆ ಮಲ್ಪೆದರಿಗೆ ಹೌದಲ್ಲ ಸೇಫ್ ಅತ್ತು ಇರು ಐನ ಹುಲೈ ಮೀವೊಂದಿತ್ತಂಡ ಪಗಲ್ಗೆ ಪೋಯಿನವ ಅಥವಾ ರಾತ್ರಿ ಬರ್ತ ಮೀನಾಗ ಅಂಚಿ ಪೋಪನ ಅಕ್ಕಲಿಗೆ ಬಹುಶಃ ತೋಜುವ ತಂಡ ಒಂಜಿ ಕುತೂಹಲನ ಮಾತ ಉಪ್ಪು ಸೊ ಆ ಪೊರ್ತುಡು ಆ ಯಾನೆ ಹೆಂಚಿನ ಒಂಜಿ ಮಲ್ಲಿ ಪಂಡೆತಿ ಅವು ಅಕ್ಕಲು ಮೇಯ್ ಉರ್ದೆರ ಬಳಕೆ ಮಲ್ಪನಂಚಿನ ಸಾಧನ ಮೇಯ್ ಉರ್ದುನಾಗ ಐಟ್ ಗಗ್ಗರದಲ್ಲಕ್ಕೆ ಒಂಜಿ ಒಂಜಿ ನಮ್ಮ ಸೌಂಡ್ ಬರ್ಪುಂಡು ಆ ಸೌಂಡ್ ಬತ್ತನ ಜಾಗೆಗೆ ಇರು ಪೋಯರ ಬಲ್ಲಿ ಇಂದು ಸೂಚನೆ ಅಣ್ಣತೆ ಸೊ ಇಂದು ಯಾನ ಪನಪನೇರೆಗೆ ಸೊ ಅಂಚಿನ ಸಾಮಾನ್ಯ
ಎಂಕೆ ಅವು ಮುರಣಿ ಅಂತುವಿನ ಆ ವಸ್ತುಲು ಅಂಚಿನ ಏತು ವಸ್ತುಲು ಕಣ್ಮರೆ ಆದಬೋದುಪ್ಪ. ಖಂಡಿತ ಸೊ ಅಂಚಾಯ್ನದ ಹತ್ರ ಒಂಜಿ ಪ್ರದೇಶದ ಭೌತಿಕ ವಸ್ತು ಸಂಗ್ರಹಾಲಯ ಉಂಡತೆ ಇಡೀ ನಮ್ಮ ನೆಲದ ಒಂಜಿ ಸಂಸ್ಕೃತಿಯೋ ಚರಿತ್ರೆನೋ ಪರಂಪರೆನೋ ಇರಿ ಕಟ್ಟದು ಕೊರ್ಪುಂಡು. ಸೊ ಇಂದು ಯಾನೆ ಕಡೆ ಪಂಡಿಲೆಕೊನೆ ವಸ್ತು ಸಂಗ್ರಹಾಲಯ ಪಂಡಿ ಬೆಟ್ಟಿಗೆ ಖಾಲಿ ಒಂಜಿ ಬೊಳ್ಳಿ ಬಂಗಾರದ ಬೆಳೆ ಬಾಲು ನಂಚಿನ ವಸ್ತುಲಿಂದ ಈ ಬೆಟ್ಟಿಗೆ ಅವು ಸಂಗ್ರಹ ಆಪುಜಿ ಸಂಗ್ರಹಾಲಯ ಐಕೊಂಜಿ ಅರ್ಥ ಬರ್ಪುಜಿ. ಒಂಜಿ ನೆಲದ ಚರಿತ್ರೆ ನಾವು ಪನೋಡು ಸಂಸ್ಕೃತಿ ನಾವು ನಂಗೆ ತೆರಿಪಾವಡು ಅಂಚಿನ ಸಂಗ್ರಹಾಲಯ ಕಟ್ಟುನ ನಮ್ಮ ಉದ್ದೇಶ. ಐಕೋಸ್ಕರ ನಿರಂತರವಾದ ನಾವು ಪ್ರಯತ್ನ ಬತ್ತ ಒಂಜಿ ಹಂತೋಗಿತ್ತೆ ಬಯದ ನೀನಿ ಜನಕ್ಕೆಲ್ಲ ಒಂಜಿ ಆಕರ್ಷಣದ ಕೇಂದ್ರವಾಯಿ ನಾವು ಒಂಜಿ ನಂಗೆ ಸಮಾಧಾನದ ಸಂಗತಿ. ಖಂಡಿತವಾದ್ಲ ಸರ್. ಈರೊಂಜಿ ಮ್ಯೂಸಿಯಂ ಇತ್ತೆ ಮಲ್ಲ ಮಟ್ಟಡಿತ್ತೆ ಪುಗಾರ್ತೆ ಪಡೆ ಒಂದುಂಟು ಮಾತೆರಲು ಗೊತ್ತುಂಟು ಓಲ್ಲ ಅಂಚಿನ ಒಂಜಿ ಮ್ಯೂಸಿಯಂ ಇಪ್ಪರ ಸಾಧ್ಯನೆ ನಮ್ಮ ತುಳುನಾಡದ ದಾದೆಪುರ ವಿಶಾಲನಪುರ ಇರಲ್ಪ ದೀತಾರೆ ಅವಿರಗೆ ಏಪ ತರಕ್ಕೆ ಬತ್ತನಂದು ನಮ್ಮ ಮಲ್ಪೋಡು ಈ ಮ್ಯೂಸಿಯಂ ನಮಕ್ ತಿಕ್ಕಂದು ನಂಚಿತ್ತ ನಮ್ಮ ತುವಂದು ನಂಚಿನ ಜೋಕುಲ ಇನ್ ಪೂರ ಕೊನತ್ತ ಒಂಜೇ ಕಡೆಟ್ ದೀವಡಮ ಏಪಿರೆ ತರಕ್ಕೆ ಬರ್ತದೆ. ಯಾನ್ ಒಂಜಿ ಹಳ್ಳಿ ಪ್ರದೇಶ ಪುಟ್ನಾಯ ಉಪ್ಪಿನಂಗಡದ ಕಾಯ್ತಲ್ಲ ಒಂಜಿ ಅಮೆಯಿಂದ ಉಂಟು ಕಾಣತ್ತೆ. ಯಾನ್ ಎನ್ನ PUC ಮುಗಿಬೊಕ್ಕ ಯಾನ್ ಸೀದಾ ನಮ್ಮ ಇಂದುವೆ ಕುಡ್ಲಾಗ ಬರ್ತೇನೆ ಗವರ್ಮೆಂಟ್ ಕಾಲೇಜ್ ಸ್ಟೂಡೆಂಟ್. ಅವೇ ಕಾಲೇಜ್ದ ಹಾಸ್ಟೆಲ್ BCM ಹಾಸ್ಟೆಲ್ ಬ್ಯಾಕ್ವರ್ಡ್ ಕಮ್ಯುನಿಟೀಸ್ ಆ್ಯಂಡ್ ಮೈನಾರಿಟೀಸ್ ಒಂಜಿ ದೇವರಾಜರ್ನ ಮಲ್ಲ ಕೊಡುಗೆ ಅವು ಕಾಣತ್ತೆ. 1978 ಬರ್ತಡು ಪ್ರಾರಂಭ ಆಯ್ನ ಹಾಸ್ಟೆಲ್. ಏನ್ ಆ ಹಾಸ್ಟೆಲ್ ಇತ್ತನಾಯ ಏನು ಹಾಸ್ಟೆಲ್ ಇತ್ತದು ಒಂಜಿ ತಿಂಗಳಗರ ಕೆಲವು ಸರ್ತಿ 2 ತಿಂಗಳಗರ ಇಲ್ಲರೆ ಪೋನಾಗ ಎನ್ನ ಆ ಕಾಲೇಜು ಜೀವನದ ಸಂದರ್ಭಡು ಕೃಷಿತ್ತ ಒಂಜಿ ಆ ಪರ್ಬದವ ಆಚರಣೆನೋ ಒಂದು ಪೂರ ಬದಲಾವಣೆನೇ ಕಣ್ಣಾರೆ ತೂಪುನಂಚಿನ ಪರಿಸ್ಥಿತಿ ಆಣ. ಪುದ್ವಾರ ಇತ್ತಂಡು ಪುದ್ವಾರ ಬಂದಾಗ ಅಪ್ಪ ಭಾರಿ ಸಂಭ್ರಮದ ಒಂಜಿ ಹೊಸ ಅರಿವಿನ ಪುನಃ ಬಂದಾಗ ಒಂಜಿ ಆ ಪುದ್ವಾರ ಉಂತುರ್ಬೋಂಡು ಕೆಡ್ಡಸ ಉಂಡ ಎಂಚಿನ ಮನಪುನ ಪರಿಸ್ಥಿತಿಗೆ ಬರ್ತಂಡು ಆ ಭೂಮಿಗೆ ಎಣ್ಣೆ ಮೈಪುನವ ಕೆಡ್ಡಸದ ಒಂಜಿ ನನ್ನ ರೀತಿ ತಿನ್ಪುನ ಇಂದು ಉಂತೊಂದು ಇಂದು ಇಂಚನೆ ಮುಂದುವರಿ ನಾಡ ಓಡೆ ಪೋವ ಅನ್ಪುನ ಒಂಜಿ ಭಾವನೆ ಬರ್ತದೆ. ಸೊ ಐಕೋಸ್ಕರ ಸುರೂಕಾದ ಎನ್ನ ಇಲ್ಲಲ್ಲಿ ಬಳಕೆ ಒಂದೇ ಮೂಲೆಡು ಬೂರ್ನಂಚಿನ ವಸ್ತುಲೇನು ಸುರೂಕ ಸಂಗ್ರಹ ಮಲ್ತೆ ಐಡ್ದು ಬೊಕ್ಕ ನಿರಂತರವಾದ ಐನ ಬಿರಿಯೇ ಬೂರಿಯೇ ಒಂಜೊಂಜಿ ವಸ್ತುನಿ ಅನ್ನು ಸಂಗ್ರಹ ಮಲ್ಪನಾಗ ಇರು ಪಂಡ ಬಹುಶಃ ಉತ್ಪ್ರೇಕ್ಷೆ ಯಾವ ತೋಜುಂಡು ಇರು ಒಂಜೊಂಜಿ ವಸ್ತು ನೀರು ಸೂಕ್ಷ್ಮವಾದ ತುಯರ್ನಾಡ ಒಂಜೊಂಜಿ ವಸ್ತು ಪಿರವು ಇರು ಒಂಜೊಂಜಿ ಗಂಟೆ ಪಾತೆರಲಿ ಆತ ವಿಚಾರಗಳು. ಉದಾಹರಣೆಗೆ ಒಂಜಿ ನಮ್ಮ ಸಂಗ್ರಹಾಲಯಡು ಒಂಜಿ ನಮ್ಮ ತುಳುನಾಡದ ಒಂಜಿ ಅರಸೊತ್ತಿಗೆ ಬತ್ತನ ರಾಜೆ ತೀರ್ಪೋಯಿ ಬೊಟ್ಟಿಗೆ ಆಯನ ಪುನನು ಉಪ್ಪುಡು ಅತಂಡ ತೊಡ್ಡೆನೆ ಇಟ್ಟು ಪಾಡದೀಪನಂಚಿನ ಒಂಜಿ ಪೆಟ್ಟಿಗೆ ಉಂಟು. ಆ ಪೆಟ್ಟಿಗೆಗೆ ಇರು ಪ್ರಶ್ನೆ ಮಾಡು ದಾಯಿ ಇಡೀ ನಮ್ಮ ತುಳುನಾಡದ ಅಳಿಯಕಟ್ಟು ವ್ಯವಸ್ಥೆದ ಬಗ್ಗೆ ಮಾತ್ರ ಮೂಲ ವ್ಯವಸ್ಥೆದ ಬಗ್ಗೆ ಆ ಒಂಜಿ ಸಾಮಾನ್ಯ ಭೌತಿಕ ವಸ್ತು ಇರಿ ಪೆಟ್ಟಿಗೆ ಒಂಜಿ ಪೆಟ್ಟಿಗೆ ಮರಟ್ಟು ಕೊರೆದು ಮಲ್ತನ ಪೆಟ್ಟಿಗೆ ಕಟ್ಟದ ಮಲ್ತನ ಪೆಟ್ಟಿಗೆ ಅತ್ತು ಇಡೀ ಮರನ ಕೊರೆದು ಮಲ್ತನ ಅಂಚಿನ ಪೆಟ್ಟಿಗೆ. ಒಂಜಿ ರಾಜ ಸಾಹಿತಿ ಪೆಟ್ಟಿಗೆ ಅದನ್ನ ಒಂಜಿ ವ್ಯಕ್ತಿ ಸಾಹಿತಿ ಪೆಟ್ಟಿಗೆ ನಮ್ಮ ಕೌಂಪುಡ ಅತನ ಬೊತ್ತಾವಡು ನಮ್ಮ ಸಂಸ್ಕೃತಿ ಪ್ರಕಾರ ಏನು ಆ ಮರತ ಪೆಟ್ಟಿಗೆ ಉಪ್ಪುಡು ಅತನ ತೊಡ್ಡೆನಿಟ್ಟು ದಾಯಿ ಪಾಡ್ದೀಪನೆ ಪ್ರಶ್ನೆ ಇರು ಪಾಡೊಂದು ಪಾರ್ನ ಈ ಪ್ರಶ್ನೆ ಮಾತ್ರ ಪಾಡ್ನೆ ಆ ಭೌತಿಕ ವಸ್ತು ಇರೇನು 2000 ವರ್ಷದ ಪಿರವು ಮುಟ್ಟಕೊಂಡಪ್ಪು ದೇವು ಪಾಂಡ್ಯನ ಚರಿತ್ರೆ ಎಂಚಿನೊಂಡು ಅಥವಾ ಜಯಭೂತಾಳ ಪಾಂಡ್ಯನ ಚರಿತ್ರೆ ಉಂಡು ನಮ್ಮ ಕಡೆಂಚಿನ ಪಾತ್ರೆ ಅಡೆ ಮುಟ್ಟ ಇರೇನು ಎತ್ತೊಂದು ಹೋಗ್ಕೊಂಡು ಕೇವಲ ಪ್ರಶ್ನೆ ಪಾಡೊಂದು ಪೋಡಿರು ದಾಯೆ ಬನ್ನಾಗ ಅಳಿಯಕಟ್ಟು ಎಂಕುಲು ಅಲ್ಪ ಮಾತ್ರ ಮೂಲ ಪದ್ಧತಿ ಅಳಿಯಕಟ್ಟು ಅದನ್ನ ಈರ್ನ ಪ್ರಶ್ನೆ ಇಮಿಡಿಯೇಟ್ ಅವರು ಅಳಿಯಕಟ್ಟು ದಾಯಿ ಬೆಟ್ಟಿಗೆ ಪುನಃ ದಾಯ ಮರೆಯದಿಡೋಡು ಅಳಿಯಕಟ್ಟು ಅನ್ನಾಗ ಎನ್ನದ್ದು ಬೊಕ್ಕ ಅಧಿಕಾರ ಎರೆಗು ಎನ್ನಡ್ದು ಬೊಕ್ಕ ಎನ್ನ ಮಲ್ತನಂಚಿನ ಸಂಪತ್ತಿ ಎರೆಗು ಎನ್ನ ಮಗ ಕತ್ತು ಎನ್ನ 60 ಹೊಂಡೆ ಇರು 60 ಹೊಂಡ ಮಗಲ ಗಂಡನ ಎತ್ತು ಎನ್ನ ಸೋದರಳಿಯ ಎನ್ನ ಪಲ್ಲಿನ ಜೋಕುಲೆಡು ಪಲ್ಲಿನ ಜೋಕುಲು ಮಲ್ಲ ಪಲ್ಯ ಆದಪ್ಪು ಎಲ್ಲಿಯ ಪಲ್ಯ ಆದಪ್ಪು ತಂಗಡಿ ಆದಪ್ಪು ಅಲೆನ ಜೋಕ್ಲಿಗೆ ಹಕ್ಕು ಒಂದು ಇಂದು ಅಪ್ಪ ಅಂದಪ್ಪ 60 ಹಕ್ಕ ಅಂದ ಪುನಃ ದಾಯದಿಯೋಡು ಅಂತ ಬಂದಾಗ ರಾಜ ಸಾಹಿತ್ಯ ಪೆಟ್ಟಿಗೆ ಗುತ್ತುದಾಯ ಸಾಹಿತ್ಯ ಪೆಟ್ಟಿಗೆ ಎಲ್ಲೇ ಅಧಿಕಾರ ಏರೆಗಂದು ಲಡಾಯಿ ಶುರುವಾಪುಂಡು ಮಗಕ್ಕನ ಮಗಕ್ಕೆ ಸರಿ ಮುಲ್ಪ ಫಲಿನ ಮೆಗ್ದಿನ ನಡುವನ ಫಲಿ ಮೂಜಿನ ಫಲಿ ಇಲ್ಲೇ ಮೆಗ್ದಿ ಕೆಲವು ಜನ 60 ಆ 60 ಅಧಿಕಾರ ಏರೆಗೆ ವನಪನ ಅಂಚಿನ ಸಂಘರ್ಷ ಶುರುವಾನಾಗ ಗುತ್ತು ಬರ್ಕೆದ ಮಂತ್ರಿ ಆಗದರೆ ಊರ್ದ ಮುಖಂಡರು ಪೂರ ಸೇರ್ತು ಪಂಚಾಯತಿಗೆ ಹಾಪುಂಡು ಪಂಚಾಯತಿಗೆ ಅನಾಗ ದಿನ ವಾರನೇ ಪೋವು ಈರು ಬನ್ಪರ್ ಎನ್ನ ಮಗನೇ ಸೂಕ್ತ ಆಯನೇ ಸರಿ ಎಂದು ಯಾನ್ ಬನ್ಪೆ ಇಜ್ಜಿ ಎನ್ನ ಮಗೆ ಯುದ್ಧ ವಿದ್ಯೆ ಪೂರಲ ಗೊತ್ತುಂಡು ಆಯಸು ಬಟ್ ಒರಿಯೋಡ ಒಂಜಂಜಿನ ಮನೆದ ಲೋಪಲು ತೋಜ್ಪದ ಏರು ಬನ್ಪನ ಸಮಸ್ಯೆ ಮುಂದುವರಿಯುಂಡು ಅವು ಯಾನಿತ್ಯ ಪಂಡ್ಲೇಕೊನೆ ದಿನ ವಾರಲ್ಲ ಪೋವು ಆತನ ಪುನಃ ಹಾಳಾಯಿರವಲ್ಲಿ ಹಾಳಾಯಿರವಲ್ಲಿ ಆ ವ್ಯವಸ್ಥೆ ಸರಿಯಪ್ಪ ಕಡೆಗೆ ಇಂಚಿನ ಆಯಿಂದ ಆಯ್ಬೊಕ್ಕ
ಆ ಪುಣತ್ತ ಬಿರೇಲ್ಡ್ ಪಟ್ಟದ ಉಂಗುರ ಒಪ್ಪುಂಡು. ಆ ಪಟ್ಟದ ಉಂಗುರ ಒಪ್ಪುನ ಬಿರೇಲ್ಗೆ ಒಂಜಿ ನೂಲು ಕಟ್ಟುವೆರು. ಆಯ್ನ ನನೊಂಜಿ ಕೊಟ್ಟಿನ ಪಟ್ಟಗ ಆಯ್ಕೆ ಆಯ್ನ ಹುಡುಗನ ಬಿರೇಲ್ ಕಟ್ಟುವೆರು. ಆ ನೂಲುದ ಮುಖಾಂತರ ಪಟ್ಟದ ಉಂಗುರ ಆ ಹುಡುಗನ ಕೈಕ್ ಸೇರ್ನದ್ದು ಬೊಕ್ಕೋ ಆ ಪೆಟ್ಟಿಗೆದ ಅಗತ್ಯ ನಂಗೆ ಮುಗಿಯುಡು ಅದನ್ನ ಆ ಪುನತ್ತ ಅಗತ್ಯ ಮುಗಿಯುಡು ಏನು ಪೊತ್ತವನ್ನ ಕೌಂಪನ್ನ ಮಲ್ಪೇರು. ಆ ಪೆಟ್ಟಿಗೆನ ಯಥಾವತ್ ಸಂರಕ್ಷಣೆ ಮಲ್ತು ದೀಪೇರು. ತುಲೆಂದು ಸಾವಿರ ವರ್ಷ ಹಿಡ್ದು ಅತಂಡ ಏದು ಒಂಜಿ ಶತಮಾನ ಹಿಡ್ದು ಒಂಜಿ ಪರಂಪರೆ ಬತ್ತನಂಚಿನ ಒಂಜಿ ಭೌತಿಕ ವಸ್ತುವು ಅಂಡ ಈ ಹಳ್ಳಿಯ ಕಟ್ಟದ ಆತನ ಈ ರೀತಿಯ ಚರಿತ್ರೆ ಓವೋ ಒಂಜಿ ಶಾಸನೋಡ ಆತನ ಲಿಖಿತ ದಾಖಲೆಡೆ ಎರೆಗೆ ತಿಕ್ಕುಜಿ ಈ ಭೌತಿಕ ವಸ್ತು ನೀರು ಪಾತಿರ್ಪ ಒಂದು ಪೋಯಾರ್ನಾಂಡ ಕೆದಕ್ಕೊಂದು ಪೋಯಾರ್ನಾಂಡ ಇರೆಗೆ ಆ ಒಂಜಿ ನಮ್ಮ ಪದ್ಧತಿ ಎಂಚಿನುಂಡು ಸಂಸ್ಕೃತಿ ಎಂಚಿನುಂಡು ಐನ ಮಾಹಿತಿ ರೇ ಕೊರ್ಪುಂಡು ಓಡೆ ಮುಟ್ಟ ಪೋಪುಂಡು ಬಂಡ ದೇವು ಪಾಂಡ್ಯ ನಡೆ ಮುಟ್ಟ ಪೋಪುಂಡು ಬಂಡ ಈ ಮಾತ್ರ ಮೂಲ ಪದ್ಧತಿ ಆತನ ಹಳ್ಳಿಯ ಕಟ್ಟು ಎಂಚ ಪ್ರಾರಂಭ ಇಂದು ಐತಿಹ್ಯ ಇರೆಗೆ ದಾಖಲೆ ಸಮೇತ ಏನು ಎಂಚ ಹಳ್ಳಿಯ ಕಟ್ಟಿ ಪ್ರಾರಂಭ ಅಂಡು ಏನು ಪನ್ಪುನವು ಅಫ್ಕೋರ್ಸ್ ಎಂದೈತೆ ಇರಿಗೆ ಯಾನೆ ಕಡೆ ಬಂಡೆ ಒಂಜಿ ಗಾದೆ ಆವಡು ಒಂಜಿ ಐತಿಹ್ಯ ಆವಡು ಅವು ಪುಕ್ಕಡೆ ಪುಟ್ಟುದು ಪೂಜಿ ಐನ ಪಿರವಡು ಒಂಜಿ ಚರಿತ್ರೆ ಉಪ್ಪುಂಡು ಆ ಚರಿತ್ರೆ ಪೂರ್ಣ ಸತ್ಯ ಅತ್ತುಂಡಲ ಐಟ್ ಸತ್ಯಾಂಶ ಉಪ್ಪುಂಡು ಜಲ್ಲು ಬಿಡುದು ತಿರ್ಲಂದೆ ತೊನ್ಲೆ ಇರ. ಸೊ ಅಂಚ ಇಂಚಿನ ಯಥೋ ಭೌತಿಕ ವಸ್ತುಲು ಇನಿ ನಂಗೆ ನಮ್ಮ ತುಳು ಸಂಸ್ಕೃತಿಗೆ ಸಂಬಂಧಪಟ್ಟನ ಒಂಜಿ ಕಾಲಘಟ್ಟದ ನಮ್ಮ ಬದುಕನ್ನು ಕಟ್ಟದು ಕೊರ್ಪುಂಡು ಯಾನ ಐಕೆ ಕಡೆ ಅವೇ ಪನ್ಯಾನಿರು ಎನ್ಎಸ್ ಕಿಲ್ಲಿರ ಪನ್ನಂಚಿನ ಪಾತ್ರೆ ಎಂಚಿನುಂಡು ನಮ್ಮ ತುಳುನಾಡಿನ ಗಾದೆ ಎದುರುಕತೆ ಒಗಟು ಸಂಧಿ ಪಾಡ್ದನ ಇದೆಲ್ಲವನ್ನೂ ಬಿಟ್ಟು ಕೇವಲ ಶಾಸನಾಧಾರಿತವಾದ ಚರಿತ್ರೆಯನ್ನು ನಾನು ಕಟ್ತೇನೆ ಅಂತ ಹೇಳಿದರೆ ಅದು ಸಂಪೂರ್ಣ ಪರಿಪೂರ್ಣ ಚರಿತ್ರೆ ಆಗ್ಲಿಕ್ಕಿಲ್ಲ ನೂದೆಟ್ಟು ನೂದು ಯಾನ ಆ ಪಾತ್ರೆಯನ್ನು ಒಪ್ಪುವೆ ಖಂಡಿತ. ಆಂಡ್ ಇದು ಭೌತಿಕ ವಸ್ತು ನೆಕ್ ಪೂರಕವಾಯಿನ ಒಂಜಿ ಗಾದೆ ಮರ ಮಗರುಡು ಪಕ್ಕಿರ ಆಂಡ್ ಆ ಭೌತಿಕ ವಸ್ತು ಇರೆಗೆ ಸಾವಿರ ವರ್ಷದ ಚರಿತ್ರೆದ ಸಂಸ್ಕೃತಿದ ಕಲ್ಪನೆಯನ್ನು ಕೊರ್ಪುಂಡು ಅಂಚನೆ ಮರ ಮಗರುಡು ಪಕ್ಕಿರ ಆಂಡ ಬನ್ಪುನಂಚಿನ ಒಂಜಿ ಗಾದೆ ಅತಂಡ ಅಮ್ಮೆ ಸಾಹಿತಿ ಬೊಕ್ಕ ಇಲ್ಲಲೊಂತೆರ ಬಲ್ಲಿ ಬರ್ಸಪೋಯಿ ಬೊಕ್ಕ ಮರತಡಿಟ್ಟು ಉಂತೆರ ಬಲ್ಲಿ ಬನ್ಪುನಂಚಿನ ಒಂಜಿ ಗಾದೆ ಇಡೀ ಹಳ್ಳಿಯ ಕಟ್ಟದ ವ್ಯವಸ್ಥೆಯನ್ನು ಕಟ್ಟದು ಕೊರ್ಪುಂಡು. ಅಲ್ಪ ಒಂಜಿ ಭೌತಿಕ ವಸ್ತು ಎಂಚ ಇರೆಗ ಆ ಮಾತ್ರ ಮೂಲ ಪದ್ಧತಿದ ವಿಚಾರವನ್ನು ತೆರಿಪೌಂಡ ಅಂಚನೆ ಇಂಚಿನ ಗಾದೆ ಯಾನಿತ ಪಣ್ಣಂಚಿನ ಗಾದೆ ಇರೆಗ ಆ ಹಳ್ಳಿಯ ಕಟ್ಟದ ವ್ಯವಸ್ಥೆದ ಚಿತ್ರಣವನ್ನು ಕೊರ್ಪುಂಡು. ಮರ ಮಗರ್ನು ಪನ್ನಾಗ ಇಲ್ಲದ ಯಜಮಾನಿ ಸೈತೆ ಪಕ್ಕಿರಾಂಡ್ ಪನ್ನಾಗ ಆಯನ ನಂಬದಿತ್ತನ ಆಯನ ಬಡಿದಿ ಜೋಕ್ಲು ಆನಿಯೇ ಅತನ 13 ದಿನತ್ತೊಲ ಆ ಇಲ್ಲು ಬಿಡ್ದು ಅಲ್ಲಿ ಅಪ್ಪೆಲ್ಲಡೆ ಬಲಿಪೋಡು ಅಲ್ಲಿಗೆ ಆ ಇಲ್ಲಡ ಅಧಿಕಾರ ಹೆಚ್ಚಿ ಅಮ್ಮೆ ಸಾಹಿತಿ ಬೊಕ್ಕ ಇಲ್ಲಲುಂತೆರ ಹಲ್ಲಿ ದಯವಲ್ಲಿ ಆಗ ಅಲ್ಪ ಬೆಲೆ ಹೆಜ್ಜೆ ಅಲ್ಪ 60 ಕಾರ್ಬಾರ್ ಅಣತೆ. ಸೊ ಇಂಚಿನ ಗಾದೆಲು ಒಂಜಿ ಭೌತಿಕ ವಸ್ತುದ ಪೂರಕವಾದ ಉಪ್ಪುನ ಗಾದೆಲು ಅಪ್ಪ ನೆನ್ನೆ ಪೂರ ಕೆದಕ್ಕೊಂದು ಪೊನಗಿರೆ ಒಂಜಿ ಕಾಲಘಟ್ಟದ ಚಿತ್ರಣ ತೆಗುಜ ಸ್ವಾಮಿ ಖಂಡಿತ. ಅಪ್ಪಗ ಇರ್ ನೆನ್ನು ದಾಯೆ ಜಾನಪದ ವಸ್ತು ಐಕು ಬೆಲೆ ಹೆಜ್ಜಿ ಐ ನಂಬೆರಾಪುಜಿ ಇರ ಶಾಸನಾಧಾರಿತವಾಯಿನ ಚರಿತ್ರೆ ಇರೆಗೆ ತಿಕ್ಕನಂಚಿನ ಶಾಸನ ಐನ ಅವು ಸತ್ಯಾಸತ್ಯತೆ ಇರೆಗೆ ಗೊತ್ತುಂಡು ಅವು ಫೇಕ್ ಆದು ಪೆರ್ಲ ಯಾರು ಬಟ್ ಐಟ್ ಬರೆತನಂಚಿನ ವಿಚಾರ ಒಂಜಿ ರಾಜಗೆ ಸಂಬಂಧಪಟ್ಟನ ಆಯ ಪೋಡಿಪದ ಅಥವಾ ಆಯಗೆ ಬೋಡಲೆ ಪೈಲೆಕ ಬರದುಪ್ಪೆ ಅವೇ ಪರಿಪೂರ್ಣ ಸತ್ಯ ಅವೇ ಸತ್ಯ ಅಂಡ ಯಾನೇನು ಪ್ರಶ್ನೆ ಮಲ್ಪನೆ ಅಫ್ಕೋರ್ಸ್ ಇತಿಹಾಸ ಅಂದ ಪನ್ನಾಗ ಒಟ್ಟಾರೆ ಇರಿ ಎಂಚಿನೋ ಬರೇ ರಾಪುಜ ಕೊಂಚ ಆಧಾರ ಬೋಡು ಯಾನ್ ಆಧಾರ ಶಾಸನಾಧಾರಿತವಾಯಿನ ಚರಿತ್ರೆ ಒಪ್ಪುಗ ಬಟ್ ಐತೊಟ್ಟಿಗೆ ಅಟ್ಲೀಸ್ಟ್ ಇರ್ನ ಈ ರೀತಿದ ಒಂಜಿ ವಸ್ತುಲಿನ ಮುಖಾಂತರ ಗಾದೆದ ಮುಖಾಂತರ ಪಾಡ್ದನದ ಮುಖಾಂತರ ಚರಿತ್ರದ ಎಂಚಿನ ಮಾಹಿತಿಲು ತಿಕ್ಕುಡು ಅಟ್ಲೀಸ್ಟ್ ನೆಟ್ ಕ್ರಿಯೇಟ್ ಆಯ್ನಂಚಿನ ಗ್ಯಾಪ್ ಭರ್ತಿ ಮಲ್ಪೇರಾಂಡಲ್ಲ ಒಂಜಿ ಕೀಲ್ ಕೊರಿಯರಾಂಡಲ್ಲ ಪ್ರಯೋಜನಕ್ಕೆ ಬರಪುಂಡ. ಸೊ ಐಕೋಸ್ಕರ ನಮ್ಮ ಈ ತುಳು ಬದುಕು ವಸ್ತು ಸಂಗ್ರಹಾಲಯ ಆ ವಸ್ತುಲಿನ ಮುಖಾಂತರ ನಮ್ಮ ಹಿರಿಯಾಕಲ್ನ ಬದುಕು ಎಂಚೈತಿನ ತೆರಿಪವನ ನಮ್ಮ ಪ್ರಯತ್ನ ಇಂಚಿನ ಯಾನೆ ಕಡೆ ಪಂಡತ್ತೆ ಒಂಜೊಂಜಿ ವಸ್ತುದ ಪಿರವು ಎಂಕ್ಲು ಗಂಟೆ ಗಟ್ಟಲೆ ಪಾತ್ರಲ್ಲಿ ಒಂಜೊಂಜಿ ವಸ್ತುದ ಬಗ್ಗೆ ಎಂಕ್ಲು ಒಂಜಿ ಎಂಫಿಲ್ ಥೀಸಿಸ್ ಬರೆಯೋಲಿ ಆತ್ ಮಹತ್ವಪೂರ್ಣವಾಯಿನಂಚಿನ ವಸ್ತುಲುಲ್ಲ ಬಹುಶಃ ಎತೋ ವಸ್ತುಲು ಎಂಚಿನ ವಸ್ತುಲು ಕಣ್ಮರೆ ಆದ ಪೋದು. ಇಂಕೊಂಚ ಕ್ಯೂರಿಯಾಸಿಟಿ ಸರ್ ಇರ ಪಂಡರ ಪುನಃ ಜಪ್ಪ ಪೆಟ್ಟಿಗೆ ಅವೀರೆ ಓಲ್ ತಿಕ್ಕು ಆ್ಯಕ್ಚುಲಿ ಈ ರೀತಿ ಇನ್ನು ಕುತ್ಯಾರ ಬುಡುಗು ಬಾಯರ್ದಂಡ ಅಲ್ಪ ಉಂಡು ಇಂದು ನಮ್ಮ ಚೌಟೇರ್ನ ಅರಮನೆಗೆ ಮೂಡುಬಿದ್ರೆಗೆ ಬಾಯರ್ದಂಡ ಅಲ್ಪ ಉಂಡು 1923 ಪಬ್ಲಿಷ್ ಆಯ್ನಂಚಿನ ನಮ್ಮ ಗಣಪತಿ ರಾವಯ್ಯಗಳನ್ನ ಪುಸ್ತಕಗಳು ಆ ರೆಂಚಿನ ಮನ್ಪೆರು ಬಂಡ ಹಿಂದಿನ ಕಾಲದಲ್ಲಿ ರಾಜನ ಶವವನ್ನು ಸಂರಕ್ಷಣೆ ಅಥವಾ ಮಾಡಿಡುವ ಲವಣದಲ್ಲಿ ಹಾಕಿಡುವ ಮರದ ಪೆಟ್ಟಿಗೆಯನ್ನು ನಾವು ಮೂಡುಬಿದ್ರೆ ಚೌಟರ ಅರಮನೆಯಲ್ಲಿ ಕಾಣಬಹುದು ಎಂದು ಬರ್ಪೇರು. ಇಂದು ಎಂಕ್ ನಮ್ಮ ಮುಲ್ಪ ಅಂಬಲಪಾಡಿದಂಚಿನ ಒಂಜಿ ಜಾಗೆಡ್ ಆ ಭೌತಿಕ ವಸ್ತು ಎಂಕ್ ತಿಕ್ಕನೆ ಐನ ನಮ್ಮ ಸಂಗ್ರಹಾಲಯ ಆಮೇಲೆ ಕೊಂಡದ್ದು ದೀತೆ ಅಂಚಿನ ಪೆಟ್ಟಿಗೆಲು
ಈ ತುಳುನಾಡದ ಒಂಜಿ ಎಂಚಿನ ಅರಸೊತ್ತಿಗಳ ಪಂಡತೆ ಬಂಗ ಅಜಿಲ ಚೌಟ ಪ್ರತಿ ಅರಸು ಮನೆತನದ ಇಲ್ಲಲ್ಲ ಇಪ್ಪೇದುಂಡು ಅತ್ತಂಡ ಗುತ್ತು ಬರಿಕೆದ ಇಲ್ಲಲ್ಲ ಇಪ್ಪೇದುಂಡು ಇತ್ತೆ ಸರ್ ಇತ್ತೆ ದಾದ ಪಂಡ ಇತ್ತೆ ನಮ್ಮ ಒಂಜಿ ಪೀಳಿಗೆ ಒಂಜಿ ಪೀಳಿಗೆ ಪೋಂದುಂಡು ದಾದ ಅಪ್ಡೇಟ್ ಪೂರ ಆವೊಂದುಲ್ಲ ಈ ಕೆಲವು ಕಡೆಟ್ ಪೂರ ನಮ್ಮ ತೂನಾಗ ದಾದ ಪನ್ಕೆಂಡ ಇತ್ತೆ ಜವನಿಯರ್ ನಮ್ಮ ಕೋವಿಡ್ ಹಿಡ್ದು ಬೊಕ್ಕ ಕೊರೋನಾ ಹಿಡ್ದು ಬೊಕ್ಕ ಕೂಡ ಕೃಷಿಕ್ ಪೂರ ಒಲವು ಜಾಸ್ತಿ ಆತನು ಇದು ಮೊದಲೆಕ್ಕನೆ ಕೂಡ ರೀಕ್ರಿಯೇಟ್ ಆವೆ ಅಂಚನೆ ಕೃಷಿ ಕಂಡ ಇರ್ನ ಪ್ರಕಾರ ಇದು ನಮ್ಮ ಕುಡ್ಲರ್ದು ಪಿದೈ ದುಂಬದಲ್ಲೇ ಕಾವಡ್ದ ಭೂಮಿ ಅಡಿಮೇಲೆ ಆವಡಾತೆ ತಮಾಷೆಗೆ ಬಂದ್ಬಿಡ ದಯಬರ್ನಾಗ ಆ ಕಾಲ ನನವರೈರೇ ಬರೆಯರ ಸಾಧ್ಯ ಆಂಡ అయిన ನೆನಪುಡು ನಮ್ಮ ಬದುಕುನಂಚಿನ ಅವಕಾಶ ನಮ್ಮ ಸೃಷ್ಟಿ ಮಾಡ್ತಾರೆ ಇನಿರೆಗೆ ತುಲೆ ಎಂಚೆಂಚಿ ಕಂಬಳ ಕಂಡಲೇನು ಪೂರ ನಮ್ಮ ಕೆಂಪು ಮಣ್ಣ ಜಿಂಜಾದ ಬಿಲ್ಡಿಂಗ್ ಲಕ್ಕದ ಆತನ ಕೇವಲ ಒಂಜಿ 50-75 ವರ್ಷ ದುಂಬುದ ಇರು ಚಿತ್ರಣ ನೆನಪು ಮಾಡ್ತಾರ ಇಂದುವೇ ನಮ್ಮ BC ರೋಡ್ದು ಕುಡ್ಲಾಗ ಬಂದಾಗ ರಡ್ಡು ಪುಡೆಟ್ಲ ಇರೆಗೆ ಪಚ್ಚೆ ಪಜಿರು ಅದನ್ನ ಕೈ ಬೈತ ಒಂಜಿ ಚಿತ್ರಣ ಇತ್ತನಂಡ ಈ ನೀರೆಗೆ ಎಂಚ ತೋಜು ಈ ಪೆರಯಾನ ಆಕ ಸುಸ್ಥಿತಿ ನಿರ್ಮಾಣ ಮಲ್ಪೆ ಅಂದು ಇರ್ಪಿ ದಡಿಯರ್ದಂಡ ಸಾಧ್ಯ ಆಂಡ ಆ ಜಾಗೃತಿ ಪುಟ್ಟುಣಂದಾಂಡ ಖಂಡಿತವಾದಲ್ಲ ಅಟ್ಲೀಸ್ಟ್ ನಮ್ಮ ಒಂಜಿ ಸಂಸ್ಕಾರ ಸಂಸ್ಕೃತಿ ಎಂಚಿನುಂಡು ಐಕೊಂಜಿ ಒಂಜಿ ಎಂಚಿನ ಮಾನ್ಯತೆ ಬರುವುದು ಎನ್ನೋ ಒಂಜಿ ಅಭಿಪ್ರಾಯ ಇರಗ ಅಫ್ಕೋರ್ಸ್ ಎನೆ ಕಡೆ ಪಂಡಿಲೇಕೊನೆ ಎಲ್ಲ ಬದಲಾಯ್ತು ಅಂಚಾತು ಅವೇ ಎಡ್ಡೆ ಅಂಚ ಆಪುಜಿ ಬದಲಾವಣೆ ಅನಿವಾರ್ಯ ಬಟ್ ಐನು ಅಡ್ಡಾದಿಡ್ಡಿ ಪೋವಂದೆ ಬಟ್ ಒಂಜಿ ಶಾಸ್ತ್ರೀಯ ರೀತಿಡ್ ಐನೊಂಜಿ ಉರಿತೊಂದು ಬರ್ಪುನ ಅಂಚಿನ ಅಗತ್ಯ ಉಂಟು ಇನಿ ನಮ್ಮ ಸಂಗ್ರಹಾಲಯಕ್ಕೆ ಬರ್ತಾರನಾಡ ಆ 4000 ವಸ್ತುಲ ಎಲ್ಲೇ ನಿರಾತಂಕವಾದ ಪ್ರಕೃತಿಗೆ ಸೇರು ನಾವು ಇನಿ ಎಂಕುಲು ನಾವು ವಸ್ತು ಎಂಕುಲು ಪ್ರಕೃತಿ ಮಾರಕ ಫೈಬರ್ ಉಪ್ಪು ಪ್ಲಾಸ್ಟಿಕ್ ಉಪ್ಪು ಎಂಚಿನಲ್ಲ ಅವು ಪೆರ ಪ್ರಕೃತಿ ಪೋಪುಜಿ ಇನಿ ಐನು ಏನು ಬಿಡ್ಪದ ಪರೋದು ಅನುಭವಿಸೊಂದಿಲ್ಲ ರೀ ಆನತೆ ಅವು ನಮ್ಮ ಒಂಜಿ ಮುಖ್ಯವಾಯಿನ ವಿಚಾರ ನಮ್ಮ ಪ್ರಕೃತಿನ ನಾಶ ಮಲ್ತೊಂದಿಲ್ಲ ಖಂಡಿತ ಸರ್ ಇತ್ತೆ ಈತ್ ಪೂರ ಪಾತ್ಯರ್ಯ ಇನ್ನು ಮ್ಯೂಸಿಯಂದ ಬಗ್ಗೆ ಅತ್ತಂಡ ತುಳು ಭಾಷೆದ ಬಗ್ಗೆ ಅಧ್ಯಯನದ ಬಗ್ಗೆ ಇತ್ತೀರು ತುಳು ಭಾಷೆದ ಬಗ್ಗೆ ಸಂಶೋಧನೆ ಮಂತೊಂದುಲ್ಲಾರು ಮ್ಯೂಸಿಯಂ ಪೂರ ನಮ್ಮ ತುಳುತ್ತ ಪೂರ ದಾದಪುರ ವಸ್ತುಗಳ ಕೊನತ್ತ ಪೂರ ಸಂಗ್ರಹ ಮಂತೊಂದುಲ್ಲಾರು ಈ ಒಂಜಿ ಈತೊಂಜಿ 30-35 ವರ್ಷದ ಇರ್ನ ಜರ್ನಿಡ್ ಓವಾಂಡಲ ಇರ್ನೊಂಜಿ ಫೀಲ್ಡ್ ವರ್ಕ್ಡ್ ಒಂಜಿ ನೆನಪು ಓವಾಂಡಲ ಉಂದೆಂಗ್ ಕಾವೋಡಿತ್ತ ನಾವು ಆತಂಡು ಈಜಿಂಡ ಅಚಾನಕವಾದ ಇರ್ನ ಕೈ ಸೇರಿದುಂಡು ಅಂಚಿಂದ ಆದಲ್ಲ ಒಂಜಿ ನೆನಪುಲ್ಲ ನಾನು ಅಂಚಿನ ನೆನಪು ಪೊಡೈನಾತುಂಡು ಇತ್ತೆ ನಮ್ಮ ಅಂಚೆ ಸಾಮಾನ್ಯ ವ್ಯಕ್ತಿಲೆಗ್ ತೂಪುನಾಗ ಈತ ನಮ್ಮ ಮಾತ ಪಾತೆರ್ಯ ಮತ್ತೆ ನಮ್ಮ ಮ್ಯೂಸಿಯಂ ತುಂಡು ಓಹ್ ಮಲ್ಲ ಮಲ್ಲ ಪಾತೆರೊಂದು ಇತ್ತೇರು ಇಂದು ಏನ ಅಂದು ಇರೆಗ್ ತೋಜು ಕೊಂಡ ಒಂಜಿ ಆತು ವಸ್ತುಲು ಬಟ್ ಆ ಒಂಜೊಂಜಿ ವಸ್ತುದ ಸಂಗ್ರಹದ ಪಿರವದ ಹೋರಾಟ ಉಂಡತೆ ಐನು ಯಾನು ಪನೀರ ಪೋಣುಂದಾಂಡ ಅವೇ ಒಂಜಿ ಮಲ್ಲ ಗ್ರಂಥ ಬರೆಯುಲಿ ದಾಯನೆನ್ನು ಪಂಡೆ ಬಂದಾಗ ಬಹುಶಃ ಇನಿ ನರಮ್ಮನ ಒಂಜಿ ಆ ಚಿಂತನೆ ಹೆಂಚಿನುಂಟು ಒಂಜಿ ಕಮರ್ಷಿಯಲ್ ಆದ್ಬೋತನ ಒಂಜಿ ಪೂರ ಒಂಜಿ ಕಮರ್ಷಿಯಲ್ ರೀತಿಡೆ ಏನು ಆಲೋಚನೆ ಮಲ್ಪನ ತೂಪುನಂಚಿನ ಒಂಜಿ ಪರಿಸ್ಥಿತಿ ನಿರ್ಮಾಣ ಆತ ಬೇಗ ದಾದನಾ ಪ್ರಯೋಜನ ಉಂಟು ಈಜಿನ ಈತ ಬಂಗೋಡು ದಾಯಿ ಸಂಗ್ರಹ ಮಲ್ಪಡು ಅತಂಡ ನಿನ್ನ ದಾಯಿ ಬೇಗ ದಾಯಿ ಕೊರಡು ಪನ್ಪನಂಚಿನ ಒಂಜಿ ವಿಶೇಷವಾದ ಸಾಧಾರಣ ಒಂಜಿ 15-20 ವರ್ಷ ದುಂಬು ಏನು ಕಾಲೇಜಿಗೆ ಪಂಚಿನ ಸಂದರ್ಭಡು ಒಂಜಿ ದೈವಸ್ಥಾನಕ್ಕೆ ಸಂಬಂಧಪಟ್ಟನಕ್ಲು ಇಂಚಿನ ವಸ್ತುಂಡು ಇರೆ ಕೊರ್ಪ ಪಂಡದು ಒಂಜಿ ಫೋನ್ ಮಲ್ತದು ಒಂಜಿ ಅಲ್ಪ ಇಂಚೆ ಕೊರ್ಪ ಅಂತ ಬಂದಾಗ ಎಂಕೋ ಆನೆ ಇಡೀ ಎಂಕ ಒಂಜಿ ಕೋಟಿ ರೂಪಾಯಿ ಕೊರ್ಪೆ ಅಂತ ಬಂದ ಆ ಸಂತೋಷ ಎಂಕ ಆಪೇದು ಒಂಜಿ ಇಂಚಿನ ಒಂಜಿ ವಸ್ತು ಉಂಡು ಅಂತ ಬಂದಾಗ ಬಟ್ ಕೊರ್ಪೆ ಅಂದ ಪಂಡನ್ನ ಬೆರಿಕ್ ಇಂಚಿನ ಜಾಗೆಗೆ ಎಂಕಲ್ಕೊಂಡದು ನೀರಿಗೆ ಪಾಡೊಂದಿಲ್ಲ ಬಲೆ ಅಲ್ಲಿ ಪಡ್ದಿರು ಪತ್ತೊಂದು ಪೋಲಿಂದ ಪನ್ನಾಗ ಆ ಒಂಜಿ ಗಂಟೆಗೋಸ್ಕರನೇ ವರ್ಮ ಗಂಟೆಗೋಸ್ಕರನೇ ಕೊಡಿ ಕಾರ್ಡು ಅಂತ ಒಂದು ಕಾತೊಂದು ಪಾಡ್ಯರ ಅಂದಕ್ಕೆ ಏನಾಗ ಪಾಡೋಡೊಂದು ಇತ್ತ ಬಟ್ ಅವು ಇನ್ಯಾ ಆಯ್ಜಿ ಸಂಬಂಧ ಪಟ್ನಾಕ್ಲು ಬ್ಯಾಂಗ್ಳೂರು ಬೋತೇರು ಏನು ಪಾಡ್ನಾಗ ತೆರಿಪ ಬೇರೆ ಅರೆ ಅಡೇಗೆ ಒಂಜಿ ಎಂಚಿನ ಗಾಳಿ ಪೋಯ್ದ ಬೆಲೂನ್ದಲ್ಲೇಕಂದ್ರೆ ಆ ರೀತಿದ ಒಂಜಿ ಬೇಜಾರು ಪನ್ನಾಗ ವಿಷಯ ಎಂಚಿನೇರಿಗೆ ಪನ್ನೀರ ಪಿದಾಡ್ನೆ ಪನ್ನಾಗ ಈ ಬೋಡ್ಚಿಂದ ದಕ್ಕುನಂಚಿನ ವಸ್ತುದಾಲ ಇತ್ತುಂಡಲ ಐನು ದಾಯ ಕೊರಡು ಪನ್ಪನಂಚಿನ ಒಂಜಿ ರಡ್ನೆದಾದ ಒಂಜಿ ರೀತಿದ ಮೂಢನಂಬಿಕೆಲು ದೈವ ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟ ಆ ವಸ್ತುದ ಪಿರವು ಅಕ್ಲಿಗೊಂಜಿನ ಎಂಜಿನ ಒಂಜಿ ಕೆಲವು ಏನೈನು ಪನ್ನೀರ ಪೋಪುಜಿ ಸಂಬಂಧಪಟ್ಟನಕ್ಲು ಐಕೊಂಜಿ ಆತು ಕತೆ ಕಟ್ಟದು ಅಂಚತ್ತು ಇಂಚತ್ತು ಅವು ನೀರಿಗೆ ಪಾಡೋಡು ಕೌಂಪೋಡು ಇಡೀ ಅವು ಏತು ಒಂಜಿ ಸಾಂಸ್ಕೃತಿಕ ಒಂಜಿ ಅಪರಾಧ ಅಂದ ಪಂಡ ಇರೆಗ್ ಒಂಜಿ ಅಧ್ಯಯನ ಮಲ್ಪನಾಗಿ
ಒಂಜಿ ಚತುರ್ಮುಖ ನಾಗನ ಒಂಜಿ ಕಲ್ಲಲ್ಪ ತಿಕ್ಕುಂದಾಂಡ ಇಡೀ ನಾಗಾರಾಧನೆಗೆ ಸಂಬಂಧಪಟ್ಟದು ಐನ ಬಗ್ಗೆ ದಾದಾಂಡ ಇರೋ ತಿರಿಯೋದನ ವಿಚಾರ ಎತ್ತಿನಂಡ ಐಕೊಂಜಿ ಒಂಜಿ ಒಂಜಿ ತಿರುವು ಕೊರಪುನಂಚಿನ ಒಂಜಿ ಸಂದರ್ಭ ಉಂಡಾಯ್ತು ಅಣತೆ ಅಡೆಮುಟ್ಟ ಇರಿ ಎಂಚಿನ ತೆರಿಯೊಂದು ಬೈದರ ಅವು ಅಂಚತ್ ಇಂಚ ಅಂದ ಆ ವಸ್ತು ಇರೆಗ್ ಪನು ಅಂಚಿನ ಅದ್ಭುತವಾಯಿನ ಮಾಹಿತಿ ಕೊರಪುನಂಚಿನ ವಸ್ತುಲೇನು ಒವ್ವಾ ಒಂಜಿ ಕಾರಣಗೂ ಅಯ್ಯ ನಮ್ಮ ನೀರಿಗೆ ಪಾಡ್ನೇನ ಪೊತ್ತ ಉನ್ನ ಕೌಂಪುನ ಇಂದು ಮಲ್ಲ ಅಪರಾಧ ಅಂತ ಪನ್ಪೆ ಏನು ಎಂಕ್ ಏರೆಗ್ ಬೇಜಾರಂಡಲ್ಲ ತೊಂದರೆ ಇಜ್ಜಿ ಎಂಕಲ್ನ ಒಂಜಿ ಸಾಂಸ್ಕೃತಿಕ ಬದುಕನ್ನು ಕಟ್ಟದು ಕೊರಪುನಂಚಿನ ಒಂಜಿ ಭೌತಿಕ ವಸ್ತು ಸಪೋಸ್ ಎಂಕ್ ಕೊರಿಯರ ನಿಕ್ಲಿಗೆ ಮನಸ್ಸಿಜ್ಜಿ ಅಟ್ಲೀಸ್ಟ್ ಆ ಜೀರ್ಣೋದ್ಧಾರ ಆಯ್ನಂಚಿನ ದೇವಸ್ಥಾನನ ಐನ ಕೈತಳ್ಡ ಐನ ಒಂಜಿ ಸಂರಕ್ಷಣೆ ಮಲ್ತದ ಇಲೆ ಎಲ್ಲ ಈ ಪನ್ನಗ ಯಾನೆ ಕಡೆ ಪಂಡಿಲ್ಲೆ ಕೊನೆ ನಮ್ಮ ಆತ್ಮಲ ದೇಹಲ ಇತ್ತಂಡ ಮಾತ್ರ ಬೆಲೆ ಅತ್ತ ಒಂಜಿ ಜೀವಗೂ ಇರಾಗ ಆತ್ಮ ಇಜ್ಜಾದಂಚಿನ ಭೌತಿಕ ದೇಹ ಬತ್ತಂದಾದ ಅಲ್ಪೆರಪ್ಪು ಅವು ಐನ ಬೆಲೆ ಏತಂದು ಇರೋ ಗೊತ್ತುಂಡು ಅಂಚಾನೆದ ಹತ್ರ ಇಂಚಿನ ವಸ್ತುಲು ಮಾತ ಸಾಂಸ್ಕೃತಿಕ ವಸ್ತುಲು ಉಂಡತೆ ಅವು ಎಂಕಲ್ನ ತುಳುವ ಸಂಸ್ಕೃತಿದ ಆತ್ಮ ಅವು ಎಂಕಲ್ನ ಹಿರಿಯಾಕಲ್ನ ಬದುಕ ಐಟುಂಡು ಸೊ ಅಂಚಿನ ವಸ್ತುಲೇನು ಅವು ಯಾನ್ ಪಂಡತೆ ಒಂಜಿ 20 ವರ್ಷ ದುಂಬುದ ಯಾನ್ ಬೊಕ್ಕ ಒಂಜಿ ರಡ್ಡು ವಾರಡ್ದು ಬೊಕ್ಕ ಅವು ನೀರ್ಗೆ ಪಾಡ್ದು ಆತನ ಎಂಕಲ್ ಪಂಡೆ ಎಂಕ ತಿಕ್ಕೆರೆ ಬಲ್ಲಿಂದೇ ಪನ್ಪನ ಇದ್ದಿದ್ದು ಆ ನೀರ್ಗೆ ಪಾಡ್ದು ಆತನಂದು ಪನಪನ ಆ ಜಾಗೆಗೆ ಪೋದು ಆ ಸುದೆಟ್ಟು ಆ ಗುಂಡಿಡು ಎನ್ನ ಜೋಕ್ಲೇನು ಪಾತೊಂದು ಪಾಪ ಕಾಲೇಜಿದ ಜೋಕ್ಲೇನು ಪಾತೊಂದು ಐನು ಮುರುಕುದು ಐನು ನಾಡ್ದು ದೆತ್ತದು ಐನು ಒಂಜಿ ಸಂರಕ್ಷಣೆ ಬಟ್ ಇಂದು ಯಾನ್ ಪಂಡತೆ ನಾನು ಅದನ್ನು ಪೂರ ಪನೀರ ಪೋಡ್ದಂಡ ಅವು ಒಂಜಿ ಮಲ್ಲ ರಾಮಾಯಣ ಅವು ಇರೆಗ್ದಾಲ ಪೋಡಿಗೆಜ್ಜೆ ಸರ್ ಎಂಕ್ ವಾ ನಾಗನ ಪೋಡಿಗೆಲೆಜ್ಜಿ ವಾ ದೈವದ ಪೋಡಿಗೆಲೆಜ್ಜಿ ಯಾನು ದಾಯ ಪೋಡಿಗೆಜ್ಜಿ ಮಾಡಿ ನಾಗನ ಸೇವೆ ಮಲ್ಪನೆ ಯಾನು ಇನ್ನ ದೈವದ ಸೇವೆ ಮಲ್ಪನೆ ಒಂಜಿ ಕಟ್ಟುಂಡು ಸರ್ ದಾದವಂಡ ಇತ ನಾಗನ ಕಲ್ಲು ಒಂಚೂರು ಒಟ್ಟಕ್ಕಾಜಿತ್ನ ಇನ್ನ ಮಧ್ಯೆ ನೀರು ಬೋಡೆ ಯಾನೇನು ಕೊಡೋದು ದೀಪೆ ಕೊನಪ್ಪರ್ ಯಾನ್ ಕನಪ್ಪ ದಾಲಿರೆಗ ಎಂಕಿ ದೇವರ ದಯಟ್ಟು ಇನಿ ಎಂಕ್ ನಾಗನ ದೈವದ ಉಪದ್ರ ಬಿಡಿ ಎಂಕ್ ಅವು ಆಶೀರ್ವಾದ ಮಲ್ತೊಂದುಂಟು ಅಕಲ್ನ ಬಲೊಟ್ಟೆ ಇನಿತ್ತೆ ಎಂಚುನಾಂಡಲ ಯಾನ್ ಬತ್ತನಕ್ಲೆ ಇನಿ ಎನ್ನ ಸಂಗ್ರಹಾಲಯನ ಇನಿ ಒಂದು ರಾಣಿ ಹಬ್ಬಕ್ಕನ ಆರ್ಟ್ ಗ್ಯಾಲರಿಯ ಈ ಹಂತಗೂ ಬತ್ತಿತ್ತಂಡೆ ಯಾನ್ ಎನ್ನ ದೈವಲಿಗೂ ಎನ್ನ ನಾಗಗ ಸೇವೆ ಮಲ್ತೊಂದುಲ್ಲೆತ್ತ ಸೇವೆ ಅಂದ್ ಪಂಡಿ ಬಿಟ್ಟಿಗೆ ಇರು ಆ ನಾಗರ ಪಂಚಮಿದ ನೀರಿಗೆ ಪೇರು ಮೈಪುನವೇ ಸೇವೆ ಅತ್ತು ಇಂದುಲ ಸೇವೆನೇ ಅಂಚೆನೆದ ಹತ್ರ ಈ ಸೇವೆ ಮಲ್ತನೇತ ಪರಿಣಾಮವಾದೇ ಎಂಕ್ ನೆತ್ತ ಈ ಫಲ ತಿಕ್ಕನು ಅಂದ್ಬಿಟ್ಟು ಎಂಕ್ ಕೋಟಿಗಟ್ಟಲೆ ದುಡ್ಡು ತಿಕ್ಕದನ್ನದು ಅತ್ತು ಏನ್ ಎಂಚಿನ ಉದ್ದೇಶ ಇತ್ತನ ಎನ್ನ ತುಳುವೆರೆಗ್ ಎಂಕಲ್ನ ಹಿರಿಯಾಕಲ್ನ ಬದುಕನ್ನು ಕಟ್ಟದು ಕೊರಡು ಅನ್ಪುನಂಚಿನ ಎನ್ನ ಉದ್ದೇಶ ಇತ್ತಿರತ್ತೆ ಅವು ಇನ್ನಿಕ್ ಖಂಡಿತ ಈಡೇರ್ದನ ಅನ್ಪುನವೇ ಸಮಾಧಾನ ಅವು ಕೇವಲ ಎನ್ನಡದಾದತ್ತು ಯಾನ ನಂಬನಂಚಿನ ದೈವ ದೇವರು ಆತನ ನಾಗನ ಒಂಜಿ ಕೊಡುಗೆ ಅವು ಯಾನ್ ತೆರೆಯೋದೆ ಇತ ಪನ್ಪೇರ್ ಸರ್ ಮನೆ ಮಂಚವು ದೆತ್ತಿ ಬೊಕ್ಕ ಮಗ ಮೂರ್ತಿ ಪುರ ದೆತ್ತಿ ಬೊಕ್ಕ ಮನೆ ಮಂಚವನ್ನ ಒಟ್ಟಕ್ ಮಂತ್ ಅಂದ್ ಐನ ಶಕ್ತಿ ದೆಪ್ಪುರೆ ಶಕ್ತಿ ಐದೋಕಿ ಇರ್ ಕೊನಪ್ಪರ್ ಅಂದ್ ಈರೆಗ್ ಒಂಜಿ ಏರ್ಲ ದಾಲ ಪಂತಿಜರ ಹತ್ತು ಮರ ಕೊನಾರ ಬಲ್ಲಿ ಬೊಕ್ಕ ಕೂಡ ಅಲ್ಪ ಬೆರಿಯ ದೈವ ಬರು ಅಂಚಿನ ಪೋಡಿಪಾವುನ ಪೋಡಿಗೆ ಐನ ಅವು ಆ ವಿಚಾರನೇ ಒಂಜಿ ಬೇತನೆ ಐನ ಬಗ್ಗೆನೇ ಎಂಕ್ಲು ಒಂಜಿ ಗಂಟೆ ಪಾತಿರ ಎಂಕ್ ದಾಯ ಪಾತ್ರೆಯಲ್ಲಿ ಬಂದಾಗ ಯಾನು ಸಂಗ್ರಹ ಮಲ್ತನಂಚಿನ ಸಂದರ್ಭಡು ರಡ್ಡು ದೀಪೊಲೆನ್ನು ಸಂಗ್ರಹ ಮಲ್ತೆ ಏಪ ಆ ದೀಪೊಲೆನ್ನು ಯಾನು ಸಂಗ್ರಹ ಮಲ್ತದು ಎನ್ನ ಸಂಗ್ರಹಾಲಯಡು ಸೇರ್ಸೈನ ಆನೆ ಹಿಡ್ದು ಬೊಕ್ಕ ಎಂಕ್ ಮಧ್ಯರಾತ್ರಿಡು ಉಸುರು ಕಟ್ಟುನ ಒಂಜಿ ಅಡೆಗೆ ದಮ್ಮ ಕಟ್ಟೋದು ಅಡೆಗೆ ಮಿತ್ತು ತಿರ್ತು ಪೋಪುನ್ನೆಂಚಿ ಆಣತ್ತೆ ಆ ನಮನೆದ ಒಂಜಿ ಸ್ಥಿತಿ ಎಂಕೊಂಜಿ ಬತ್ತಂಡು ಆಡ ಇಂದು ದಾಯ ಬತ್ತಂಡು ಕತೆ ಎಂಚಿನ ಒಂದು ಕೇನ್ನಾಗ ಬೊಕಾತವು ಬೊಲೆಯೊಂದು ಪೋಯಿನ ಏಪ ಅಂದ ಬಂದಾಗ ಕಾರ್ ಕಲರ್ಡ್ ಲೈಫ್ ಇನ್ಸೂರೆನ್ಸ್ ಅರ್ನ ಪುದರ್ ಫನ್ ಪೂಜೆನ ಲೈಫ್ ಇನ್ಸೂರೆನ್ಸ್ ಕಂಪನಿಡು ಒಂಜಿ ಉದ್ಯೋಗ ಇಡ್ತೇರು ಶೆಟ್ರ್ ಸೊ 6 ಸಂಗ್ರಹ ಮಲ್ತೊಂದಿತ್ತೇರು 6 ಸಂಗ್ರಹ ಒಂದು ಮಲ್ತೊಂದಿಪ್ಪನಾಗ ಏರ ಪಂಡೇರು ಶೆಟ್ರು ಸಂಗ್ರಹ ಉಂಟವೇರಿಗೆ ಆರ್ನ ವಸ್ತುಲೇನು ಇರ್ ಕೇನೋಲಿ ಅರ್ಡ ಮಸ್ತ್ ವಸ್ತುಲು ಉಂಡು ನಾಡು ಅಂಚ ಎನ್ನ ಒಂಜಿ ಕಾಲೇಜಿದ ಒತ್ತಡದ ನಡುಟ್ಲ ಆರೇನು ನಾಡೊಂದು ಹೋದು ಕಾತೊಂತದು ಶೆಟ್ರೆ ಎಂಚೆಂಚ ಪನ್ಪನ ಕೇಂಡ ಇರ್ನ ಸಂಗ್ರಹದ ಬಗ್ಗೆ ಇರ್ನ ವಸ್ತುಲ್ನ ಬಗ್ಗೆ ಮತ್ತು ಪನ್ಪನೆ ಬಾರಿ ಮಹತ್ವದ ವಸ್ತುಲು ಇರ್ನ ಉಂಡು ಒಂದು ತೇರಿದೆ ಇದಾಗ ಉಂತವರ್ನಾಡು ಎಂಕ ಕೋರೋಲ್ಯ ಅಂತ ಕೊರಪುನ ಪ್ರಶ್ನೆ ಇಜ್ಜಿ ದಯಮನ್ನಾಗ ಎಂಕ್ ವಿಜಯನಾಶಿಣೆ ಇರ್ಲ ನಿನ್ನ ಕೇಂದಿತ್ತೇರಿ ಅಂಚ ಯಾನ್ ಕೊರ್ಪು ಜಿತ್ತೆ ಆಂಡ್ ಓಕೆ ಮಲ್ಲೆಜ್ ಅಂಡ್ ಇರು ಸಂಗ್ರಹ ಉಂತವೇ ಅಂದ ಆಯ ಪಂಡರ್ ಅಫ್ಕೋರ್ಸ್ ಯಾನ್ ಇರ್ ಕೇನ್ನೆಕ್ ಪನ್ಪನೆ ಪಂಡ ಅಂದು 6 ಪನ್ಪನೆ ಕೇನ್ನೆಕ್ ಪನ್ಪನೆ 6 ಪನ್ನೆ ಯಾನ್ ಸಂಗ್ರಹ ಉಂತದೆ ಬಟ್ ಅಂಚ ಪಂಡದ ವಸ್ತುಲೇನು ಯಾಂದಲ್ಲ ಕೊರಪುಜಿ ವಿಷಯ ಎಂಚಿನ ಬನ್ನಾಗ ಯಾನ್ ಒಂಜಿ ಇತ್ತೆ ಎಂಕು ವೈಯಕ್ತಿಕವಾದ ಎಂಕ ಆರೋಗ್ಯ ಸಮಸ್ಯೆ ಶುರುವಾಗ್ತದೆ ಎನ್ನ ಮಿಸೆಸ್ ಮದ್ಮೆ ಆದ 1 ವರ್ಷದಲ್ಲ ಎನ್ನ ಬಡಿದಿಗೆ ಇತ್ತಿತ್ತಲೇ ಕೊನೆದು ಹಲಾ ಸಮಸ್ಯೆ ಜೊತೆ ಕಣ್ಣು ತೋಜಂದೆ ಆದ್ಕೊಂಡು ಸೊ ನೆತ್ತ ಇಂಚ ಮಾತಾನಗೆ ಎಂಕ ಪೋಡಿಗೆ ಆದನಾಗ ಏರೋ ಅವರಿಗೆ ಕೇಂಡೇರು ಇಂಚಿ ಪೈರ್ದಾದ ಸಂಗ್ರಾಮ ಮಲ್ದಾರು
ಯಾನ್ ರಡ್ಡ್ ದೀಪ ಸಂಗ್ರಹ ಮಲ್ತೆ ಬೊಲ್ತು ಸಂಗ್ರಹ ಮಲ್ತಾರ ಇಂಚೆ ಇಂಚೆ ಕಾರ್ಕಳಡು ಅಲ್ಪ ಗುಜಿರಿದಾಯ ಇಂಚಿನಲ್ಲ ವಸ್ತು ತಿಕ್ಕಂಡು ಎಂಕ್ ಫೋನ್ ಮಲ್ತು ಇಂಚೆ ಉಂಡು ಬೋಡ ಸರಿ ಕೇನ್ ಪೇತಿ ಅಂಚ ಬೊರ ಫೋನ್ ಬತ್ತು ತೂನಾಗ ರಡ್ಡು ದೀಪ ಇತ್ತಂಡು ರಡ್ಡ ಒಂಜ ದೀಪ ಇತ್ತಂಡು ಆ ದೀಪನು ಯಾನ್ ಕೊನತ್ತೆ ಏನ ಸಂಗ್ರಹಾಲಯ ಹಿಡ್ದಿ ಯಾನ್ ಆಲೋಚನೆ ಮಲ್ಪನಾಗ ಬಡಿದಿಗೆ ಅಸೌಖ್ಯ ಇಂಚ ಶುರುವಾತು ಎಂಕ್ಲ ಸಮಸ್ಯೆ ಒಂಜಿ ಮಾನಸಿಕವಾದ ಒಂಚಿರ ಬೇನೆ ಮತಾನಾಗ ಏಪಡ್ದು ಶುರುವಾಣದನಗ ಏಪ ದೀಪ ಎನ್ನ ಸಂಗ್ರಹಗ ಸೇರಿಪಡ್ಡ ಆನೆ ಹಿಡಿದ ಬಗ್ಗೆ ಶುರುವಾತು ಆತನಾಗ ಕಡೆಗೆ ಏರ ಪಂಡೇರಿಗೆ ಆ ದೀಪ ಒಲ್ತು ಬತ್ತನೆ ಅಂದು ಆ ಗುಜಿರಿದ ಎಡಕ್ಕೆ ಏನ್ಲಿ ಗುಜಿರಿದ ಎಡ ಪೊಳಿರಿಗೆ ಪೋತು ಒಲ್ತ ದೀಪ ಒಲ್ತು ಬತ್ತನ ಒಲ್ತುಂದು ಎಂಕ್ಲ ಗೊತ್ತಿಜಿ ಇಂಚಿನಾರು ಕೊಡಿಯರೆ ಎಂಕ್ ಇಂಚಿನಾರು ಆ ಜನತ ಜಾಡು ಪಾತ ಅಂತನಾಗ ಅವು ಒಂಜಿ ದೈವಸ್ಥಾನದ ಕಂಡನ ಒಂಜಿ ದೀಪಲು ಅಂಚ ಆ ದೀಪ ಎನ್ನ ಸಂಗ್ರಹ ಬತ್ತಿ ಬಕ್ಕ ಎಂಕ್ ಈ ರೀತಿಯ ಸಮಸ್ಯೆ ಅಪ್ಪಗ ಇರ ಪಂಡೇರಿಗಾರಿಗೆ ಈ ವಿಷಯ ಮಲ್ತನಾರು ನೆನ್ನು ಆ ನೀನಡ ದೀಪ ಉಂಡತ್ತ ಆ ದೀಪನು ಓಲು ಈ ಗುಜಿರಿದಾಯ ಕೊರ್ತಾನ ಆಯ್ ದಾರ ಒಣ್ಣ ಮಲ್ಪಡ ಹಾಗೆ ವಾಪಸ್ ಕೊಡೋದು ಕೊರ್ಲ ಅಂಚ ಯಾನ್ ವಾಪಸ್ ಕೊಡೋದು ಕೊರಿಯ ಆ ವ್ಯಕ್ತಿ ಅಡೆ ತಲ್ಪ ಮುಟ್ಟೈನ ಎಂದು ಹೆಂಗ್ ಗೊತ್ತಿಜಿ ಬಟ್ ಏಪ ಎನ್ನ ಕೈಡ್ದ ಆ ದೀಪ ಪೋಂಡ ಐಡ್ದು ಬೊಕ್ಕ ಎಂಕ್ ಮಾನಸಿಕವಾದ ಏನೋ ಒಂಚೂರು ಗಟ್ಟಿ ಆತೆ ಬೊಕ್ಕ ಎನ್ನ ಮಿಸಸ್ನ ಕಣ್ಣದ ಸಮಸ್ಯೆ ಎಲ್ಲ ಒಂಚೂರು ಎಂಕ್ ಎಡ್ಡೆ ಫಲಿತಾಂಶ ತಿಕ್ಕೊಂದುಂಟು ಸೊ ಅವು ಬಹುಶಃ ಇಂದು ಅರೆಗೆ ಮಾನಸಿಕವಾದ ನಮ್ಮ ಪೋಡಿಗೆ ಬತ್ತಂಡ ನಿಜವಾದ ದೈವಸ್ಥಾನದ್ದು ಕಂಡಿನೆತ್ತ ಫಲನ ಇಂದು ನಂಗೆ ಪನ್ಯರೇ ತೆರಿಯಂದು ಇಂಚಿನ ಒಂಜಿ ಘಟನೆ ಆಂಡು ಈ ಘಟನೆ ಎನ್ನ ಮನಸ್ಸು ದುಂಬೆ ಇತ್ತು ಆಣತೆ ಎನ್ನ ಸಂಗ್ರಹ ರಡ್ಡು ದೀಪ ಬಹುಶಃ ಸಂಗ್ರಹಕಾರನ ಒಂಜಿ ಕತೆ ಬೂರ ವಿರಗೆ ಬಿಡ್ಪೋದು ಪನಿ ರಾಪುಜಾವು ಒಂಜಿ ವಸ್ತು ನಂಗೆ ಬೋರ್ಡ್ ದಾಂಡ ಬೋರ್ಡ್ ಎನ್ನ ಸಂಗ್ರಹಾಲಯಗೂ ಆ ದೀಪದ ಅಗತ್ಯ ಉಂಡು ಆ ವಸ್ತುದ ಅಗತ್ಯ ಉಂಡು ಫಾರ್ ಎಕ್ಸಾಂಪಲ್ ಇರ ಪಂಡ ನಂಬರ್ ಇನಿ ಇಡ್ಲಿ ಅನ್ಪುನ ಒಂಜಿ ಕಾನ್ಸೆಪ್ಟ್ ಉಂಡತೆ ಆ ಇಡ್ಲಿ ಇಂದ ಪನ್ಪುನವು ಅವು ಒಲ್ತು ಬತ್ತಂಡು ಇನ್ನು ನಮ್ಮ ಉಡುಪಿ ಹೋಟೆಲ್ ದಾಖಲ ಇಡ್ಲಿ ಇನ್ನು ತಮಿಳ್ನಾಡದ ಬರ್ತನೆ ಅವು ತಮಿಳ್ನಾಡದ ಎಂದು ಬನ್ ಆ್ಯಕ್ಚುಲಿ ಇಡ್ಲಿ ಬನ್ಪನ ಕಾನ್ಸೆಪ್ಟ್ ನಮ್ಮಡ ಎತ್ತುಜಿ ಅವು ನಂಗೆ ಇಂಡೋನೇಷ್ಯಾದ ವರ್ಮನೇ ಶತಮಾನದ ಹೊರತು ಇಡೀ ಬತ್ತನ ಫರ್ಮೆಂಟೇಷನ್ದ ಒಂದು ಕ್ರಮಕ್ಕಲು ಅನ್ಪನಂಚಿನ ವಿಚಾರ ಉಂಡು ಈ ಇಡ್ಲಿಗೆ ಸಂಬಂಧಪಟ್ಟದ ನಾವು ಪಾತಿರ್ನಾಗ ಈ ಇಡ್ಲಿದ ಪಾತ್ರ ಉಂಡತ್ತೆ ಅವು 4 ಸ್ಟೇಜ್ ದಾಟದ ಇನಿತ್ತ ಸ್ವರೂಪನು ಪಡೆಯುತ್ತಾನೆ ಈ 4 ಸ್ವರೂಪದ ಇಡ್ಲಿದ ಕರಲ್ಲ ಮಣ್ಣದ ಇಡ್ಲಿದ ಕರಲ್ಲ ನಮ್ಮ ಸಂಗ್ರಹಾಲಯ ಉಂಟು ಐಟ್ ಒಂಜಿ ಇಡ್ಲಿದ ಕರ ಎಂಕ್ ಸುಳ್ಯ ಪ್ರದೇಶದ ಇನಿಕ್ಲಾರ್ ಪಾಪ ಎನ್ನ ಆತ್ಮೀಯ ಮಿತ್ರರಾರು ಪುತ್ತೂರದ ಸೆಂಟ್ ಫಿಲೋಮಿನಾ ಹೈಸ್ಕೂಲ್ಡು ಡ್ರಾಯಿಂಗ್ ಟೀಚರ್ ಆದಿತ್ಯರು ಪುರುಷೋತ್ತಮ್ ಗೌಡ್ರದ್ದು 6ನೇ ಇಲ್ಲಲ್ಲದ್ದು ಯಾನ್ ಸಂಗ್ರಹ ಮಾಡ್ತಾನೆ ಐಕೋಸ್ಕರ 3-4 ಸರ್ತಿ ಯಾನು ಅರೆಂಕ್ ಕೊರ್ಪೆ ಅಂತ ಬಂತೇರು ಒರ ಪೋನಾಗ ಆರಿಜ್ಜೇರು ಬೊಕ್ಕರ ಪೋನಾಗ ಬಹುಶಃ ಎಂದು ಎಂಚಿನ ಯಾನು ಲೇಟ್ ಆದ್ಕೊಂಡು ರಾತ್ರಿದ ಬರ್ತುಡು ಎನ್ನಡಪ್ಪಗ ಒಂಜಿ ಅಂಬಾಸಿಡರ್ ಕಾರ್ ಇರ್ತದೆ ಐಟ್ ಪಾತೊಂದು ಅಂತೂ ಬೇತೆ ಬೇತೆ ಕಾರಣಗೂ 3-4 ಸರ್ತಿ ಆ ಒಂದು ಇಡ್ಲಿದ ಪಾತ್ರ ಉಂಡು ಇಡ್ಲಿದ ಪಾತ್ರಗಳು ಅಲ್ತದೆ ದಾಯ್ ನಿನ್ನ ಪನ್ಯರೆ ಪೋಯವಂಡ ಸಾಮಾನ್ಯ ಒಂಜಿ ಎಲ್ಯ ವಸ್ತು ಆ ವಸ್ತುಗೆ ಸಂಬಂಧಪಟ್ಟನಕ್ಲು ಎಡ್ಡೆ ಮನಸ್ಸುಡು ಕೊರ್ಪೆಂದು ಪಂಡಲ್ಲ ಆ ಸಂಗ್ರಹ ಮಲ್ಪನತ್ತ ಪಿರವದ ಒದ್ದಾಟ ರಗಳೆ ಉಂಡತ್ತೆ ಅವು ಮಂಡದ ಕರ ತಿಕ್ಕಡು ಈರೆಗ ಇನ್ನು ಮಂಡದ ಕರ ನೀರು ಒಂಜಿ ಬಸ್ಸುಟ್ಟ ಕಾರ ಇಂಚ ತುಂಬೊಂದು ಬರ್ರೆ ಆಪುಂಡ ಐಕೊಂಜಿ ಜಾಗ್ರತೆ ಇಟ್ಟು ಇರ್ನವೇ ಆಯ್ನ ವಾಹನ ಮಲ್ತೊಂದು ಅಥವಾ ಇರ್ನ ಸ್ವಂತ ವಾಹನ ಬತ್ತೊಂದು ಇರು ಬಂಟ್ವಾಳ ಹಿಡ್ದು ಇರು ಮುಡು ಸುಳ್ಳಿಯಾಗ ಪೋದು ಬಂದಾಗ ಆಯ್ನ ಪಿರವ ಏತು ಖರ್ಚಾವು ಆಯ್ನ ಪಂಡೆ ಬಂಡ ಸಾಮಾನ್ಯ ಒಂಜಿ ಎಲ್ಯ ವಸ್ತು ನೀರು ಸಂಗ್ರಹ ಮಲ್ಪನಡಲ್ಲ ಆಯ್ನ ಪಿರವ ಒಂಜಿ ಆತು ಭಂಗ ಉಂಡು ಇನ್ನಿತ್ತೆ ಇನ್ನು ಈ ಇಡ್ಲಿದ ಪಾತ್ರೆ ಬುಳೆದ ಬತ್ತನ ಸಾದಿ ಆ 4 ಸ್ಟೇಜಿದ ಚಿತ್ರಣ ಆ ಒಂಜಿ ಇಡ್ಲಿದ ಪಾತ್ರೆ ಎಂಕ್ ಬೋಡೆ 2ನೇ ಹಂತದ ಒಂಜಿ ಇಡ್ಲಿದ ಪಾತ್ರೆ ಎಂಚ ಇತ್ತು ನಿಂತು ಹೋಜಿ ಪವನ ಅಂಚ ನೆತ್ತ ಪಿರವು ಬೋಡೈನಾತು ಹೋರಾಟ ಉಂಡು ಬೋಡೈನಾತು ರಗಳೆಲ್ಲುಂಡು ಐಕೆ ಅನ್ನ ಪಂಡತೆ ಆ ರಡ್ಡು ದೀಪ ಎನ್ನು ಸಂಗ್ರಹಾಲಯಕ್ಕೆ ಸೇರಿನಂದು ಆ ಸಮಸ್ಯೆ ಎಂಕ್ ಇನಿಕ್ಲ ಉಂಡು ಬಂಡ ಬಟ್ ಅವು ಬೇತೆ ಬೇತೆ ಅವು ಬಟ್ ಯಾನ್ ಎಂಚೆ ಧೈರ್ಯ ಉಡುಲ್ಲೆವನ್ನಾಗ ಯಾನ್ ಖಂಡಿತವಾದಲ್ಲ ಯಾನ್ ಒಂಜಿ ಅನ್ಯಾಯ ಮಲ್ಪೆರ ಪಿತಾಡಿದ್ರೆ ಎನ್ನ ತುಳುವ ಸಂಸ್ಕೃತಿದ ಒಂಜಿ ಎಂಚಿನ ಒಂಜಿ ಮಾಹಿತಿ ಎನ್ನ ಯುವ ಪೀಳಿಗೆಗೆ ತಿಕ್ಕೊಟ್ಟು ಒರಿದು ಬರೋಡು ಯಾನ ಈ ಕಡೆ ಪಂಡತ್ತಿ ಚರಿತ್ರೆ ಅರಿಯದವ ಚರಿತ್ರೆ ನಿರ್ಮಿಸಲಾರ ಸೊ ಎಂಗ್ನ ಪೀಳಿಗೆಗೆ ನಮ್ಮ ನಂತರದ ಪೀಳಿಗೆಗೆ ತುಳುವೆರೆಗೆ ಈ ಒಂಜಿ ಎಂಕಲ್ನ ಹಿರಿಯ ಅಕ್ಕಲ್ನ ಬದುಕು ಎಂಚೆ ಇತ್ತು ಅಕ್ಕಲ್ನ ಬದುಕು ಏತು ಇನ್ನು ನಮ್ಮ ಬಾರಿ ಆರೋಗ್ಯಪೂರ್ಣವಾಯಿನ ಬಹಳ ಎಂಚಿನ ಶ್ರೀಮಂತವಾಯಿನ ಬದುಕೊಂದಿಲ್ಲ ಅಂತ ಪಂಡ ತಪ್ಪವಂತ ಇನ್ನು ಆಟಿ ಉತ್ಸವನ ಇನ್ನು ಕೆಸರಡು ಒಂಜಿ ದಿನ ಕೆಲವೊಂಜಿ ಸರ್ತಿ ತೂನಾಗ ನಂಗೆ ನಿಜವಾದ ಬೇಜಾರಪ್ಪ ಎಂಕ್ಲು ನಮ್ಮ ಹಿರಿಯಕ್ಕಲಿಗೆ ಎಂಕ್ಲು ತಮಾಷೆ ಮಲ್ತೊಂದಿಲ್ಲ ನಾನು ತೋಜುಂಡು ಕೆಸರಡು ಒಂಜಿ ದಿನ ಪನ್ನಗ ಆ ಪೊರ್ತುಡು ಎನ್ನ ನಮ್ಮ ಹಿರಿಯಾಕಲು 375 ದಿನಲ್ಲ ಕೆಸರಡೆ ಇತ್ತನ
ಒಂಜಿ ಪೊರ್ತದ ಗಂಜಿ ತೆತ್ತಲಿಕ್ಕೆ ತತ್ವಾರ ಅಣತೆ ಐಟ್ ಒಂಜಿ ಗಾದೆ ಉಂಡು ಊರಿಡಿ ಗೇಣಿ ಬಿರ್ಮು ಪತ್ತಿಯೇ ಓಣಿ. ಈ ಕಥೆಯನ್ನ ಊರಿಡಿ ಗೇಣಿ ಎಂಕಲ್ನ ಕುಟುಂಬನೇ ಐಕ ಉದಾಹರಣೆ. ಅಲ್ಪ ಇರ್ನ ಅವಲಾ ಬಲ್ಕಟ್ಟಾಗ ಸೇರ್ನ ಅವು ಇರ್ನ ಅವಲಾ ಬಲ್ಕಟ್ಟಾಗ ಸೇರ್ನ ಬಲ್ಕಟ್ಟಾಗ ಸೇರ್ನ ಬಿಸುತ್ತ ಮನದ್ದಾನೆ ಅಲ್ಪ ಇಲ್ಲಿ ಖಾಲಿ ಪೂರ ದನಿ ನಿಲ್ಲಡೆ ನಮ್ಮ ತುಂಬುದಾಪುಂಡು ಊರಿಡೀ ಗೇಣಿ ಬಾರಿ ತೂರ ಬಾರಿ. ಬಟ್ ಆ ಬಿಸುತ್ತ ಮನದ್ದಾನೆ ಆ ಗೇಣಿ ಸಂದಾಯ ಆಯ್ನ ಮನದ್ದಾನೆ ತರ ತಪ್ಪ ಒಂದು ಬಲಿಪಡು ಒಂಜಿ ಬರ್ತದ ನುಪ್ಪುಗಳ ಸತ್ವಾರ ಅನ್ಪನಂಚಿನ ಸ್ಥಿತಿ ಎಂಕಲ್ನ ಕೃಷಿ ಕಾರ್ಮಿಕರ್ನ ಅತಂಡ ಕೃಷಿಕರ್ನ ಬದುಕಾದಿತ್ತು. ಐಕೆ ಬನ್ಪನೆ ಆ ಲ್ಯಾಂಡ್ ರಿಫಾರ್ಮ್ ಉಂಡತ್ತೆ ಭೂ ಸುಧಾರಣೆ ಅವು ತನಿಕಲ್ ನಕ್ಲೆಗ್ ತೊಂದರೆ ಆದಪ್ಪು. ಬಟ್ ಜನಕ್ಲೆಗ್ ಉಪಕಾರ ಆತಂಡು ಆಂಡ ಸಂಪೂರ್ಣ ಉಪಕಾರನ್ಲ ಅಕ್ಲು ಮಲ್ತೊಂಜೆರ್ ಐನ್ ಒಂಜಿ ಕೃಷಿನ ಒಂಜಿ ಉಂತ್ರು ಬೈರ ಒಂಜಿ ಕಾರಣ ಆಂಡದ ಅನ್ನ ಅಂದ್ ಅಂಚ ಯಾನೀರು ಕೇನ್ನ ಪ್ರಶ್ನೆ ವಸ್ತುಲಿನ ಬಗ್ಗೆ ಪಾತೆರ್ನಾಗ ಈ ರೀತಿದ ವಸ್ತು ಸಂಗ್ರಹ ಮಲ್ಪನಾಗ ಬೋಡಾಯ್ನಾತ ಅನುಭವಲು ಬೋಡಾಯ್ನ ಬೊಡ್ಚಾಂದ್ರ ಅನುಭವಲು ಖಂಡಿತ ಆಪುಂಡು. ಹೆಂಗತ್ತನ ರೂಟ್ ಮಾತ ಸರ್ ಪಾತೆರ್ನಾಗ ಒಂದು ಇಡ್ಲಿದ ಬಂಡರ್ ರಿಸರ್ಚ್ ಪ್ರಕಾರ ಇಂಡೋನೇಷ್ಯಾದ ಬತ್ತಂದು ಒರ್ಮನೆ ಶತಮಾನ ಬಂದು ಅವ್ಲು ಒಂಜಿ ಎಂಕ್ಲಿಗೆ ತೆರೆದು ಬತ್ತಂದು ಎಂಕ್ಲ ಗೊತ್ತಿಜ್ಜಂಡು ಎಂಕ್ಲ ಒಂಜಿ ಕ್ಯೂರಿಯಾಸಿಟಿ ಇತ್ತು ಈ ಇಡ್ಲಿ ಗೋಳಿ ಬಜೆಗೆ ಬನ್ಸ್ಗೆ ಒಂದು ಬರೀ ಎಂಚ ಯಾನೀರೆಗೆ ಒಂಜಿ ಪಂಡೆ ತುಲೆ ಈ ನೀರಿಗೆ ಸೇಮ್ ಆಯ್ದಡ್ಡಿ ಸೇಮ್ ಆಯ್ದಡ್ ಸೇಮಿಗೆ ಸೇಮ್ ಆಯ್ದಡ್ಡಿ ಅಂತ ಪನಪು ನಾವು ಇರೆಗ ಅವು ನಮ್ಮತ್ತು ಅರಬರೆಡ್ದು ಬತ್ತನ ಒಂಜಿ ವಾದ ಉಂಡು. ಅನ್ನೋರ ಕರಡಿಗೆ 300 ಪದ್ದಿ ಅವನರ ಕೊರಡಿಗೆ ನಿಕ್ಲೋರ ಪರೋಡಿಗೆ ಅಂತ ಇಂಕ್ಲೊಂಜಿ ಆಯ್ತು ಸೇಮಾಯ್ದ ಮನೆತ ಬಗ್ಗೆ ಪನ್ಪತ್ತ. ಸೊ ಈ ಸೇಮಾಯ್ದ ಮನೆನೇ ಈರೊಂಜಿ ಸೂಕ್ಷ್ಮವಾದ ಎನಲೈಸ್ ಮಲ್ತೊಂದು ಪೋನಾಗ ಖಂಡಿತವಾದ್ಲ ಅರಬೆರ್ದು ಬತ್ತನ ಆದುಪ್ಪು ಪನ್ಪನಂಚಿನ ಭಾವನೆ ಎಂಕಂತೂ ಬರ್ಬೋದು. ದಯವನ್ನಾಗ ಈ ಕಡೆ ಪಂಡೆಯನ್ ಎಂಕ್ಲ ತುಳುವ ಸಂಸ್ಕೃತಿ ಹಂಚಿನುಂಡು ಅವು ಅದು ನಿಂತ ನೀರಲ್ಲ. ಮಹಾತ್ಮ ಗಾಂಧಿ ಪನ್ಪಿರತ್ತ ನನ್ನ ಮನೆಗೆ ಆವರಣ ಗೋಡೆ ಇಲ್ಲ, ಹೊರಗಿನದ್ದು ಬರ್ತಾ ಇರಲಿ, ಆದರೆ ನನ್ನ ಸಂಸ್ಕೃತಿ ಇದೆಯಲ್ಲ ಅದು ಅದರೊಟ್ಟಿಗೆ ಕೊಚ್ಚಿ ಹೋಗಬಾರದು. ಆ ಕೆಲಸನ ಎಂಗ್ಲು ತುಳುವೇರು ಮಾಲ್ತ ಎಂಗ್ಲ ಪರ ಸಂಸ್ಕೃತಿ ಅವು ಚೈನಾದಪ್ಪು ಮಿಡ್ಲ್ ಈಸ್ಟ್ ಇಡ್ದಪ್ಪು ಒಲ್ತೇ ಬರ್ತದಪ್ಪು ಅರಬರೊಟ್ಟಿಗೆ ನಮ್ಮ ಸಂಬಂಧ ಏತು ಸಾವಿರ ವರ್ಷ. ಇಸ್ರೇಲ್ದೊಟ್ಟಿಗೆ ನಮ್ಮ ಸಂಬಂಧ ಏತು ಶತಮಾನದ ಸಂಬಂಧ ಅಂಚಿಡ್ದು ಇಂಚಿ ಬನ್ನಾಗ ಎಂಕ್ಲ ತುಳುವೇರಿನ ಸಂಸ್ಕೃತಿ ಉಂಡತ್ತೆ ಅವು ಕೊಚ್ಚಿದ ಬೋತುಜಿ ಎಂಕಲ್ನ ಆಚರಣೆ ಆರಾಧನೆ ನೆನ್ನೆಂಕ್ಲು ಭಯಭಕ್ತಿ ಒರಿತೊಂದು ಬೈದ. ಸೊ ನನ್ನ ಮಿತ್ತಗಳ ಇಂದು ಹಾಳಾಯಿರಬಲ್ಲಿ ಅನ್ಪುನ ಕಾಳಜಿ ನಮ್ಮ ಖಂಡಿತ ಮಸ್ತ್ ಖುಷಿ ಅಂಡ್ ಸರ್ ಈಗ ಪಾತಿರ ಕಾರ್ಯಕ್ರಮದ ಅಕ್ಕೇರಿದ ಹಂತ ಹೊಡಲ್ಲ ಸರ್. ಅಕ್ಕೇರಿದ ಹಂತ ಬಂಡದಾದ ಬಂಡ ಸರ್ ನಮ್ಮ ರ್ಯಾಪಿಡ್ ಫೈರ್ ಸರ್ ಕೆಲವೊಂಜಿ ಪ್ರಶ್ನೆಲ್ ಬರೋಲ್ಲ ಎಲ್ಲಡ ಇರು ಒಂಜಿ ಉತ್ತರ ಕೊರೊಡೆಕ್ 1 ವರ್ಡ್ ಇರು ಆನ್ಸರ್ ಮನ್ಪುಡು ಎಕ್ಸ್ಪ್ಲೈನ್ ಮನ್ಪುಡು ಇಜ್ಜಿ. ತುಳುನಾಡು ಬಕ್ಕ ಸಂಸ್ಕೃತಿದ ಬಗ್ಗೆ ಇತ್ತೆ ಅನ್ ಕೇಳು, ತುಳುನಾಡದ ಇತಿಹಾಸ ಬಕ್ಕ ತುಳು ಭಾಷೆ ಈ ರಡ್ಡೆ ಇಟ್ಟು ಇರಗೆ ಮಸ್ತ್ ಕೈತಲಿತ್ತು ನಾವು ಎಂದು ಒಂದು ನಾಣ್ಯಕ್ಕೆ 2 ಮುಖಗಳಿದ್ದ ಹಾಗೆ ಅದೊಂದು ಎರಡೂ ನನಗೆ ಮುಖ್ಯವೇ, ಅದನ್ನು ನಾನು ಬಿಡಿಸಿ ಹೇಳಬೇಕಾಗಿಲ್ಲ. ಎರಡೂ ಮುಖ್ಯವೇ, ಭಾಷೆಯೂ ಮುಖ್ಯ ಚರಿತ್ರೆಯೂ ಮುಖ್ಯ, ಒಂದನ್ನು ಬಿಟ್ಟು ಒಂದಿಲ್ಲ. ಕೋಲ ಅಥವಾ ಕಂಬಳ? ನನಗೆ ಕೋಲವೇ ಮುಖ್ಯ. ಕೋಲವೇ ಮುಖ್ಯ. ನಿಮ್ಮ ಮ್ಯೂಸಿಯಂನಲ್ಲಿ ನಿಮಗೆ ಅತಿ ಹೆಚ್ಚು ಅಚ್ಚುಮೆಚ್ಚಿನ ವಸ್ತು ಯಾವುದು ಅಂತ? ಕುಂಟಿಮೈಪು. ಕುಂಟಿಮೈಪು, ಓ ಸೂಪರ್ ಸರ್. ಇರೇ ತುಳುನಾಡು ಓವಂಡಲ್ಲಿ ಇರೋ ಫೇವ್ರೆಟ್ ಫುಡ್? ಖಾಲಿ ಗಂಜಿ ಚಟ್ನಿ. ಖಾಲಿ ಗಂಜಿ ಚಟ್ನಿ. ನೆಕ್ಸ್ಟ್ ಸರ್ ಇರ ಪರ್ಸನಲ್ ಅಂಚನೆ ಇರಗೆ ಪ್ರೇರಣೆ ಆಯ್ನ ಓವಂಡಲ ಸಂಶೋಧನೆ ಇಜ್ಜಿಂಡ ಉಪನ್ಯಾಸ? ಎಂಕ್ ಭೌತಿಕ ವಸ್ತುಗೆ ಸಂಬಂಧಪಟ್ಟದ್ದು ಸಂಶೋಧನೆ ಹೆಚ್ಚಿನ ಒಂಜಿ ಆಸಕ್ತಿ. ಈರು ತೂಯಿನಂಚಿತ್ನ ಧೈರ್ಯಶಾಲಿ ಒಂಜಿ ಐತಿಹಾಸಿಕ ವ್ಯಕ್ತಿ ಇತ್ತೆ ಹಬ್ಬಕ್ಕನ್ನು ಬುಡ್ದು ಐತಿಹಾಸಿಕ ವ್ಯಕ್ತಿ ಬಂದಾಗ ನಮ್ಮ ಎಂಕಲ್ನ ಜನಸಾಮಾನ್ಯ ಕೃಷಿಕರ್ನ ಹೋರಾಟ, ಸಾಂಘಿಕ ಹೋರಾಟ ಅಂತ ಪಂಡೆ ಅಕ್ಲು ಐಟ್ ಎಂಜಿನ ಒಂಜಿ ಒರಿಯನ್ ದೇರ್ತ ಪತ್ತುನ ಪ್ರಶ್ನೆ ಇಜ್ಜಿ ಒಂಜಿ ಕಾರ್ಮಿಕ ವರ್ಗ ಕೃಷಿ ವರ್ಗ ಉಂಡತೆ, ಕೃಷಿಕ ವರ್ಗ ಉಂಡತೆ. ಅಕ್ಲು 1837 ಸಂದರ್ಭದಲ್ಲಿ ಬ್ರಿಟಿಷರ ವಿರುದ್ಧ ಒಂದು ಸಾಂಘಿಕ ಹೋರಾಟ ಮಾಡುವ ಪ್ರಯತ್ನ ಮಾಡಿದ್ರಲ್ಲ, ಹಾಗಾಗಿ ಎಂಗ್ಲ ಕೃಷಿಕರೇ ಮುಡಿ ಕಟ್ಟುನ ಕೊದಂಟಿ ಬತ್ತೊಂದು ಅಕ್ಲು ಆ ಒಂಜಿ ಬೆಡಿಯ ಪಿರಂಗಿದೆ ದುರುಡು ಉಂತು ಉಂಡತೆ ಅಂಚನೆ ತತ್ರೇನ ಕೃಷಿಕರೇ ಎಂಕ್ ಬಹುಶಃ ಒಂಜಿ ಮಲ್ಲ ಹೋರಾಟಗಾರರು ಧೈರ್ಯಶಾಲಿ ಅಂತೇಳಿ. ಈರೇನು ಒಂಜಿ ವರ್ಣನೆ ಮನ್ಪಂಡ ಒಂಜಿ ಪದಟ್? ಸಾಮಾನ್ಯ ವ್ಯಕ್ತಿ, ಬಹುಶಃ ತುಳು ಭಾಷೆದ ಬಗ್ಗೆ ಒಂಜಿ ಅಥವಾ ಸಂಸ್ಕೃತಿದ ಬಗ್ಗೆ ಅಭಿಮಾನ ಇಪ್ಪನ ಒಂಚಿನ ಸಾಮಾನ್ಯ ವ್ಯಕ್ತಿ. ಇತ್ತದ ಕಾಲೋಗ್ಲ ದುಂಬುದ ಕಾಲೋಗ್ಲ ಒಂಜಿ ವ್ಯತ್ಯಾಸ ಸರ್? ದುಂಬುದ ಕಾಲ ಕಷ್ಟ ಇತ್ತಂಡು, ಬಟ್ ಆ ಒಂಜಿ ಬದುಕಿಡ ಒಂಜಿ ಸ್ವಾರಸ್ಯ ಇತ್ತಂಡು. ಇನಿ ನಮ್ಮಡ ಪೂರಲ ಉಂಡು
ಬಟ್ ದಾದನ ನಮ್ಮ ಕಲೆ ಒಂದ ಸ್ವಾರಸ್ಯ ಹೆಚ್ಚು ಸತ್ಯ ಏಪಲ ಇರ್ನುಟ್ಟು ಒಂಜಿ ಇಪ್ಪುನೊಂಜಿ ಹವ್ಯಾಸ ಒಂದು ಬೋರ್ಡ್ ಅದು ಯಾನು ಬಹುಶಃ ಇನಿಕ್ಲ ಒಂಜಿ ಹೊಸ ವಸ್ತು ದಾದಾಂಡ್ಲ ಪರ ಹಿರಿಯಾಕಲ್ನ ವಸ್ತು ಒಂಜಿ ತಿಕ್ಕಿಡಂದಾಂಡ ಐನ್ ನಾಡೊಂದುಪ್ಪುನವೇ ಎನ್ನ ಒಂಜಿ ಒಂಜಿ ಪ್ರಮುಖವಾಯಿನ ಹವ್ಯಾಸ ಪುಸ್ತಕ ಓದುನ ಇಜಿಂಡ ಕ್ಷೇತ್ರಡ್ ಈರ್ನ ಕ್ಷೇತ್ರ ದಾದಂಡ ಫೀಲ್ಡ್ ವರ್ಕ್ ಅಂಚ ದಾದ ಎಂಕ್ ಕ್ಷೇತ್ರ ಕಾರ್ಯ ಮಲ್ಪನವು ಹೆಚ್ಚ ಒಂಜಿ ಅಪೇಕ್ಷಣೀಯ ಬಂಟ್ವಾಳ ಅತ್ತಂಡ ಕುಡ್ಲ ರಡ್ಡೈಟ್ ಒಂಜಿ ಬಂಟ್ವಾಳ ಬೇಗ ಲಕ್ಕುನ ಎಡ್ಡೆನ ಅತ್ ರಾತ್ರಿ ಲೇಟ್ ಜೆಪ್ಪುನು ನೆಟ್ ಸತ್ಯ ಪನ್ಪಂಡ್ರೆ ಎನ್ನ ನೆತ್ತ ತ್ರಿಶಂಕು ಸ್ಥಿತಿ ಟುಲ್ಲೇನ್ ಹಾ. ಎಂಕ್ 2 ಗಂಟೆಗೆ ಎಚ್ಚರ 5 ಗಂಟೆಗೆ ನಿದ್ರೆ ಯಾರು ಹಾ. ಏನ್ 2 ಗಂಟೆಗೆ ಲಕ್ಕದು ಎನ್ನ ಓದುನವ ಬರೆಪನವ ಎಂಚಿನಲ್ಲ ಬೇಲೆ 5 ಗಂಟೆಗೆ ಪೆರ ಜೆಪ್ಪುನೆ 5:30 ಗಂಟೆಗೆ ಜೆಪ್ಪುನೆ ಒಂಜಿ 7 ಗಂಟೆಗೆ ಲಕ್ಕುನ ಒಂಜಿ ಎನ್ನ ವಿಚಿತ್ರವಾಯಿನ ಅಭ್ಯಾಸ ನೆನ್ ತಪ್ಪ ಹೊಡೊಂದು ಬಂಡಲ್ಲ ಎಂಕ ಒಂದು ಅಕೇರಿದ ಸರ್ ಈತನೆಟ ನಮ್ಮ ತುಳುನಾಡದ ಚರಿತ್ರದ ಬಗ್ಗೆ ಸಂಸ್ಕೃತದ ಬಗ್ಗೆ ಪಾತ್ರದ ಬತ್ತ ನಮ್ಮ ವೀಕ್ಷಕರೆಲ್ಲ ಇನ್ನು ಕೆಣೊಂದುಲ್ಲೇರು ತೂವೊಂದುಲ್ಲೇರು ಕಡೆಯದಾದ ಅಕೇರಿದಾದ ನಮ್ಮ ವೀಕ್ಷಕರಿಗೆ ನಮ್ಮ ತುಳುವೇರಿಗೆ ದಾದನ ಒಂಜಿ ಕೆಬಿ ಪಾತ್ರ ಈರ್ನ ಕಡೆ ಎನ್ನ ಒಂಜಿ ಕೆಬಿ ಪಾತ್ರ ಬಂಡ ನಮ್ಮ ಹಿರಿಯಾಕಲ್ ಕಟ್ಟುಗೂ ಒಂದೊಂದು ಚೌಕಟ್ಟು ಉಂಡತೆ ಆ ಚೌಕಟ್ಟನ್ನು ಮೀರಿದು ನಮ್ಮ ಬದುಕು ಪೆರಬಲ್ಲಿ ಆಯ್ತಾ ನಡುಟೆ ಇತ್ತಂಡ ಪುರ್ಲು ಬೊಕ್ಕ ಅವು ಐಟುಪುನ ತಿರ್ಲು ಬಹುಶಃ ನಮ್ಮ ಇನ್ನಿತ ಜೀವನ ಕ್ರಮಟ್ಟು ಇಜ್ಜಿಯಿಂದ ಬನ್ಪನವೇ ಎನ್ನೋ ಒಂಜಿ ಆಶಯ ನಂಬಿಕೆ ಅಂಚಾಯನೇದ ಹತ್ರ ಎಂಕಲ್ನ ನಮ್ಮ ಹಿರಿಯಾಕಲ್ನ ಆ ಒಂಜಿ ಬದುಕು ಎಂಚಿನ ಉಂಡು ಐನು ತೆರೆಯೋನ್ನ ಅಂಚಿನ ಅಗತ್ಯ ಉಂಟು ವಿಶೇಷವಾದ ನಮ್ಮ ಹಿರಿಯಾಕಲಿಗೆ ಸಂದಾಯ ಮಲ್ಪನ ಅಂಚಿನ ಒಂಜಿ ಗೌರವ ಎಂಚಿನ ಉಂಟು ಅದನ್ನ ಪ್ರೀತಿ ಅಭಿಮಾನ ತೋಜ್ಪಾವನೆ ಎಂಚಿನ ಉಂಟು ಅಥವಾ ಅಪ್ಪೆಮ್ಮೆನೇ ದೇವರು ಮನ್ಪನ ರೀತಿಯ ಭಾವನೆ ಎಂಚಿನ ಉಂಟು ಅವು ಆ ಕಾಲಗಳ ಸುಳ್ಳು ಅವರ ಸಾಧ್ಯ ಹೆಚ್ಚಿ ಇನ್ನಿತ ಸಂಸ್ಕೃತಿ ಸಂಸ್ಕಾರ ಹಿರಿಯ ಗೊತ್ತುಂಟು ಕೋಟಿಗಟ್ಟಲೆ ಅರ್ನು ಮಲ್ಪ ನಮ್ಮ ಅಪ್ಪಮ್ಮನ ಅನಾಥಾಶ್ರಮಡು ಬಿಡ್ಪುನವ ಅತಂಡ ಅಕಲ್ನಾತಿಗೆ ಅಕಲು ಬಹುಶಃ ಆ ಪ್ರಾಯದ ಹೊರತೊಡು ಬದುಕೊಂದಿಪ್ಪುನ ಇಂದು ಆತು ಸಮತ್ ಅಂತ ತೋಜನೆ ಅಫ್ಕೋರ್ಸ್ ಅಕಲಿಗ ಅನಿವಾರ್ಯ ಆದಪ್ಪ ಆ ಉದ್ಯೋಗನ ಬಿಡ್ದು ಮುಲ್ಪ ಬತ್ತದ ಉಪ್ಪುನವು ಕಷ್ಟ ಅವು ಆಂಡ ದುಡ್ಡೇ ಬದುಕತ್ತು ಸಂಪತ್ತೇ ಬದುಕತ್ತು ಪನಪನಂಜಿನ ಸತ್ಯನು ನಮ್ಮ ತೆರೆಯೋನ್ನ ನಾತಿ ಎಡ್ಡೆ ನಮ್ಮ ಈ ಲೌಕಿಕ ಬದುಕು ಎಂಚೊಪ್ಪೋಡು ಪಂಡೆ ಎನ್ನ ಅಭಿಪ್ರಾಯ ಪ್ರಕಾರ ಚೀವುದಿರುತ್ತ ಮಿತ್ತುಪ್ಪುನಂಚಿನ ಒಂಜಿ ನೀರ್ದ ಲೆಕ್ಕ ನಮ್ಮ ಉಲ್ಲ ಬಟ್ ಐಕೆ ಅಂಟೊಂದು ಪೆರಬಲ್ಲಿ ವಾ ಪೊರ್ತುಡಲ್ಲ ಜಾರದ ಬುರಿಯರನ್ನು ನಮ್ಮ ತಯಾರು ಪೋಡು ನಮ್ಮ ದಯ ಬಂದಾಗ ನಮ್ಮ ವಾ ಸಂದರ್ಭಡು ಆ ಗಳಿಗೆಡ್ ನಮ್ಮ ಈ ಲೌಕಿಕ ಬದುಕನ್ನು ಬಿಡ್ದು ಪೋಪ ಅಂತ ಪನಿಯರೆ ಸಾಧ್ಯ ಇಜ್ಜಿ ಅಂಚೆ ಅದಪ್ಪನಾಗ ಇದುವೇ ಶಾಶ್ವತ ಪನ್ಪನ ರೀತಿದ ಮನೋಭಾವನೆ ಎಂಚಿನೊಂಡು ಅವು ತಪ್ಪು ಖಂಡಿತವಲ್ಲ ಸರ್ ಈತನೇಟ ಈಡ ಪಾತೆರ ಪೋಂಡ ತುಳುನಾಡದ ಬಗ್ಗೆ ಕೆದಕರ ಪೋಂಡ ಒಂಜಿ ರಾತ್ರೆ ಒಂಜಿ ಪಗೆಲು ಖಂಡಿತವಲ್ಲ ಯಾವಂತ ಸರ್ ಆತು ಉಂಡು ಈಡ ವಿಚಾರ ನನಾತ ಪಾತ್ರ ನಂಚಿನ ಪ್ರಯತ್ನ ದುಂಬುದಿನೊಟ್ಟು ಖಂಡಿತವಾದ್ಲ ಮನ್ಪು ಇರ್ನೊಟ್ಟಿಗೂ ಇರ್ನೊಂಜಿ ಅತ್ಯಮೂಲ್ಯವಾಯಿ ನಂಚಿನ ಸಮಯನ ನಮ್ಮ ಈ ವಾಯ್ಸ್ ಆಫ್ ಕುಡ್ಲ ಕಾರ್ಯಕ್ರಮಕ್ಕೆ ಅಂಚನೆ ನಮ್ಮ ಕುಡ್ಲ ಕೊರ್ನೆಯಕ್ಕೆ ನಮ್ಮ ಕುಡ್ಲ ವಾಹಿನಿದ ಕಡಿರ್ದು ಇರಿಗೆ ತುಂಬುರುದೇ ಧನ್ಯವಾದಗಳು ಅಂಚನೆ ಸೋಲ್ಮೆ ವೀಕ್ಷಕರೇ ಈತನೆಡ ನಮ್ಮ ತುಳುನಾಡದ ಆಚಾರ ವಿಚಾರ ಸಂಸ್ಕೃತಿ ಅಂಚನೆ ರಾಣಿ ಹಬ್ಬಕ್ಕ ಪನ್ಪುಂಜ ತುಳು ಅಧ್ಯಯನ ಕೇಂದ್ರದ ಮ್ಯೂಸಿಯಂದ ಬಗ್ಗೆ ಆದಿಪ್ಪು ನಮ್ಮ ನಡತು ಬತ್ತನ ಸಾಧ್ಯ ಆದಿಪ್ಪು ನನ್ನದ ಜವನಿಯರು ಎಂಚ ಇಪ್ಪೋಡು ನಮ್ಮ ತುಳು ಸಂಸ್ಕೃತಿನ ಎಂಚ ಒರಿಪೋಡು ಬಂತನೇನು ಈತನೆಟ ನಮ್ಮ ಡಾಕ್ಟರ್ ಬಿ ತುಕಾರಾಮ್ ಪೂಜಾರಿ ಇಂಬೆರ್ನೇರ್ ನಮ್ಮ ತೆರೆಯೊಂದು ಬತ್ತ ಕೇಳೊಂದು ಬತ್ತ ಅಂಚನೆ ಈ ಒಂಜಿ ಎಪಿಸೋಡು ನಮ್ಮ ಮುಗಿತನ ಚುಕ್ಕೆ ದೀಪನ ಪೊರ್ತು ನನ್ನೊಂಜಿ ಎಪಿಸೋಡು ಕುಡೊಂಜಿ ಹೊಸ ವಾಯ್ಸ್ ತೊಟ್ಟಿಗೆ ಹೊಸ ಅನುಭವದೊಟ್ಟಿಗೆ ಹೊಸ ಜನತೊಟ್ಟಿಗೆ ಹೊಸ ಕಥೆ ತೊಟ್ಟಿಗೆ ಬರ್ಪ ಆತ್ ನಡತು ಒಂದಿಪ್ಲೆ ನಮ್ಮ ಕುಡ್ಲ 24/7